अंबिका सुत विघ्नराजन पिरिदु संस्तुति अंबुनिधियात्मजिಗೆ ಕೈ ಮುಗಿದು ಅಂಬುಜಾತನ ವಾಣಿಯರ ಪಾದಾಂಬುಜಕ್ಕೆ ಬುಡಮಡುದ ವರ್ಣಿಪೆನಿ ಕಥಾಮೃತವಂ ಸಾಮರ್ಥ್ಯ ಆಗ ಊರ್ದವಡೆ ತನಗೆ ಅಂತಂದ ಎಲ್ಲ ಹಿರಿಯಾಕರು ಸಂಪಾದನೆ ಮಾಡ್ತಿರ ಈ ಕನಕಗಿರಿತ ಅಧಿಕಾರನೇ ಯಾವೊಂದು ರಾಜ್ಯ ವಿಸ್ತಾರ ಮಲ್ಪನೆ ಉದ್ದೇಶ ಘಟನೆನೇ ಈ ರವಿ ತೇಜಿ ಅಂತಂದು ಎಲ್ಲ ಬಗ್ಗೆ ನಿತ್ರ ಜನಾಭಿಪ್ರಾಯ ಆಲೋಚನೆ ಮಲ್ಪನಾಗ ಚಕ್ರವರ್ತಿ ಅಪ್ರಯೋಗ್ಯತೆ ಉಂಟು ಪ್ರಯತ್ನ ಮಾಡಲು ಮಲ್ಪೆ ಇರೋದೆ ಎಲ್ಲ ಹಿರಿಯಾಕರ ಮಾತಾಡ್ರಿ ಅಪಗರೆ ಮತ್ತೆ ಹೋಗ ಅವಳೇ ಆ ರತ್ನಗಿರಿತ ಅರಸು ಆ ಪದ್ಮರಾಜನ್ ಸುಕ್ಷೇಮಿಯಾದ ಬೇರೆ ಒಂದಲ್ಲಿ ಹಣ ಆಯನ ಮೆಗಿಯರಿ ಪದ್ಮಶೇಖರೆ ಉಳ ಹಿಡಿದೊಳೆ ಅಣ್ಣ ಮೆಗಿಯಾಗ ಅಪ್ಪುಜಿಗೆ ಆ ಅಧಿಕಾರದ ಐತಿರ ಅರಸುಲ ಮೆಗಿ ಎಂಕೊಂಜಿ ಓಲ ಕಳಪುಡಿಯಲ್ಲಿ 12 ಬಕ್ಕ ಯಾನ ಮೂಲ ಮರಿಪದ ಗುಳ್ಳಿ ಹತ್ತಿ ಇಬ್ಬರ ಜಗಳ ಮೂರನೆಯವನಿಗೆ ಆದಾಯ ಅವಳು ಇತ್ತರೆ ಪೂರ್ವ ಪಶ್ಚಿಮ ಎನ್ನ ಸೇನೆಯನ್ನು ಪಟ್ಟೊಂದು ಪಾಡ್ಬೆ ಮುತ್ತಿಗೆ ಅದು ಬರವೈ
ವಿಭೀಷಣಿಗೆ ಪಣ್ಣದು ಹನುಮಂತೆ ಲಂಕೆಗೆ ಪೋಯಿ పోయిన హనుమంతన బీలుగు సూగర్పై రావణి పొత్తు నుంచి బీలును పొತ್ತೊಂದು ಇಲ್ಲದ ಮಿತ್ತಲು ಆಯ್ತದು ಸ್ವರ್ಣ ಲಂಕೆ ಎಂದು ಪುದರ ಪಡೆಯ ಲಂಕೆನು ಸುಡುದು ಸುಡುಕರಿ ಮಲ್ತಿ ಐದು ಬೊಕ್ಕ ಸಂಧಾನಗ ಪೋಯಿನ ಅಂಗದಿ ಆಯ ಪೋದು ತೂನಾಗ ತುಂಬು ಎಂಚ ಲಂಕೆ ಮೇರೆ ಹೊಂದಿತ್ತು ನಂಚನೇ ಮೇರೆ ಹೊಂದಿತ್ತಂಡಿಗೆ ಅಪ್ಪ ನೆನಕ್ಕೆ ಕಾರಣ ಏರಿ ರಾವಣ ಅಡೈತನ ಪಣವುದ ಬಲಲಾತ್ ಆನ ಶಾರೀರಿಕ ಶಕ್ತಿ ಲಾತ್ ಆ ಊರ್ದ ಪ್ರಜೆಕ್ಗಳಡೈತನ ದೇಶ ಪ್ರೇಮ ಶ್ರೀರಾಮದೇವರ ಕಾಡಿಗೆ ಪೋನಾಗ ಸಿಂಹಾಸನ ಹೊಡಿತನ ಕೇವಲ ಪಾದುಕೆ ಆಂಡಲ ಅಯೋಧ್ಯದ ರಾಜ್ಯಕ್ಕೆ ದಾರ ಅಸ್ತವ್ಯಸ್ತಾತಿಜಿ ನೆಕ್ ಕಾರಣದಾನೆ ಆ ಊರ್ದ ಪ್ರಜೆಕ್ಗಳಡೈತನ ದೇಶ ಪ್ರೇಮ ನಮ್ಮಲ್ಲ ಅಂಚೆನಿ ಈ ರತ್ನಗಿರಿತ ಪ್ರಜೆಕ್ಗಳಡೈತನ ದೇಶ ಪ್ರೇಮನೇ ಈ ತೊಂಜಿ ವ್ಯವಸ್ಥೆಗೆ ಪರ ಕಾರಣವನ್ ಎನ್ನ ಒರಿಯನ ಪ್ರಯತ್ನ ಏನ್ ಪನ್ಪುಜಿ ಮಂತ್ರಿ ಈರು ದಳವಾಯಿ ದುಗ್ಗಣ್ಣಿ ಅಂಚನೆ ಎನ್ನ ಜುದಡಿನೆ ಮೆಗ್ಗೆ ಪದ್ಮಶೇಖರಿ ನಿಕ್ಕಲ ಪೂರ ಸಹಕಾರಡು ಈ ರಾಜ್ಯಕ್ಕೆ ವ್ಯವಸ್ಥಿತ ಒಂದು ಉಲ್ಲೆ ಅಂಚಾದಿಪ್ಪನಾಗ ರಾಜ್ಯಕ್ಕೆ ಕೊರತೆ ಇಜ್ಜೆ ಸಂಸಾರದ ವಿಚಾರ ತುನಾಗ ಎಂಕ್ಲಿಗೆ ಮೆಗ್ಗೆ ಪಲಯಾಗ ಒಂಜೇ ಚಪ್ಪರಡು ಮದಿಮ್ಯಾಯಿನಿ ಕೆಲ ವರ್ಷ ಕರಿಂಡು ಎನ್ನ ಮೆಗ್ಗೆನ ಬುಡದಿ ರಡ್ಡು ಜೋಕ್ಲಿನ ಪಡೆಯಲು ಇಂಕ ಸಂತಾನನೇ ಇಜ್ಜಂದೆ ಕೊರಗೊಂದಿಪ್ಪನಾಗ ಈರೇ ಪಂಡಿಜರ ಕುಂಬಿಳೆದ ಗೋಪಾಲಕೃಷ್ಣ ದೇವರಿಗೆ ಪರಕೆ ಪಂಡ ಸಂತಾನ ಭಾಗ್ಯ ಒಲಿದು ಬರ್ಪುಂಡು ಅಂಚೆನೆ ಎಂಕ್ಲು ಪರಕೆ ಪಂಡಿಲೆಂಚಿನ ಪೊಲ್ಲಿದ ತೊಟ್ಟಿಲ್ಲ ಬಂಗಾರದ ಬಾಲಿನ ಪರಕೆ ರೂಪಡು ಒಪ್ಪಿಸವ ಅಂದು ತುಯ್ಯಾರ ದೇವೇರು ಮನಸ್ಸು ಮಲ್ತನ ದಾನೆ ಕಡಿಮೆ ಒಂಜ ಆನ ಬಾಲೆಗೆ ಜನ್ಮ ಕೊರಿಯಲ್ಲ ಎನ್ನ ಬಿಡಿದ್ದಿ ಅಂಡೈತ ಬುಳೆ ಒಂದುಲ್ಲೇ ಆನ ಯೋಚನೆ ಮಲ್ಪನಾಗೇನು ಒಂತೆ ಬುದ್ಧಿ ಕಡಿಮೆ ದಾನ ಮಲ್ಪನು ಅರಸು ಮನೆ ಹತ್ರ ಇಂಚಿನಂಜಿ ಬಾಲೆ ಪುಟ್ಟನೆ ಅನ್ನೊಂದು ಕೊರಾಗಿ ಅರಸುಲೆ ಈರು ನಮಗೆ ಗೋಪಿ ಕೃಷ್ಣರೇನು ಮಾತಿರ್ಲ ಹೆಡ್ಡೆ ಬುದ್ಧಿ ಮಾಂದ್ಯತೆಯನ್ನು ಪನ್ನೊಂದುಲ್ಲೇರಿ ಅಂದಿ ಆಂಡ ದಾನ ಮನ್ಪುನೆ ಬಲ್ಲೆಗೆ ಪರಕ್ಕೆಡು ಬುಟ್ಟನ ಬಾಲೆ ಎತ್ತಿ ದೇವೇರು ಮನಸ್ಸು ಮಲ್ತಂದಾಂಡ ಕುಂಬು ಗುತ್ತಿಲ್ಲ ತೆಗಿರೇ ಸಾಧ್ಯ ಉಂಡಿಗೆ ಅಂಚಾದ ಪುನಗ ಇತ್ತೆ ಎಲ್ಲೇ ಬಾಲೆ ನನ್ನ ಮಲ್ಲೆ ಅಣ್ಣಗೆ ಎಡ್ಡೆ ಆಯ್ರ ಸಾಧ್ಯತೆ ಉಂಟು ಯಾನಲ್ಲ ಅವೇ ಯೋಚನೆ ಮಲ್ಪನು ಪರಕ್ಕೆದ ಬಗ್ಗೆ ಲಕ್ಷ್ಯ ಕೊಡ್ತಿಜಿ ಆಯ್ ಬುದ್ಧಿವಂತೆ ಅವಡು ಬಿರ್ಸೆ ಅವಡು ಐದು ಬೊಕ್ಕ ಪರಕ್ಕೆಯನ್ನು ಬೂಟುನೆ ಹೊಡೆದು ತೀರ್ಮಾನ ಮಲ್ತದೆ ಅರಸುಲೆ ಸಂಸಾರದ ಬಗ್ಗೆ ನೀರು ಪಾತಿರಂದುಳ್ಳರಿ ಆಂಡ ರಾಜಕೀಯದ ಬಗ್ಗೆ ಇರುವಂತೆ ಗಮನ ಕೊರಿಯರ ಇನ್ನಿತ ದಿನ ಬರ್ತನಂಚಿನ ವರ್ತಮಾನ ಎನ್ನಗ ಎಂಕೆ ಬಿಸಿರು ಬರೊಂದುಂಡು ನಮ್ಮನೆ ಕೈತಲ್ದ ಊರಾಯಣಂಚಿನ ಕನಕಗಿರಿ ತರಸು ರವಿಸೇನೆ ದಂಡಿಗೆ ತಂದಿಡೆ ಬರ್ತದೆಗೆ ಇದ್ದ ಮುಟ್ಟ ಆಗ್ಲ ಇಂಕ್ಲು ವಾಪ್ ಹಾಗೆ ಇಜ್ಜಿ ಒಂಜೆ ಸುತ್ತಿ ತೆರಿಪ ಒಂದು ದಂಡದ ತಂದು ಬರ್ತದವನ ನಮ್ಮ ಮನಿ ಪಂದ ಕುಲ್ಲನ್ನ ಮರ್ಯಾದ ಪ್ರಶ್ನೆ ಎತ್ತ ನಮ್ಮದನ್ನ ಸೇನೆ ಜವನ ಕಡಿಮೆ ಸೇರ್ದನ ಸಭೆಟ್ಟು ಬಂದ್ಬಿಡಿ ಆಯ್ತು ಅರಸು ದಂಡದ ತಂದು ಬರ್ತದವರಿಗೆ ದಾನ ಮಲ್ಪದ ಬಗ್ಗೆ ವಿಷಯ ವಿಚಾರ ತೆರೆದೆ ಸಭಾ ಪ್ರವೇಶ ಮಲ್ತೆ ಸಾಮಾನ್ಯ ಕನಕಗಿರಿ ತರಸು ನಮ್ಮ ಊರಿನ ಬತ್ತಡು ಬಿಡದು ದಂಡು ಸಮೇತ ಇಡಗೆ ಬರ್ಪೇನೆ ಆಯನ ವಿಚಾರವಾದ ತರುಕುಳ ಆಲೋಚನೆ ಮಲ್ಪೊಡೆದಿಚ್ಚಿ ಎಂಕೊಂಜ ಆಜ್ಞೆ ಮಲ್ಪುಳೆ ಬತ್ತನಂಚಿನ ಕನಕಗಿರಿ ತರಸು ಲಡೈಡು ಸೋಪಾದ ಬೆರಿ ಬತ್ತದ ಬರ್ಪೆ ಎಲುಗಳ ಅಗ್ರಜನ ಬಿಡುತ್ತಿದ್ದ ದುಗ್ಗಣ್ಣನೊಡನೆ ಅಣ್ಣ ಅಗ್ರಜನ ಬಿಡುತ್ತಿದ್ದ ದುಗ್ಗಣ್ಣನ ಹೋಗಿ ಉಗ್ರ ಕಣದಲ್ಲಿ ಶತ್ರುಬಾಲ ಚಿಕ್ಕದಿಂಬಡಿ ತಟ್ಟಿ ಬರುವ ಜನಪದ ನಾಲ್ಕನಿಗೆ ವೀಳ್ಯವಿತ್ತುಂಟು ಪವಿತ್ರವಾದ ಪಾದಗುತ್ತಿರದ ತರದ ಗೌಂಡೆ ಇಂಚಿನ ಸಭೆಟ್ಟಿ ಬಗೆಮಾನ ನೆಕ್ಕಲು ಬತ್ತರವನ್ನು ವ್ಯತಿಪಡಿಸಿ ಒಪ್ಪಿಗೆ ಎಂಕುಗೋರು ಯಾರ ಮಾಪ ಬೆಟ್ಟಿಗೆ ನಮಗ ಈ ಲಡಾಯಿಗೆ ಓಪನ ಅಗತ್ಯದಾನೆ ನಮ್ಮ ದಾನ ಕಡಿಮೆ ಉಂಟು ಮೋಡಾಪನಾಥ ಸೈನ್ಯ ಬಲ ಉಂಟು ಪೆಟ್ಟದ ಪಿಲ್ಲಿಂದ ಅಣ್ಣ ಒಬ್ಬರಿಗಿಂತ ಇಬ್ಬರು ಲೇಸು ಒಟ್ಟಿಗೆ ಪೋಡು ನನ್ನ ಬಲ ಹೆಚ್ಚಿಗೆ ಬಗೆಮಾನಕ್ಲು ಆ ಉದ್ದೇಶರು ವೈದ್ಯರು ತೆರೆಯಲು ಸಾಧ್ಯಜಿ ದಂಡನಾಯಕಿ ಪೋಯನ್ನ ಅಂಡಲ ಯಜಮಾನಿಯವರಿಗೆ ಒಟ್ಟಿಗಿತ್ತು ನನ್ನ ಈಗ ಗತ್ತು ಬೇತೇರಣ್ಣ
ಆ ಪಾತ್ರ ಸರಿ ಅತ್ತ ಲಡಾಯಿಗೆ ಬರೋಡನ್ನೇ ಮನಸ್ಸಿತ್ತಿನ ಬೊಚ್ಚಿನ ಬಂಡದ ತಿರಸ್ಕಾರ ಮಾಡ್ಕೊಂಡು ಸರಿ ಅತ್ತು ಅಂಡ ಒಂಜಿ ಪಾತೆರ ದಾನೆ. ಇದ್ದ ಮುಟ್ಟ ಲಡಾಯಿಗೆ ಪೋತನ ಎತ್ತು ಲಡಾಯಿ ಮಲ್ಪನ ಅವಕಾಶ ನಮ್ಮ ಊರಿಗೆ ಬತ್ತದಿಜ್ಜ ಐನದಾರ ಪನ್ಪನೆ ಸಂಪೂರ್ಣ ಜವಾಬ್ದಾರಿ ಹೊಣೆಗಾರಿಕೆ ಈರು ವಹಿಸೋನವರನ್ನ ಎರ್ ಜೊತೆ ನಡಪಡುವೇನು ಯಾನ್ ಉಳ್ಳಾತ ಆರ್ನ ಬೈತವನಿ ರೋಮ ತುಂಡ ಲೆಕ್ಕ ಯಾನ್ ರಕ್ಷಣೆ ಕೊಡ್ಪೆ ಅಂದತ್ತ ಅವರು ಆ ಗೋಪಾಲಕೃಷ್ಣನಿಗಳೆಲ್ಲ ಕಾಪುವೆ ಪೋದು ಬಲಿ ಹೋದ್ ಬರ್ಪ ಯುವರಾಜರೇ ದಳಪತಿರೇ ನಾನು ತಡ ಮಲ್ಪೆರವಲ್ಲಿ ಇರುವೆಲ್ಲ ಒಟ್ಟಾದ ಸ್ವಾಮಿ ಈರ ಅಭಿಪ್ರಾಯ ಸರಿಯಾಯನು ಆಂಡ ಈ ಪೊರ್ತುಗ ನಮ್ಮ ಸರಿಯಾದ ವಿಮರ್ಶೆ ಮತ್ತು ಸರಿಯಾದ ನಿರ್ಧಾರಕ್ಕೆ ಬರಡು ದಾಯಂದಿಗೆ ಬಗೆಮಾನೆ ಕಾರಣದ ಅಂತ ನಮ್ಮ ಪೆಟ್ಟಿಗೆ ಬೈದಿ ಆ ಪೊರ್ತುಗು ಉತ್ತರದ ದಕ್ಷಿಣಕ್ಕೆ ಅಡ್ಡು ಕೊಡದ ದಂಡ ಬೈದ್ರೆ ಬಣ್ಣ ಸುದ್ದಿರಿ ಅನಿಕೆ ಅಂದೆ ದಕ್ಷಿಣದ ಬುಡಕ್ಕೆ ಅನುಭವ ಉತ್ತರದ ಕಡೆಗೆ ಈರು ಕೊಡಿ ಅವಳ ಸರಿ ಬತ್ತಿನಾಗ್ಲೇನ ಅರ್ಧ ಸಾಧಿಗೆ ತಲ್ತಿದೆ ಅಲ್ಪದೇ ಬರಿ ಬತ್ತಡು ಅಂಚಂದನ ಯಾನು ಬಡಕಾಯ್ ಬಿಡಕ್ಕೆ ಮಾಪೆ ಜಾಗ್ರತೆ ಬಂತಲ್ಲೇ ಹೋದ್ ಬರ್ಪೆ ಎಲ್ಲ ಆಶ್ಚರ್ಯನೇ ಬಡಕಾಯಿ ಹಿಡಿದಿಲ್ಲ ತೆರಿಕಾಯಿ ಹಿಡಿದಿಲ್ಲ ಏಕಗಾಲೋಡು ಪ್ರವೇಶ ಮಾಡ್ಬೋರಿ ಈ ವರ್ತಮಾನ ಯುವರಾಜರದ ಎಂಕ ತೆರೀನು ಆರು ತೆರಿಕಾಯಿ போயರಿ ಯಾನು ಬಡಕಾಯಿ ಬತ್ತೆ ಆಡ ಮುಲ್ಪ ಸೇನೆನೇ ತೋಜು ಜತ್ತ ತಾಯಿ ಇಂಚಾದ போய்ತರನು ತಾತನೋ ಒಂಜಿನಷ್ಟು ಮೋಸ ನಡೆತಿಪ್ಪಡು ಎಂಚನೆ ಇಪ್ಪಡಿ ಯುವರಾಜರಿಗೆ ರಕ್ಷಣೆಗಳು ತೆರಿಕಾಯಿಗೆ ಬೆತ್ತುಕ ತಿರುಗಿ ಕತ್ತಿ ಬೀಜೊಂದು ಎದುರು ತಿಕ್ಕಿಲಾಕಲ ತಲೆಯಲ್ಲಿ ತವರೊಂದು ಬಂದಾಗ ವೀರೇ ಬಲ್ಪಿನ ತೆರೀನು ತಲೆ ಕಟ್ಟಿಕೊಂಡು ಕಲ್ಲಿಗೆ ತಾಂಟ ಹೊಡ್ಜಿ ಬತ್ತು ಉಂತಿನ ರವಿ ಸೇನೆ ಎಂದರೆ ಪುಪ್ಪ ಮುಲ್ಪದ ಅರಸನ ಮೆಕ್ಕಿಯಾನೆ ಮುಲ್ಪದ ಅರಸನ ಮೆಕ್ಕಿ ದಾಯಿ ಬೈದಿರಿ ಜವಾಬ್ದಾರಿ ಇತ್ತದ ಬೈದಿರಿ ನಾ ಅಂಕದ ಕಳಕಿ ಬೈದಿನ ದಾಯ ಎಂಚಾಂಡ್ ಗೊತ್ತುನಾ ನಿನ್ನ ಸಾವುನ ಈ ನಾಡಿಲೆ ಕಾಂಡು ಇತ್ತೆ ಬಣ್ಣನುಲ್ಲ ಮರ್ಯಾದ್ರಿ ಅದು ಪೋಪನ ಅತ್ತೆಯನ್ನ ಗೇಟಿ ಬೆಟ್ಟಿದ್ರೆ ಸೈಪನ ತರ ತಕ್ಕದು ಬದುಕುಳ ಜಾಯಮಾನ ಇಟ್ಟಿಲ್ಲ ಅರೆಗಳಿಗೆ ತೆರ್ತಿನ ಕತ್ತಿನಿ ತಿರ್ತು ಮಾಡ್ಲಿ ಸೋಲಾಂಡ್ ಆಲೋಚನೆ ಮಲ್ಪಡೆ ಯಾನುಲ್ಲೇ ರವಿ ರವಿ ಸೇನೆ ಇರತ್ತ ಸ್ವಾಮಿ ನಮಸ್ಕಾರ ನಮಸ್ಕಾರ ಬಹುಶಃ ಎನ್ನ ಪರಿಚಯ ತನಿಖೆಗೆ ಸಾಧ್ಯ ದಾನ ಮಲ್ಪಡೆ ಪನಿ
నమస్కారం అనిపించిన పరిస్థితి ఎన్న పాలకు బతుకుతుంది ಯಾನು ಬಡಕಾಯ್ದ ಬಡಕಲಾಗಿ ಮೋಯೆ ಅವಳು ಏರ್ಲ ಇಚ್ಚಿ ಬಂದದು ತಿರುಕಿ ಬತ್ತೆ ಈಡೆ ಬನ್ನಗ ಯುವರಾಜರೇನು ಸೋಪಾತಿನಿ ಮಾತ್ರ ಮಾತೆಲ್ಲ ಮೂಲ ಈರ್ನಾಗ್ಲೆ ಮೇರೆ ಒಂದು ಉಳ್ಳೇರಿ ನಿಖಿಲ್ ಮಧ್ಯೋಡು ಯುವರಾಜರಿ ಉಳ್ಳೇರಿ ತಲೆಗಾಡ್ಪೋಯ ಬಂದದ ಕತ್ತಿ ತೆರ್ಪುವಾರು ಅಂದು ಮಾತ್ರ ಸರಿಯತ್ತು ಪ್ರಾಣ ನೋರಿಪಡಾಯಿ ನಾವು ಎನ್ನ ಕರ್ತವ್ಯ ನಮಸ್ಕಾರ ಅಲ್ಪಿ ಜಾತಿ ಅತ್ತು ಆ ಜಾಯಮಾನನೇ ನಮ್ಮ ಹೊತ್ತು ಪಗೆಮಾನಿಯರ್ನ ಕಾರಟ್ಟು ಮೂರ್ದು ಪ್ರಾಣ ಕೊರುವ ಎಂಕ್ಲು ಶರಣಾಪುರಂಚಿನ ಪದ್ಧತಿ ನಾವು ಬುಡ್ಚಿ ಎಂಕ್ ಪ್ರಾಣ ನೋರಿಪು ನಾವು ಮುಖ್ಯ ಆದುಂಡು ಐದವರ ಕೈ ಮುಗಿದಕ್ಕೆ ಏನೊಂದುಲ್ಲೆ ಆರೇನು ಬುಡೋಡು ಆರಿಗೆ ಜೀವದಾನ ಕೊರಡು ಮಾಡದು ತನ್ಕೊಳ್ಳಕ್ಕೆ ಏನೊಂದು ಪ್ರಾಣದಾನ ಮಲ್ಪಡ ಬೆಳ ಜೀವ ಬಿಡೋಣ ಮಂತ್ರಿ ಯಾನ್ ದಳಪತಿಯ ಏರು ಸಾಯ್ತೇನಲ್ಲ ಅಣ್ಣ ನಿಮ್ಮೆಲ್ಲ ಕಡುತ್ತಾ ಕಣ್ಣು ಕುತ್ತದೆಪ್ಪೆ ದಳಪತಿ ನಿನ್ನ ಯುವರಾಜನ ಜೀವನಿಕ್ಕ ಮೋಡು ಅತ್ತ ಬತ್ತಿನ ಮ್ಯಾಲ ಇಂಚನೇ ಕಡಪಲ್ಲೆ ತಂಪೋಡು ಆಸೆ ಉಂಟು ಆಸೆ ಇತ್ತು ಈಗ ದಾನೆ ಆವಡುವಲ್ಲಿ ಐದು ಬೋಡನೆ ನೆರವೇರಿಸ ದಾನೆ ಆಪಡೆ ದಾನೆ ಬೋಡುಂದಿಗೆ ಎಂಚಿನಾವು ಎಂಚಿನ ಕೊರಡು 10 ಲಕ್ಷ ಬಂಗಾರದ ಹೊನ್ನು ಎಂಕ ಬೋಡು 10 ಲಕ್ಷ ಬಂಗಾರ ಆವಡು ಮಲ್ಲೆತ್ತು ಎಂಟ್ಲೆಗ್ ಬಂಗಾರ ಮುಖ್ಯತ್ತು ಬಂಗಾರದಲ್ಲ ಕೈತನಂಚಿನ ಆರ್ನ ಪ್ರಾಣ ಮುಖ್ಯ ಈರಿ ಕೇನಂಚಿನ 10 ಲಕ್ಷ ಬಂಗಾರ ಐನಿ ಯಾನ್ ಕೊರ್ಪಾಪೆ ಖಂಡಿತ ಮಾತು ನಂಬಲಿ ಅತ್ತ ಧಾರಾಳವಾದು ತತ್ತನ ಆ ಜಾಯಮಾನನೇ ನಮ್ಮ ಹೊತ್ತು ಮಂತ್ರಿ ದಳಪತಿ ಏರು ಮಂತ್ರಿ ದಳಪತಿ ಅಪ್ಪಣ ಎಂಚೆತ್ತ ದಾನೆ ಓಡಗಿಯಪ್ಪ ಅರಸುಳ್ಳ ವಿಚಾರಗಳು ತಿರುಪಾದು ಆಯ್ನಾತು ಬೇಗ ಆ ಬಂಗಾರ ಅಪ್ಪಂದಣ್ಣ ನಿಕ್ಕಲ್ ಪಡೆದ 5 ಜನ ಸೇನಾ ನಿಲೆಂಗಾರ ಈರೆಗ ಆತನ ಎನ್ನ ಧೈರ್ಯ ಇಜ್ಜಿನಾಡ ಯಾನು ಬರ್ಪನಾಡೆ ಮುಟ್ಟ ಯುವರಾಜನ ಮುಲ್ಪನೆ ಯುವರಾಜರೇ ಎನ್ನ ಜೀವ ಇತ್ರಾತ ದಿನ ಈರ್ನ ಪ್ರಾಣಗಳ ತೊಂದರೆ ಆಪಣ ಆಲೋಚನೆ ಈರ್ನ ಜೀವ ಕತ್ತಿ ಮಾಡಿ ರವಿಸೇನರೇ ಒಂಜಿ ಎಚ್ಚರಿಕೆದ ಪಾತ್ರ ಮಾತ್ರ ತನಕಲೇಕ ಮಂಡೊಂದುಲ್ಲೆ ಆಯ್ನಾತ್ ಬೇಗ ಅರಮನೆಗೆ ಹೋದು ಅರಸುಗೆ ವಿಚಾರ ತೆರಿಪಾದು ಆ ಬಂಗಾರ ನಾನು ತುಂಬಾ ಒಂದು ಬರ್ಪೆ ಎಲ್ಲ ಬಯ್ಯದಲ್ಲ ಬರ್ಪುನೆಗೆ ತುಂಬು ದಾನ ಅಲ್ಲ ಯುವರಾಜರಿಗೆ ತೊಂದರೆ ಕೊಡಿಯರ ನಾನು ನಿಗಲ ಕನಕ ಖಂಡಿತ ಮಾತ್ರ ಎತ್ತಪ್ಪ ನೆನಪಿ ಪಡಿ ಪಡಿ ಮಾತ್ರ ನೆನಪಿ ಪಡಿ ಯುವರಾಜರೇ ಯಾರು ಬರ್ಪೆ ಧೈರ್ಯ ಹೊಡಿತಲ್ಲ ಬರ್ಪೆ ನಮ್ಮ ಗಭ್ಯರಂಚಿನ ನಾಟಕ ಏತು ಪೊರ್ಲುಡು ಮುಕ್ತಾಯ ಏನ ನಿನ್ನ ನಡಿ ಬರ್ಪೈನ ಯಾನಂದ ಏರಿಗಳ ಗೊತ್ತಾಯಿಚಿ ನಡೆ ಮಲ್ಪಡ ಗೊತ್ತಾಯ ಓಡೈನಾಥ ಪಣವು ನಮ್ಮೊಟ್ಟಿಗೆ ಬತ್ತು ಸೇರುಂಡು ಆ ತೆತ್ತು ಸುಲಭ ಮಲ್ಪರಾಡಿ ಸರಿ ತಮ್ಮನ ಬಿಡಿಸಿ ಜನಪಮತಿಯುಳಿದ ಮುಖ ಭಂಗವಾಯ್ತು ಗಣವಿಕ್ರಮಿಯ ಎಂಬ ದಳವಾಯಿತು ಗಣಗೆ ಇಳಿತು ಸಂಭವಿಸಿದೆ ಕೆನುತ ಹರಣ್ಯ ಆಶ್ಚರ್ಯ ನಾವೊಂದುಂಡಿ ದಯಪಂಡ ಇದ್ದ ಮಟ್ಟ ಸೋಲು ಬಂಡ ಇಚ್ಚಿನ ಶಬ್ದ ಅರ್ಥ ಗೊತ್ತಿದ್ದ ದಳಪತಿ ಕೇವಲ ಅವರ ರಾಜರ ಸೋತೆಂದು ಮನೆಯದ್ದ ಅರ್ಥ ಇಂಚಿನಿ ಕಣ್ಣೊಟ್ಟುಲ ನಂಬೆರ ಎಂಕಿತ ಬಂಗಾರ ಪೋಂಡು ಒಂದು ಎತ್ತೆ ಎಂಕ್ ತರ ತಗ್ಗಬಲೆ ಕಾಣತ್ತೆ ಆಂಟಿ ನಮ್ಮ ತರ ತಗ್ಗಬಲೆ ಕಾಣತ್ತ ಒಟ್ಟು ಹೆಚ್ಚಿಕೊಂಡು ಮರ್ಯಾದೆ ಪೋಂಡು ಮಾನ ಪೋಂಡು ದಾಯಗಿಂಚ ಆಂಟೆಂದು ಗೊತ್ತಾಗತ್ತ ಅಪಜಯವಾಯ್ತು
ಬಲ್ದಿಕ್ಕೆ నేను ಪುರ ಪೇರಿಂದೆ ನಮ್ಮನು ನಿಕ್ ವಿಶ್ವಾಸ ಹೆಚ್ಚಿಗೆ ಆದು ಬೋಂಡು ಬಂಡ ನಿಕ್ ಗೊತ್ತುಜಿ ಸತ್ಯ ಗೊತ್ತುಜಿ ನಿಕ್ ಏನನ್ನು ಬಲಿ ಕೊರ್ರಿ ಇಂಚಿನ ಜನಕಲ್ಲ ನಟ್ಟುಕು ಬಿಡೋಡಿತ್ರಿ ನಿನ್ನ ಬಲಿ ಏನನೆ ಅತ ನಿಕ್ ಏನ ತಲೆ ಬಡಿತ್ರಿ ಏನ ಕೇಂದ್ರ ಹೇಳ್ತೀನಿ ಇದಾಗ ಪಾಟ ಎಂಚಿನಂದು ಅರ್ಥಂಡ ಅಂಕದ ಕಲಟ್ಟು ಸೋಪಾಯಿನ ನೀನು ಸೋಪಿ ಲೆಕ್ಕ ಮಾಡ್ತೀನಿ ಏರಿಯಾವು ಈರ್ನ ದಂಡನಾಯಕಿ ಏನು ದುಃಖಾನೆ ಈರ ದಂಡನಾಯಕಿ ಎಂದು ಅಯ್ಯನ ಹೇಳ್ತೆ ಆಯಮಲ್ತ್ರಿ ಜ್ಞಾನ ಪಣಪಣ ಹಿಡಿದು ನೀರು ಓದ್ಲಿ ಅಂಡ ಇರು ಓದಿಲ್ಲ ನೀನು ಸತ್ಯ ಗೊತ್ತಾಪಡು ಅಪಗ ಗೊತ್ತಾಪಡು ಸತ್ಯ ಎಂಚಿನ ಅಂದು ಇದೇ ಸತ್ಯ ಗೊತ್ತಾ ಒಂದು ಇದೇ ಸತ್ಯದ ಕಾಲ ಸತ್ಯೋಗ ಬೆಲೆ ಎಂಚಿ ಇಂಚನ ಎನ್ನ ಲೆಕ್ಕನ ಮರ್ಯಾದೆ ಅಂತರತ್ತದು ಆಯಗ ಓಲೆ ಬರೆದಕ್ಕೆ ಮಾಡುದು ಲಡೈಗ ಅರಸುಲ್ಲ ಮೆಗ್ಗೆ ಬರ್ಪಿ ಸೋಪಲೆ ಎಂಚೈತಿ ಒಳ್ಳೆ ಇಡು ಕುಜಲ ಹೋಯ್ತು ಆಯನ ನಾಟಕಗಳು ಅಯ್ಯೋ ಮಣ್ಣದ ಮಾನ ಈರ್ನ ಮೆಗ್ಗೆ ಎನ್ನ ಜೀವ ಕಂದೋಡಿ ಜಾತಿ ಆಯ ಲೆಕ್ಕ ನಮ್ಮ ಮಣ್ಣಿಡಿತಾರೆ ನಮ್ಮ ಊರುದ್ದಾರ ಬೋಡ ಯಾರು ಎಂಕು ಓಲ ಬರ್ಚಿ ನಾನು ನಿನ್ನ ಸೇವೆ ಮಾಡ್ಪೇಳ್ತೀನಿ ಎನ್ನ ಸೇವೆ ಎಲ್ಲ ಸ್ವಾರ್ಥೊಡತ್ತು ದಾಳದ್ದು ಆಯ್ತ ಬಗ್ಗೆ ಎಂಕು ಬರ್ಚಿ ಪದ್ಮಶೇಖರ ನಿನ್ನ ಪ್ರಾಣಗ ಆಪತ್ತು ಬರ್ಪಡಿದ್ದಾಗಿ ಆಯ್ತು ನಾನು ಯಾರು ಮುಗಿಂಚು ಎನ್ನ ಲೆಕ್ಕನ್ನ ಹೇಗೆ ಬಂತು ನತ್ತದು ಬ್ರ ಈ ಒಟ್ಟು ಅಮಸಾರ ಮಾಡ್ತಾವ ಜೋಕ್ಲ ಇಂಚೆ ಬಲ ಮರ ಇಂಕಿತೆ ಇದ್ದ ಮುಟ್ಟ ನಂಬಿಕೆ ಬೈಜಾನ್ ಅಂಡ ಈ ಓಲೆ ಉಂಡತ್ತ ಸಾಕ್ಷಿದ ರೂಪಡು ಉನ್ನ ತೂದ್ರ ಮನೆ ಬಂದುಕೊಳ್ಳು ಉಂಟು அரசுக்கு சொல்ல சந்தா வந்து ಬರೋಡು ಒಂದು ಜನಗಡ ಪುಡಿಯಾರು ನಿನ್ನಡೆಯನ್ನು 10 ಪ್ರಶ್ನೆಕ್ಕೆ ಒಂದೇ ಪಾತ್ರಕ್ಕೆನ್ನು ಮುರಾಣಿ ನಡತನ ಲಡಾಯಿಡು ನಮ್ಮ ಪಾಲಿಗೂ ಸೋಲದ ಇವತ್ತು ಅರಸುಲೆ ದಾನ ಮಲ್ಪುರ ಪಲ್ಲಿಗೆ ಲಡಾಯಿಡ ಕಳಕ್ಕೆ ವಿಧಾನಮಂತ್ರಿ ಸಂದರ್ಭಡು ರಡ್ಡು ಬೇಡಿದ ಪಗೆಮಾನಿರು ಬರ್ಪೇರು ಬಣ್ಣ ವಿಚಾರ ತೆರಿಂಡು ಯುವರಾಜರು ತೆರಿಕಾಯಿ ಮೇಯ್ಕು போயிரு ಯಾರು ಬಡಕಾಯಿ ಮೇಯ್ಕು போயிரு ಏರು ಹಂಡೇರ್ ಬಾಯರೆ ಏರೆಲ್ಲ ಹಂಡೇರ ಏಮಾತ್ರ ಅರಸುಲೆ ಬಡಕಾಯಿ ಗೋಪುರಂಚಿನ ಸಂದರ್ಭಡು ಅವನು ಏರ್ಲಾ ಪಗೆಮಾನಿರಿಜ್ಜಾನು ದಾದನತ್ತು ಮೋಸನತ್ತು ಮನದು ತೆರಿದು ತಿರುಕಿದಿಯಾನು ತೆರಿಕಾಯಿ ಬರ್ಪುರಂಚಿನ ಸಂದರ್ಭಡು ಲಡಾಯಿಡ ಕಳಕ್ಕೆ ಆ ಕನಕಗಿರಿತ ಅರಸು ಯುವರಾಜರೇನು ಸೋಪಾದು ತಲೆಗಡುಪು ಕತ್ತಿದಿರ್ತು ನಿತ್ಯ ಸುತ್ತ ಮುತ್ತ ಆಯನ ಜನ ಸುಳ್ಳು ಬಣ್ಣ ಒಂಚೂರು ಜಾಗೃತಿ ಬಂತು ಬಲ್ಲೆ ಏರು ಸೋಪಾಯಿನಿ ಉಂಟು ಆಯನ ಪಂಡ ಅರಸುಲೆ ಆ ಸಂದರ್ಭಡು ಎಂಕೇಂಬೇರ್ನ ಪ್ರಾಣ ಮುಖ್ಯ ಆದಿತ್ತನು ಐದವರ ಆಡ ಲಡಾಯಿ ಮಲ್ಪೈರ ತುಂಬು ಪೋಯಿಜಿ ಆರ್ನ ಪ್ರಾಣ ಬುಡೋಡು ಮಾಡಿದ ಆಡ ಕೇಳುಂಡೆ ಆ ಪೊರ್ತುಡು ಎಂಕ್ ಬಂಗಾರ ಕೊರ್ಪುಣೆ ನಡ ಪ್ರಾಣ ಬುಡೋಲಿ ಎಂದು ಬಂಡಿ ಅಂಚದನ ಬಂಗಾರದ ಆಶೆ ಆಗಿತ್ತಿರದವರೇ ಯುವರಾಜರನ್ನು ಬುಡುವೆ ಪಂಚಿನ ಒಂದು ಅಭಿಪ್ರಾಯಡು ಬಂಗಾರು ಕೊರ್ಪೆ ಮಂಡದಿಯಾನ ಪಂತಿನಂದು ಅವೇ ರೀತಿ ತನಕುಳ್ಳ ವಿಚಾರವನ್ನು ತಿರುಪಾದು ಆ ಬಂಗಾರ ನಾಯಕ ಕಡಪುಡ್ದಲ್ಲ ಅಂದು ಎಂಕ್ ಯುವರಾಜರನ್ನ ಪ್ರಾಣ ಮುಖ್ಯ ಆದಿತ್ತಿನ ತಂದೆ ಅವಳು ಬಂಗಾರ ಮುಖ್ಯ ಆದಿದ್ಯಾನು ಈ ಪಾತ್ರ ಸತ್ಯ ಅಣ್ಣ ಒಂಜಿ ಪಾತ್ರ ಸೆರೆ ಬತ್ತಿ ನಾನು ಸೆರೆ ಬತ್ತರಾಗ ಸುತ್ತ ಇತ್ತನ ಪೂರ ನಮ್ಮ ಸೈನಿಕರು ಮೇರನ ಪ್ರಚೋದನದ ಸೈನಿಕರು ಯಾನ ಕೇಂದ್ರ ಇಂಚದಾಯ ಅಂಡ್ ಆತೊರ್ತೊಂದು ಪೂರ ಆರ್ನ ಉಪದೇಶ ಎಂಕ್ಲಿಗೆ ಈರನ್ನ ಪ್ರಾಣ ಎಂಕದಾಯಿ ಬಂಗಾರ ಎನ್ನ ಊರುಡಿಜ್ಜ ಇತ್ತೆ ಬಂಗಾರ ಕೊಣತ ಅಂದ ಅಡೆ ಎತ್ತುದು ಜತ ಇತ್ತೆ ಬಂಗಾರ ಕೊರಪೆ ಎಂದು ಪಾತೆರ ಬಂಡ ಇತ ಬಂಗಾರ ಕೊರಡುಂದಂಡ ಐಕೆ ಯಾನ ಮುಲ್ಪ ಉಲ್ಲೆನೆಜ್ಜ ಎರಡೊಂಜಿ ಪಾತೆರ ಕೇನಂದೆಂಚ ಪಾತೆರ ಕೊರಿಯೈ ಅವು ಇಪ್ಪಡು ಅರಸುಲೆ ಲಡಾಯಿದ ಕಳಕ್ಕೆ ಪಿದಾರ್ದ ಗೋಪುರಂಜಿನ ಸಂದರ್ಭಡು ಯುವರಾಜರಾಜ ಆ ಜೀವದ ರಕ್ಷಣೆ ನಿಕ್ಕು ದಳಪತಿ ಬಂದ ಪಾತ್ರನು ತನಕುಲು ಪಂಡದಿತ್ತಾರೆ ಆ ಪಾತ್ರನು ಒರಿಪೋಡಾಯ್ನು ಎನ್ನ ಕರ್ತವ್ಯ ಆದಿತ್ತನು ಆ ಪಾತ್ರನು ಒರ್ತಿರ ಬೋಡಾದು ತನಕುಳ್ಳ ಕೇಳಂದೆ ಆ ಬೇಳೆನು ತನಕುಳ್ಳ ವಿಶ್ವಾಸೋಡು ಅನಮಲ್ತೆ ಸರಿ ಒತ್ತೊಂಡ್ಗ ನೊಂಜಿ ಓಲೆ ಉಂಡು ಈ ಓಲೆಗೆ ತಾನೇನ್ ಪದ ಓದುತ್ತಲ್ಲ ದುಗ್ಗಣ್ಣಗೆ ಆರಕ್ಷಣ ಗುರಿಸದಿ ಘನ ಬೇಗ ಕಳೆಯನ್ನ ಪ್ರಾಣ ನೀ ಘನ ಬೇಗ ಕಳೆಯನ್ನ ಪ್ರಾಣ ಅನುಮಯದಲ್ಲಿ ಕಾವ ಕರವನೇ ಕಡಿಯುವ ಅನುನಯದಲ್ಲಿ ಕಾವ ಕರವನೇ ಕಡಿಯುವ
ಇನಿಕೋಡೆ ಮೂಲಬತ್ತು ಸೇರ್ದಿನಿ ಎತ್ತು ಅವೇತೋ ಸಮಯದ ಬಕ್ಕ ಈ ನಾಡ್ದ ಸೇವೆನು ಮತ್ತೊಂದು ಬತ್ತನಂಚಿನ ದಳಪತಿ ಯಾನು ಎನ್ನ ಗುಣ ಸ್ವಭಾವನು ತನಕಲು ಸಂಪೂರ್ಣವಾದ ತೆರೆಯೊన్నారు ವಾ ತಪ್ಪದ ಬೇಲೆಲ್ಲ ಇದಮುಟ್ಟ ತೆರಿದಿಯಾನು ಮಲ್ತನೆ ಎತ್ತು ಓಲೆದ ಒಕ್ಕಣಿನ ತೂನಗ ಎಂಕೆ ಆಶ್ಚರ್ಯ ಆದು ಪೋಯ್ತಿರಂದು ಅಂದ ಐಟಿತ್ರಂಚಿನ ವಿಚಾರಗಳ ಎಂಕಿಲ ವಾ ಸಂಬಂಧಲ ಇಜ್ಜಿ ಯಾನ ಕಣ ಮನಸ್ಸುಡ್ಲ ಎಣ್ಣೆಂತಂಚಿನ ವಿಚಾರ ಆ ಓಲೆಡೆ ಬರೆದಿತ್ತನು ಅರಸುಲೆ ಎಂಕು ನುಪ್ಪು ಕೊರದು ತಾಂಕನಂಚಿನ ಪುಣ್ಯಾತ್ಮೇರು ನುಪ್ಪು ಕೊರ್ನಂಚಿನ ಕೈಕ್ ತುಚ್ಚುನಂಚಿನ ಕಂದೊಡಿ ಜಾತಿಗೆ ಸೇರ್ದೆ ಈ ದಳಪತಿ ತುಗ್ಗಣ್ಣೇ ಮನದು ತನಕಲು ಖಂಡಿತವಾತಲ ಎನ್ನೆಡೆ ಈಗ ವಾ ಉತ್ತರನು ಕೊರಡು ಬಣ್ಣದ ಎಂಕೆ ಈ ಸಂದರ್ಭಡು ನಾಲೈ ಮಕರಾಂತೆ ಪೋಯ್ತರು ನೋಡಿ ಯಾನು ಮಲ್ತ್ರವು ತಪ್ಪು ಬಣ್ಣದು ತನುಕುಲೆಗೆ ಮನವರಿಕೆ ಆದಿತ್ತನೆಂದ ಯಾನು ವಾ ಪಾತಿರಲ್ಲ ನನ್ನ ಪನೀರ ಪೂಪುಜಿ ನೇ ತಪ್ಪಿದಷ್ಟೇ ಅಲ್ಲ ಯಾನ ಅನ್ನದಾನ ಎನ್ನ ತರೆಲೆ ಕಡುಪುಳೆ ಸಂತೋಷಡಿ ಯಾನ ಪ್ರಾಣ ಮುಡಿಯ ಕಳ್ಳತನವೆಂಬುದಿಲ್ಲ ಕುಳ್ಳತನದೊಳು ವಾರಿಸದೆ ಸೆರೆಯಲ್ಲಿರಿಸುವ ವಿಚಾರ ಮುಂದಕ್ಕೆ ಎಲ್ಲ ಕೇಳಿ ಮುದ್ರ ಯಾರು ನಾವು ಎಂಕ ತೆರಿಯಂದ ನಂಚಿನ ಸಂಗತ್ಯಂ ನಿಕ್ಕ ತೆರಿದಿನ ಎಂಕ ತೆರಿದಿದ್ಯೋ ಇತ ಮುಟ್ಟ ನಿನ್ನ ಸತ್ಯಾದಿಗೆ ನಂಬುದಿತ್ತೆ ಆಯ ಪಂಡ್ಲೇಕ ಬಲ್ದಿತ್ರ ಪೂರ ಪೇರಂದಿ ಅನ್ನದಿತ್ತೇನು ನಿನ್ನ ಲೆಕ್ಕ ಒಂದು ವಿಶ್ವಾಸ ದ್ರೋಹಿಲ ಮುಲ್ಪ ಉಳ್ಳೇರಂದು ಇತ್ತೆ ಗೊತ್ತಾಯಿ ನೆಂಕು ಈ ತೊಂಜು ಓಲೆ ಬತ್ತದ ಸಾಕ್ಷಿ ಸಮೇತ ಉಂಡು ಇತ್ತ ಹತ್ತನ್ನು ಬಂದ ಇಂಚಿನಯ ಕಲುವೆ ತನ್ನ ಏನೇ ಕಲುವೆ ಗೊತ್ತವನಿಗೆ ಆಯ ಒತ್ತನ ಸುಭಾಗ್ಯಂದೆ ಒತ್ತನ್ನು ನಿನ್ನ ಲೆಕ್ಕನ್ನೇನು ಈ ಊರು ದಿಂಡ ಎಂಕಿಲ್ಲ ಊರು ಅರಿವೋ ನಿನ್ನ ನಿತ್ತ ತರ್ರಾಗ ಹಡ್ತದ್ವಿ ಏನು ನಂಚ ಮಲ್ಪುಜಿ ತಗೊಂಡ ಆಯ ಮಾತ್ರ ತಪ್ಪ ಆಗಿ ತೆರೆದು ಬರುಡು ಇಜ್ಜಿ ಇಮ್ಮೇನ ನನಲ ವಿಚಾರಣೆ ಮಲ್ಪರುಂಡು ಅವರೇನ ಆಪುಜಿ ಕೇರಿಯರೆ ಅಪ್ಪು ಎಲ್ಲ ಬೊಕ್ಕರಿ ಕೇನ ಉತ್ತರ ಹೊರಡ್ತ ಐಕಾತ್ರ ನಿಕ್ಕ ಅಧಿಕಾರದ ಕತ್ತಿ ಅಯ್ಯ ತಿರ್ದಿಲ್ಲ ಪಾಡಿ ಮೇಲೆ ಸರ ಮಣಿಕು ಅಧಿಕಾರವು ತ್ಯಾಗ ಮಾಡ್ತದೆಯ ಒಂಜತ್ತು ಒಂಜಿ ದಿನ ಸತ್ಯ ಬಣದು ತೆರೆಯೋಣ ಆ ಪೊರ್ತುಡು ನಿಗ್ಲ ಮಾತಿರ್ನ ಮೋನಿನ ತಲೆದಿರ್ತು ತೂವೆ ಇಜ್ಜಿನಾಂಡ ಆಡಿಗೆ ಪ್ರಾಣ ಬಿಡ್ಪೆ ಆತನಟ ಬದುಕುವ ಓ ಬರ್ಪೆ ರಕ್ಕಸ ಜಾತಿ ನನ್ನ ಭರವಸೆ ಅವಲೇ ಕುಡಿ ಅಂದ ದಾನೆ ಮಲ್ಪನಪ್ಪ ಹಿಂಗೆಲ್ಲ ಇಂಚ ಮಲ್ತೇನು ಬಣ್ಣಾಗ ಒಂದು ನಮ್ಮನ ವಿಚಾರಣೆ ಕಾಲುಡನ್ನ ಈ ಕೈನ ನಂಬುಜಿ ನಿಕ್ಕು ತೆರಿಯಂದು ಈ ಉಂಡತ್ತ ಈ ಪೂರ ಎಡ್ಡೆ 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 ಓಂ ಶಾಂತಿ ಇದು ಮಾಡುದು ಕುಲ್ಲು ಅವಡಪ್ಪ ಯಾನು ನಿನ್ನೆ ಮೂಲ ತೆರಿ ನೆಟ್ಟಾಂಡು ಇದನ್ನ ದಾನೆ ಪೂರ ದಾನಕ್ಕೆ ನಾನು ತೊಲಕ್ಕ ಹೊರ್ತು ಇನ್ನಿತ ಬಂಗಾರ ಕೊರ್ನಿ ಆ ಎನ್ನ ಅರಮನೆನೆ ಕೇಂದು ನಂಡ ಬೊತ್ತೊಂದ್ವಿ ಒಟ್ಟು ಹೇಸಿಗೆ ಅವಡು ಅಂಡ ఆయన వేల పొండుతా అన్న ముడి గురించి జన పొడతా తప్ప ఇత ముట్ట నీకు వా ಒಂಜಿ ಅಧಿಕಾರಲ ಕೊಡ್ತಾನೆ ಜವಾಬ್ದಾರಿ ನಿಜ್ಜಾಂಡು ನಾ ಇಲ್ಲಿ ಹಿಡಿದು ಬೊಕ್ಕ ಮುಲ್ಪದ ರಕ್ಷಣದ ಹೊಣೆಗಾರಿಕೆ ನಿಕ್ಕು ಅರಸುಲೆ ಒಂಜಿ ಬಾತರ ತಪ್ಪೆನ್ನೇರು ಒಳ್ಳಿ ತನ್ಕುಲು ದಾನೆ ಅರಸುಲೆ ನಾಡಿನ ರಕ್ಷಣೆ ಮಲ್ಪನಂಚಿನ ಪೆಟ್ಟದ ಪಿಲಿಂದ ಪುದಾರ್ ಬಡೇನಂಚಿನ ದುಗ್ಗಣ್ಣೇರಿ ಆ ರೀತಿ ಆರೋಪಿನ ಜಾಗಡುಳ್ಳೇರಿ ಅಪರಾಧಿಯಿಂದ ಬಂದದ್ದು ಸಾಬೀತಾತು ಜೊತೆ ಆರ ಅಪರಾಧಿಯಿಂದ ಸಾಬೀತಾಪನ ಮುಟ್ಟ ಈ ಜಾಗವನ್ನು ಅಂಚನೆ ಇಪ್ಪಡಿ ರಡ್ಡು ತಿರುತ್ತ ಮಟ್ಟಿದ್ದೀನಿ ಅತ್ತನ್ನೇ ಈರಿನ ಮಾಗಿ ಮೆಗಿ ಎಲ್ಲಿ ಆರಿ ಆರೆಗೆ ದಾಳನ ಎತ್ತ ಬಗ್ಗೆ ಆತು ಗೊತ್ತಿಜ್ಜಿ ಅಂಚದು ಪುನಗ ಅಂದೆ ಆಗ ಗೊತ್ತಿತ್ತು ಜಾಗಡಿ ಯಾನಿಜ್ಜನ ಮುಲ್ಪ ದಾಳ ಹೆಚ್ಚು ಕಡಿಮೆ ಪನರ ಈರಿದ್ದಾರ ಆಯದೆಲ್ಲ ಮೂಜಿನದೇನ ಏಪಲ ಕತ್ತಿನ ನಮ್ಮ ಕೂಟೊಂದು ಎಪ್ಪುಡು ಇಜ್ಜಿನ ಬಟ್ಟಿ ಕಟ್ಟುಂಡು ಆಯ್ತಲ್ಲ ಜವಾಬ್ದಾರಿಗೆ ಕೊರ್ಚಿಂಡ ಇಂಚೆನೆ ಬುಲೆಪ್ಪೆ ಅಮಸರದ ತೀರ್ಮಾನ ಅನರ್ಥಗೂ ಕಾರಣ ಯಾನ ಇನ್ನು ಮಾತಿರಲ್ಲ ಇನ್ನ ಪಾತಿರ ಕೇನುಜಿ ನನ್ನ ಮುಲ್ಪದ ಜಾಗಿಯನ್ನ ಮೆಗ್ಗಾರ್ದು ಮಲ್ಲ ಬಂದೇರುಳ್ಳೆ ರೆಂಕ್ ಹೇಳದ ನೀರು ತರಬೇತಿ ಮಲ್ತು ನೋಡ್ತಿ ನಪ್ಪ ಎಲ್ಲೇ ನಿಕ್ಕ ಅಧಿಕಾರ ಈ ಬಂಡಿನ ಪಾತ್ರ ಎಂಕ್ ವೇದವಾಕ್ಯ ಅಪ್ಪನ ಬಲೆ ಎಂಗ ತುಂಬೇನ ತೀರ್ಜಿಲ್ಲ ತರಟಿ ತುಂಬುವೆ ನಿನ್ನ ಒತ್ತಾಗ ಬಡದೆತ್ತು ನಿಂಗ ಖಂಡಿತ ಅಧಿಕಾರ ಬಡ್ಚಿ ಯಾನಿಂಚೇನೆ ಪತ್ತೆ ತೊಟ್ಟು ಪತ್ತೊಂಜಾದು ಅವರ ಬಲ್ಲಿ ನಿನ್ನ ಬದುಕು ನಿಕ್ಕೊಂಜಿ ಜಾಗ ಈ ಎನ್ನ ದೇವರ ಈ ಬಣ್ಣಡೆ ಮುಗಿನ್ ಅತ್ತ ಬಲೆ ಆಯ್ತ ಬಗ್ಗೆ ವ್ಯವಸ್ಥೆ ಮಾಡ್ಕೊ ಬಲೆ ಮುಟ್ಟದ ಯುವರಾಜರೇ ನನ್ನ ಬಿಡುದ ರಕ್ಷಣಾ ಸಚಿವೆ ಜಾಗ್ರತೆ ಮಲ್ತೊಂಡು ಮಂತಿರ್ಲೆ ಇಲ್ಲ ಮಂತಿರ್ಲು ಏನ ಆಶೀರ್ವಾದ ನೋಡೆಂಕ್ ಬಾಲೆ ಬಾಲೆ ಅಧಿಕಾರ ಎನ್ನ ಕೈಗೆ ತಿಕ್ಕುನೇನೆ ತಪ್ಪಾಯರ ತೂಪುಣ ಇಂಚಿನ ಕುತಂತ್ರಿಲು ಅಪ್ಪಗ ತೂಕ ವರದ ಜೀವ
ದೇವರು ಕೊಟ್ರೆ ಕೊನೆ ತನಕ ಪನ್ಪನ ಪಾತ್ರ ಸತ್ಯ ದೇವರ ಮನಸ್ಸು ಮೆಚ್ಚಿದ ಕೊರಿಯರ್ನಾಂಡ ಜೀವನದ ಅಕೇರಿ ಮಟ್ಟ ಒರಿಯೋಡು ಪನ್ಪನಕ್ಕೆ ಎಂಕಲ ಜೀವನ ಜ್ವಲಂತ ಸಾಕ್ಷಿ ಅರಸು ದೇವರ ಲೆಕ್ಕಂದ್ರೆ ನರಮಾನಿ ಅಂಚನೆ ಈ ಊರ್ದ ಮಂತ್ರಗಳ ಕೈಪತ್ತಿನ ಬುಡದಿಯಾನೆ ಸುಶೀಲ ಎಂದೆಲ್ಲ ಪುದರೆ ಸತ್ಯ ಧರ್ಮಡು ಈ ಊರ್ದ ಅರಸರು ಆಳ್ವಿಕೆ ಮಲ್ತಂದು ಬೈದರೆ ಈ ಊರ್ದ ಮಂತ್ರಗಳ ಕೈಪತ್ತಿನ ಯಾನೇ ಭಾಗ್ಯವಂತ ದೀಪನ್ಪನ ಸಂತೋಷ ಎನ್ನ ಮನಸ್ಸುಡುಂಡು ಈರೋ ಲೆತ್ತಲೆ ಕಾಪುಣತ್ತ ಈರೋ ಕರೆದು ಉದಾರ ಮನದಿಲ್ದು ಬಜರಿತಿ ಆಶ್ಚರ್ಯ ತೋಜ ತಾಯಿನಿಂದ ಎಂಕಲ ಇಲ್ಲಡಿ ಈರು ಮತ್ತೆ ಬರ್ಪುನಾರತ್ತಿ ಬರೋಡೊಂದು ಪಂಡದ ಗಡಪುಂಡಲ ಬರ್ಪುನಾರತ್ತಿ ಅಂಚಿನ ಈರು ಪರಾನೆ ಬಾಣಡ್ದು ಮೆಂಚು ತಕ್ಕಲೆಕ್ಕ ಎಂಕಲ ಇಲ್ಲಡೆ ಬತ್ತು ಪೊಗ್ಗ್ಯಾರೆ ದಾನೆ ಬರ್ತಾರಂದಿಕ್ಕೆ ಏನು ಇದು ಯಜಮಾನ್ರಿ ಆರು ಇಜ್ಜರತ್ತಿ ಮಂತ್ರಲು ರಾಜಕೀಯದ ಕೆಲಸಡು ಒಡೆಗೆ ಪೋತೀರಿ ಮಂತ್ರಲಿನ ಒಡೆದಿ ಅಂದು ಯಾನದು ಮಸ್ತ್ ಸಮಯ ಆಡ್ತು ಅಂದೆ ಅಂದೆ ಅಂದು ಪಲ್ಲೆ ಕೈರಿಗೆ ಬಾಜಲ್ದಲ್ಲ ಬಾಜಲೆ ಬಾಜಲೆ ದಾದಿ ದುಮ್ಮು ಪೀರ ತೂಪರು ಎಂಚಿನ ನೆಂಕ ಅಂದಾಜಾಪುಜಿ ಅದು ಬಾಜಲು ಕೊಣತ್ತು ಕೊರ್ರೆ ಹಾ ದೇತೆ ಏರ್ಲ ಬೇತೆ ಇರ್ಲಿದ್ದೀರಿ ಯಾನು ಅರ್ತಿ ಇಪ್ಪನಿಲ್ಲಲೆ ಇಜ್ಜಿ ದೇವರಾಜರೇ ಜೋಕುಲು ಇಜ್ಜಿರ ಪೇರು ಕೊಡ್ರಿ ಪಕ್ಕಡೆ ದೇವಂಗ ಮಂತ್ರಲು ಆರು ಇಜ್ಜಿರಿ ದೂರ ರಾಜಕೀಯದ ಕೆಲಸ ಮಸ್ತ್ ದೂರ ಹೋಗ್ತಿ. ಮಸ್ತ್ ದೂರ ಹೋಗ್ಬೋದು ಮನವು ಮರುಳಾಗಿ ಮನವು ಮರುಳಾಗಿ ಪದ್ಮಶೇಖರನು ಸುದತಿಯನು ಇಂತೆದನ ಮಾರತತಿಗ ರೂಪದೊಳಿರುವ ನಾರಿಗ ನೋಡಿ ಓ ನೀರೇ ನೀರೇ ಬಿಗುವೇರಿದೆ ತನ್ನು ಬಿದು ಬಾರೆ ಬಿಗುವೇರಿದೆ ತನ್ನು ಬಿದು ಬಾರೆ ನೀರೇ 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 ಬಿಗುವೇರಿದೆ ತನ್ನುವಿದು ಬಾರೆ ಬಿಗುವೇರಿದೆ ತನ್ನುವಿದು ಬಿಗುವೇರಿದೆ ತನ್ನುವಿದು ಬಾರೆ ಒಯ್ಯಾರೆ ಬಾರೆ ಒಯ್ಯಾರೆ ಒಯ್ಯಾರೆ ಮಾರನ ನಾರಿಯ ಮೀರುವ ಸೊಬಗು ಮಾರನ ನಾರಿಯ ಮಾರನ ಮಾರನ ನಾರಿಯ ಮಾರನ ನಾರಿಯ ಮಾರನ ನಾರಿಯ ಮೀರುವ ಸೊಬಗು ಮೀರುವ ಸೊಬಗು ಮೀರುವ ಸೊಬಗು ಈ ವೀರಗೆ ಸಲುವುದೇ ಪೇಳು ಈ ವೀರಗೆ ಸಲುವುದೇ ವೀರಗೆ ಸಲ್ಲುವುದೇ ವೀರಗೆ ಸಲ್ಲುವುದೇ ಪೇಳು ಮರಣ ನರಿಗೆ ಮೀರುವ ಸೊಬಗು ವೀರಗೆ ಸಲ್ಲುವುದೇ ಪೇಳು ಓ ನೀರೇ ಬಿಗುವೇರಿದೆ ತನುವಿದು ಬಾರೆ ಬಿಗುವೇರಿದೆ ಚೆಲುವೆ ಸುಶೀಲೆ ಓ ಸುಶೀಲೆ ಓ ಭಾರಿ ನೆಮ್ಮದಿ ಆಂಡಿ
ಇಲ್ಲಗ ಬರ್ತಿರಕ್ಲಿಗೆ ಆ ರೀತಿದ ಆತಿಥ್ಯ ಕೊರಡು ನೆತ್ತ ಬಗ್ಗೆ ನಿಂಗೆ ಭಾರಿ ತೃಪ್ತಿಯಾನೆ ಇಲ್ಲದ ಯಜಮಾನ ಇಲ್ಲಲ್ಲಿ ಇಜ್ಜಿನ ಅಂದಲ್ಲ ಇಲ್ಲದ ತುಡರಾದಿಯರು ತೋಜಿನ ಕೇಂದ್ರ ಇಲ್ಲದ ಮಹಾಲಕ್ಷ್ಮಿ ಪೊಣ್ಣು ಅತಿಯ ಯಾನ ಆಲೋಚನೆ ಮಲ್ಪುಣು ಮಂತ್ರಲೇ ನಾನು ಸುಮಾರು ಸರ್ತಿ ತೂತೆ ಅರವೇಟಾರ್ನ ಸಂಪರ್ಕ ಕೈಪುಡು ಅಣ್ಣ ನಿಖಿಲ ಇಲ್ಲಾಗ ಬರ್ಪ ಅವಕಾಶ ಗಿಜಿಗಿಜಿ ಸತ್ಯ ತಿಕ್ಕಂದ ಇತ್ತುಂಡತ ಅಂದೆ ಬಾರಿ ಮಲ್ಲ ತಪ್ಪು ದೈಗನಂದ ಜಯಜತೆ ಅವಕಾಶ ತಿಕ್ಕಲು ನಾಂಡ ನೆತ್ತ ಸದುಪಯೋಗ ಏಪೋನ ಅದು ಗೊತ್ತು ಚಚೆ ಹತ್ತು ಮಂತ್ರಲನ್ನ ತೂತೆಯಾನ ಪ್ರಾಯ ಅಂತ ಆತರ ತರಗೆ ನಿಖಿಲೆ ಮದುವೆ ಅಂತ ತಾಟಾಡ ಸತ್ಯ ಪ್ರಾಯ ಇಲ್ಲ ನಾಯಿ ಬುದ್ಧಿ ಈ ವಿಚಾರ ಅತಿ ಯಾರು ವಿಮರ್ಶೆ ಮಾಡ್ತೀವಿ ದಾಂಪತ್ಯ ಜೀವನದ ಬಗ್ಗೆ ಚೂರು ಚಿಂತನೆ ಮಾಡ್ತೀವಿ ಅತಿ ದಯಮಾಡಿ ಊರದ ಬಗ್ಗೆ ಆಲೋಚನೆ ಮಾಡ್ಕೊಂತೀವ ಊರದ ಅರಸುರ ಮೆಗ್ಗೆಯಾನ ಆ ಬರ್ತಕ ಮೇಲೆ ಬ್ರಹ್ಮ ಸರಿ ಸರಿ ಅತಿ ಮದುವೆ ಚೂರು ತಾಡ ಆದೋಡು ಎಲ್ಲೇ ಪ್ರಾಯ ಪ್ರಾಯ ಒಂಚೂರು ವ್ಯತ್ಯಾಸ ಹಿಂಚಿನ ಅವಕಾಶ ಮಾತ್ರೆಗಳ ತಿಕ್ಕುಚಿ ಆಯಡ ಹತ್ರ ಏನು ಕೇಳಂದಲೇ ಓ ಪೊಣ್ಣೆ ಆ ನಿನ್ನ ಕಂಡನ ಜೀವನ ಸರಿಯಾದ ತೂತನ ಮಂತ್ರಿ ಬಂಡ ತರೆ ಮಾತ್ರ ಇಪ್ಪುನಾಗಿ ಜೀವದಾಲ ಜುರ್ತಿನ ಬೂರಿ ಅಯ್ಯೋ ದೇವರೇ ಆಗ ಸರಿಯಾದ ತುತ್ತಾಯಿ ತಗೊಂಡದು ಕೊಂದಲ ಆಗ ಪಾಡ್ರೆ ಅಂಜಿಕೆ ಮಂತ್ರಿಲಿಗೆ ಹೂ ಬೋಡಲ್ಲಿ ಗೊತ್ತುಂಡೆ ಬುದ್ಧಿ ಉಂಟು ಎಡ್ಡೆ ಬುದ್ಧಿ ಉಂಟು ಬುದ್ಧಿ ಉಂಟು ಬುದ್ಧಿ ಎಡ್ಡೆ ಉಂಟು ಅವತ್ತಿನ ಆಲೋಚನೆ ಅವನು ಮಂತ್ರಿಲಿಗೆ ಸರಿಯಾದ ತುತ್ತಾಯ್ತ ಕೊಂದಲ ಪಾಡ್ರೆ ಅಂಜಿಕೆ ರೀ ದಾಯಿ ಬಂದ್ರ ಊರ್ ತಗ್ಲೇ ಕೊರ್ಲಿ ಎಂಕು ದಾಯಿ ಮಂತ್ರಿ ಎಂಕು ಬುದ್ಧಿ ಉಂಟ ತೈತಿ ಐತನೆ ಅವನು ಆಯ್ದ ಹತ್ರ ಒಂದು ದಾದೆಯ ದಾದೆ ದಲ ಮರತ್ತು ಬರ್ತಾರ ಮಂತ್ರಿ ಬೈಜರತ ಈ ಜಾರ ಇನಿ ಬರ್ಪುಜೇರಿ ಇನಿ ಬರ್ಪುಜಾರ ಎಡ್ಡೆ ಅಂದಿ ಇನಿ ಯಾರು ಬರುಲ್ಲತ್ತ ಗೊತ್ತಾಯ್ತಾ ಕಿಚ್ಚಪ್ಪ ಓ ಪೊಣ್ಣೆ ನೀನನ್ನು ಪೊಂಜ ಒಂದು ಲೆಪ್ಪೆರೆ ಮನಸ್ಸೊಗ್ಗುಚಿ ಕಂಟೆಲ್ಡ್ ಕರಿಯಣಿತನಂಚಿನ ಪೊಣ್ಣನು ಪೊಂಜ ಒಂದು ಲೆಪ್ಪೊಡೆ ಅಥವಾ ಪೊಣ್ಣೊಂದು ಲೆಪ್ಪೆರ ಬಲ್ಲಿ ಪೊಂಜ ಒಂದು ಬಣ್ಣ ಶಬ್ದವನ್ನು ಬರಿಕದೀತೆ ಪೊಣ್ಣೊಂದು ಲೆಪ್ಪೆರ ಶುರು ಮಲ್ತೆ ಓ ಎನ್ನ ಮನಸ್ಸದ ರಾಣಿ ಆದಿಯನ್ನ ಗೈತರೆ ಬರುವನ ಜನಪಾಲ ನಾನು ಜನ್ನಿ ಕೀನ ಕಾರ್ಯಗೆ ಮನವ ನೀಡಿದೆ ನಾಗಿನ ಕಾರ್ಯಕ್ಕೆ ಮನವ ನೀಡಿದೆ ಮಾನಿನಿ ಮಣಿಗೆಲ್ಲ ಪುರುಷಗೆ ಮಾನಿನಿ ಮಣಿ ಅನ್ಯ ಪುರುಷಗೆ ತಾನು ನಿಗಳು ಏನು ನುಡಿ ಜನಪಾಲ ಅನುಜ ಏನು ನುಡಿ ಪಾತ್ರದ ದಾಟಿದಲ್ಲ ಎಂಕ ಅಂದಾಜ ಒಂದಿಜ್ಜಿ ಯಾಂದಾನೆ ಪಣ್ಣ ತತ್ತುನ ಛೇ ಈರ್ನಂಚಿನ ತೀರಿನಾರೆ ಈರ್ನಂಚಿನ ವಿದ್ಯಾವಂತೆ ಈರ್ನಂಚಿನ ಶಾಸ್ತ್ರ ಓದಿನ ಪುಣ್ಯಾತ್ಮೆ ಇಂಚಿನ ವ್ಯವಹಾರಕ್ಕೂ ಜಪ್ಪನು ಏತು ಸರಿಯಿಂದ ಯೋಚನೆ ಮಲ್ಪಡ್ಚಿ ತಪ್ಪೆ ಅಯ್ಯ ಸೂರ್ಯದೇವರನ್ನ ಎದುರು ತುಡರ್ದ ಅಗತ್ಯ ಉಂಡೆ ತಿಂಗಳದ ಬಲ್ಪಗೂ ಕೊಡೆಗೋಡ ಆತ ತೆರಿಯ ಹಿರೆಗೆ ಯಾನ ಬುದ್ಧಿವಾದ ಪಂಪನವು ಏತು ಸರಿಯಿಂದ ಯೋಚನೆ ಮಲ್ಪಡ ಆಂಡಲ ಹಿಂಗ ಪಣಂದೆ ಉಪಯೋಗಿಸಿ ಅನಿವಾರ್ಯ ಪರಿಸ್ಥಿತಿ ಕೃಷಿಕೇವರಿ ಬುಲೆತ್ತ ರಕ್ಷಣೆಗೆ ಬೋಡಾದು ಬೇಲಿ ಪಾಡ್ವಿ ಅಂದೆ ಆ ಬೇಲಿಯೇ ಪೋದು ಬುಲೆನ ತಿನ್ಪುಡ ನಾಡಿಗೆ ಬೇಲಿನ ಅವಶ್ಯಕತೆ ಉಂಟಯ್ಯ ಐನು ಬೇಲಿನ ಹನ್ಪೇರ ಪೆತ್ತಿನ ಅಪ್ಪೆನೆ ತನ್ನ ಬಾಲಿಗೆ ವಿಷ ಕೊಡ್ತು ಕೆರ್ಪಲನ್ನ ಅಂಡ ಅಲ್ಲ ತಾಯ್ತನ ಸಾರ್ಥಕ ಅಪ್ಪಣ ಅಪ್ಪೆ ಪಂಡ್ರೆ ಶಬ್ದೋಗಿ ಅರ್ಥ ಜೊತೆ ಈರ್ನ ವ್ಯವಹಾರ ಅಂಚಾಂಡೆ ಎನ್ನಂಚಿನ ಪುಣ್ಣಲ್ಲ ಎನ್ನಂಚಿನ ಮಾನವತಿ ಪುಣ್ಯನಕಲ್ಲ ಮಾನವ ಪಾಪನಲ್ಪ ಅಡಗಿಬಹುದು ಮನಸ ಸಂರಕ್ಷಣೆ ಮಲ್ಪಂಚಿನ ಅರಸನ ಕರ್ತವ್ಯ ಅಂಚಿನ ಈರೆ ಈ ವ್ಯವಹಾರಗೂ ಜತ್ತನ ಸರಿಯತ್ತೆ ಪ್ರಾಣಿ ಬುದ್ಧಿ ಈ ತೆರಿಯೋಣ್ಣ ತಪ್ಪು ಅಂಚಿನ ಪ್ರಾಯ ಸಂದಿನಂಚಿನ ಆರ್ನೊಟ್ಟುಗು ನಿನ್ನ ಜವಾನ್ಗಾಯನಂಚಿನ ಈಪುನಂಚಿನ ಹೊರತುಗು ನಿನ್ನ ಮಾನಗು ಹಾನಿ ಬತ್ತನ ನಾಂಡ ಐನ ರಕ್ಷಣೆ ಮಲ್ಪಡಿಯೇರು ಎಂಕ್ಲೆ ಲೆಕ್ಕ ನಕಲ ಮಲ್ಪಡು ಅಪ್ಪಗ ರಕ್ಷಕರೇ ಸಂಬಂಧ ಒಂಜಿ ದೀವಂಡ ಏನೆಲ್ಲ ಬೇತೇರಿ ಕಣ್ಣು ಮಾಡ್ರಂಡ ಊರ್ದ ಅರಸನು ಪಂಪನ ಅಭಿಮಾನಡು ಗೌರವಡು ಮಾನ ಮರ್ಯಾದೆ ಕೊರತು ಪಾತ್ರನಂದ ಐದು ಹೊರತೊಂದು ಅರ್ಹತೆ ಇರಿಗಿದ್ದ ತಾನಿಂದ ಆಲೋಚನೆ ಮಾಡ್ತಾರ ಯಾರಿಂದ ಒಪ್ಪೆ ಮಾಡಿದಂಡ ಏಕೋ ಜನ ಇಡಿ ಬರುವರು ಈಗ ನಾಯಿ ಹಾತಲಿಗೆ ಹಾತಲಿ ಬರಿ ಬರ್ತದೆ ಆಗುತ್ತೆ ನಡಬರಿ ಕೇಳುವ
ಪಾತೊಂದೆ ಮೂರ್ತ ಯುವರಾಜ ಪನ್ಪನ ಕಾರಣಿಗೆ ಪಾತೊಂದೆ ಮಣ್ಣು ಬೇಡ ಕರಡಿ ಎನ್ನ ಕರಡಿ ಸಾಂಕಿನ ಕರಡಿ ಪಾತೋರಿಯ ಎನ್ನ ಕರಡಿ ಕರಡಿಯ ಜಿರವ ತಾನೆ ನೇವರಿಸುತ್ತಲಿ ಧರೆಯೋಳು ಮಾನುಷರ ನಡೆ ಪ್ರಾಣಿಗಿಲ್ತಲು ಕ್ಷೀಣವಾದುದೇ ಕ್ಷೋಣಿಯೊಳು ಸಲಗಿರುವ ಋಣವನು ನೀನು ತೀರಿಸಿ ಪುಣ್ಯ ಪಡೆದಿಗೆಯೋ ನಾನೇ ಧನ್ಯಳೆನುತ ಮಾನಗಾದಿಗ ಕರಡಿಯ ಶಿರವನೇ ವರಿದು ಜನ್ಮಡುವಂತರ ಪುಣ್ಯದ ಫಲನಾದ ಅನ್ನ ಈಜಿನ ಅಂಡ ಬಾಯಿ ಬರಂದ್ರ ಮೂಕ ಪ್ರಾಣಿಂದು ಆಂಡಲ ಎನ್ನ ಮಾನ ಪೋಪನ ಪೊರ್ತುಗು ಎನ್ನ ಮಾನ ರಕ್ಷಣೆ ಮಲ್ತನು ಪುಣ್ಯಾತ್ಮ ಸಾಂಕಿನಿತ ಗುರ್ತನೆ ತೋಜಾಯ ಈ ಪ್ರಪಂಚಡು ಮೂಕ ಪ್ರಾಣಿಲಾಂಡಲ ಸಾಂಕಿನಿತ ಗುರ್ತನ ತೋಜಾಡು ಪರಪರಕ್ಕೆ ಎನ್ನ ಜೀವನೇ ಜ್ವಲಂತ ಸಾಕ್ಷಿ ಎನ್ನ ಜೀವನೇ ಜ್ವಲಂತ ಸಾಕ್ಷಿ ಅಣ್ಣ ಮೇರ್ದಾನೆ ತೋಜ್ಜಿರಿ ಮೇರು ಓಡಿಪೋಯಿರು ಇಂದುವದನೆಯ ಮಗ ನೋಡುತ್ತಲೇ ಇಂದುವದನ ಇಳಿದು ದುಃಖದಿ ಕುಲ್ತಿಗೆ ಗುಣತಿಲ್ತು ಸಂದೇಹಗಳ ತೊಲ್ದನು ಬಿಡದೆಯ ಚಲ್ದದೆ ನುಡಿದಲ್ದವ ಏನ್ ಪ್ರಿಯೇ ಇಂದುವದನವಿಲ್ತು ದುಃಖದಿ ಕುಲ್ತಿದೆ ಗುಣತಿಲ್ತು ಏನೇ ಸುಶೀಲೆ ಇದು ದಾದ ಅವಸ್ಥೆ ದಾದ ಇತ್ತೇಂಡಲ್ಲ ಭತ್ತರತ್ತೆ ಸ್ವಾಮಿ ಈ ದಾಂತನ ಪೊರ್ತುಡು ನಮ್ಮ ಊರ್ದ ಯುವರಾಜರು ನಮ್ಮ ಇಲ್ಲಡೆ ಬತ್ತೇರೆ ಯುವರಾಜರು ಬರ್ತೀರ ಸತ್ಯ ಬತ್ತನ ಪೊರ್ಲುಡ ಎದಕ್ಕೊಂದು ಕುಲ್ಲಾಯೆ ಅದಕ್ಕೆ ಪರಿಯರೆ ಬೇರೆ ಕೊರಿಯೆ ಆಂಡ ಎನ್ನ ಪುರ್ಲು ತೂದು ಎನ್ನ ಮೇಯ್ತ ಮೆತ್ತ ಕೈ ಮಾಡ್ದ ಎನ್ನ ಮಾನದೆಪ್ಪೆರ ದುಂಬು ಬತ್ತೇರೆ ಎನ್ನ ಮಾನದೆಪ್ಪೆರ ದುಂಬು ಬತ್ತೇರೆ ಆ ಪೊರ್ತುಗು ನಮ್ಮ ಸಾಂಕಿನ ಕರಡಿಯನ್ನ ಮಾನವರ್ತಿಡು ಸ್ವಾಮಿ ನಮ್ಮ ಸಾಂಕಿನ ಕರಡಿಯನ್ನ ಮಾನವರ್ತಿಡು ನನ್ನ ಒಂಜಿ ಗಳಿಗಲ ಈ ಊರ್ನಂಕ ಬರ್ಚಿ ನಮ್ಮ ಮುಂತು ಓಡಾಡಲ ಪೋಯಿ ನಂಕ ಬದುಕಿರ ಸಾಧ್ಯಚ್ಚಿ ತಮ್ಮಯ್ಯ ಎನ್ನ ಕಾರು ಬತ್ತು ನಟ್ಟನ್ವೆ ಉಂಟು ಸುಶೀಲೆ ಸಮಾಧಾನ ಮಲ್ತನು ಈ ಪನ್ಪುಡಂತಿನ ಪಾತ್ರ ಹೌದು ಸತ್ಯನ ಯುವರಾಜರು ಬತ್ತದಾದ ನಿನ್ನ ಮಾನದೆಪ್ಪರೆ ದುಂಬಾಯರ ಮಾನದಿಪ್ಪರೆ ಬತ್ತೀರಿ ಇದು ಇದ್ನಿ ಆಯ್ನ ತಪ್ಪತ್ತು ಸುಶೀಲೆ ಆನಿ ಅರಸುಲು ದಂಡನಾಯಕನ ಪಟ್ಟಣಾರೆ ಕುರ್ನಗನೆ ಆನ ಅರಸುಲು ಬೊಚ್ಚಿ ಬೊಚ್ಚಿಂದು ಪಂಡೆ ಐದು ಬುಕ್ಕಾರು ತಿಕ್ಕಣವು ಮಾತ ಅನರ್ಥವನ್ನು ಮಂತೊಂದುಲ್ಲೇರು ಪನ್ಪುಡಂತಿನ ಸುದ್ದಿ ಅಂಕ ಬೂರೊಂದಿತ್ತಿನಿ ಕೇಳೊಂದಿತ್ತಿನಿ ಆಂಡಲ ಇನ್ನಿಯತ್ತಿನ ಎಲ್ಲ ಅಂಡ ಸರಿಯಾಗಿ ಬಂದಿದೆ ಅವನು ಮಣಿಪಂದು ಕುಳ್ಳುದಿತ್ತೆ ಐಕ್ಲ ಮಂತ್ರಿ ಅವನು ಎಣ್ಣೆಲ್ಲಡೆ ಬತ್ತದ ಇಂಚಿನ ಬೇಳೆನಾರು ಮಲ್ತಿರ ನಾಡ ಕೇವಲ ಪ್ರಜೆಕೊಂಡಂಚಿನ ಸ್ಥಿತಿದಾನೆ ನನ್ನ ಎಲ್ಲದಾನಿಗೆ ಇಂಚನೆ ಮಣಿಪಂದೆ ಕೊಂಡೊಂದು ನನಕಾನ ಬುಲೇರ ಸಾಧ್ಯತೆ ಉಂಟು ಇದೆಲ್ಲ ತರಬೇತಿ ಮಾಡ್ಪಡಿಸಿ ಈ ವಿಷಯ ಅರಸುಲ್ಡ ಪಂಡಿತ ದಾದಾಂಡ ಪರಿಹಾರ ತಿಕ್ಕೊಂಡ ತೂಕ ಯಾರು ಐಕ್ಲ ಮಾತಲಾಲಿಸಬೇಕು ಜನಪಾಲ ನಿನ್ನನು ಜಗೈತಿಗ ಬಾತಕವನೇ ನೆಂಬಿ ಭೂಲೋಲ ಕೂಳರಂತದೊಳಿಂದು ಎಮ್ಮಯ ಆಲಯವನ್ನೊಳಬಕ್ಕು ಎನ್ನಯ ಶೀಲೆ ಮಡದಿಯ ಬಯಸ ಕರಡಿಯು ಮೇಲರಗು ತೋಡಿಸಿ ತೋತಿಡವಿತು ಮೇಲರಗು ತೋಡಿಸಿ ತೋತಿಟ ಮಾತಲಾಲಿಸಬೇಕು ಜನಪಾಲ ನಿನ್ನನು ಜಗೈತಿಗ ಪಾತಕವನೇ ನಿಂಬೆ ಭೂಲೋಲ ರಾಯ ರಾಯ
ಯಾವ್ದ ವಿಷಯ ಈರನೇ ತೋಡಂದಿಡೆ ಮುಟ್ಟ ಬತ್ತನೆ ಸ್ವಾಮಿಯನ್ ಏನನ್ನು ತೂಟದಲ್ಲ ಸಮಯ ಕಾಪಾಡೇರಿಗೆ ಫಲ ಬರುಲಿ ಈರನೇ ಪಾತೆರಡೊಂದು ಬತ್ತನೆ ಹಾ ಏರ್ಲಜ್ಜೇರ ಪಾತಿರಲಿ ಇದಾನೆ ಅರಸುಲೆ ಈರು ತಪ್ಪೆಣ್ಣೀರ ಬಳ್ಳಿ ಅದೇ ಈರ್ಡೇನು ತಪ್ಪಿಂಚಿನ ಎನ್ವೆ ದಾನಡಿ ಮೂಜಂದಾನ ವಿಷಯ ಅಂಡ ಯಾನು ಒಳಗ ಚಾವಡಿಡೆ ಇರ್ಗ ಪನೊಂದಿತ್ತಿನೈ ಇಂದು ಆಂಡ ಇಡೆಗೆ ಬರೋಡು ನಾನು ಕಾರಣ ಒಂದು ಸ್ವಾಮಿ ದಾನೆ ಇಂದು ಏರೇರ್ನ ವಿಷಯ ತೀರ್ನ ಮೆಗ್ಗೆನ ವಿಷಯ ಬಂದಿರಂದೆ ಇಡೆ ಮುಟ್ಟ ಬತ್ತನೆ ಎನ್ನ ಮೆಗ್ಗೆನ ಅಂದು ದಾನಡಿ ಅರಸುಲೆ ರಾಜಕೀಯದ ವಿಷಯ ನಾನು ಇಲ್ಲಿ ಬಿಡ್ದು ಪೋದಿಪ್ಪನಂಚಿನ ಕೋಡೆದ ದಿನ ಈರ್ನ ಮೆಗ್ಗಿ ಅಂತ ಇಲ್ಲಡೆ ಬತ್ತೇರಿಗೆ ಇಲ್ಲಡೆ ಬತ್ತೇನಾ ಅಂದು ಐಟು ಮಲ್ಲ ವಿಷಯ ದಾನೆ ಮಂತಿರ್ಲ ಇಲ್ಲಿ ಅದೆಲ್ಲ ಸುಖ ಕಷ್ಟ ಪಾತ್ಯಾರ ತಿರುಪೋಡು ಮಲ್ಲೆ ಯುವರಾಜರು ಬತ್ತರ ತಂದು ಎನ್ನ ಬುಡದಿ ಸುಶೀಲ ಯಾರೇನಿ ಸ್ವಾಗತ ಮಲ್ಪೆರ ಬೋಂಡು ನಾಡ ಅಲ್ಲನೆ ಸರಂಗ ಕೈಬಾರ್ದು ಇಪ್ಪೆರ ದುಬ್ಬಾಯರಿಗೆ ಅರಸುಲೆ ಇನಿಯ ತಾಣಿದ ದಿನನೇ ಯಾನಿಡ ಪಂತೆ ಇಂದು ಸರಿಯತ್ತೆ ನೆತ್ತ ಬಗ್ಗೆ ಸರಿಯಾದ ವಿಮರ್ಶೆ ಮಲ್ತದ ಆರಿಗೆ ದಳವಾಯಿ ಪಟ್ಟಣು ಕುರ್ಲೇಂದಿ ಐದು ಉಕ್ಕಾರ ತಿಕ್ಕನವಳು ಮಾತ್ರ ಅನ್ಯಾಯ ಮಲ್ತೊಂದಿತ್ತೇರಿ ಆ ನೀರು ನಾಡಿ ಪನ್ನೀರೆ ಬತ್ತೀಜಿ ಇನ್ನು ಎಲ್ಲೆಲ್ಲಡಿಗೆ ಪೊಗ್ಗುನಂಚಿನ ನಾನು ಎಲ್ಲ ಪ್ರಜೆಗಳನ್ನ ಇಲ್ಲಡೆ ಪೊಗ್ಗು ದಾನ ಮಣಪೆರೆ ಸಾಧ್ಯತೆ ಉಂಟು ಯಾನು ಸಾಂಕನಂಚಿನ ಕರಡಿ ಬರ್ತದೆ ಅಲ್ತ ಐನು ತೂದು ಆರು ಪಾರಿಯರಿಗೆ ಅರಸುಲೆ ಐದು ಜಾನು ಪಣಂದುಲ್ಲೆ ಇನ್ನೇನು ಇಂಚ ಮಾತ ಮಲ್ಪು ನಡೆದು ಊರು ಬಿಡ್ತು ಪೋಲಾಂದು ಪನ್ನೆ ಯಾನು ಪೋಯ್ದಿರು ಏನೋ ಮಕ್ಕಳ ತಪ್ಪುಗು ಏರಿಗೆ ಶಿಕ್ಷೆ ಕೊರ್ಪನತ್ ಅಂಡ ಒಂಜಿ ವಿಚಾರ ಒಂದು ಮರಿಯ ಅದ್ದ ಪ್ರಶ್ನೆ ಯಾನ ಯಾನ ವಿಚಾರಣೆ ಮಲ್ಪೆ ಅಂಡ ಏರಡೆಲ್ಲ ಪಂಡೋಡಿಚಿರು ಈರ್ ನೆಮ್ಮದ್ರಿತ್ತು ನಿನ್ನ ಮೆಕ್ಕೆಂದು ಬಣ ರೈತ ನಾಚಿಕೆ ಒಂದುಂಟು ಅಧಿಕಾರ ಕೈತೊಂಡು ಬಂದದು ಅನ್ನು ದುರುಪಯೋಗ ಮಲ್ತೊಂಡ್ರ ಬಲ್ಲಿಯ ನಮ್ಮ ಪ್ರಜೆಗಳ ರಕ್ಷಣೆ ಮಲ್ಪಡ ನಮ್ಮ ಕರ್ತವ್ಯ ಎನ್ನ ಮೆಗ್ಗೆ ಅದಿತ್ತೊಂದು ಹೋದು ಮಂತ್ರನ ಇಲ್ಲಡಗಬಹುದು ಆರ್ನ ಬಿಡುತ್ತಿನ ಸೆರಗಕ್ಕೆ ಕೈಪಾಡ ಧೈರ್ಯ ಬತ್ತನತ್ತೆ ಎಡ್ಡೆಂದು ತಿರುಪಣ ಅಭ್ಯಾಸ ರಡ್ಡು ಜೋಕಲ್ನ ಅಮ್ಮೆಯಿ ನಾಚಿಕಾಬಲಿನಿಕ್ ಅವನ್ ಪೆರಿಕ್ ದಾದನೋನಿಕಾನ ಅಧಿಕಾರ ಹೊರದಾಂಡು ಅಧಿಕಾರ ಇಂದ ಕೈ ತಿತ್ತನ ಪೆಂಚನಾಮತ ಬೇಲೆ ಮಲ್ಪನು ಅಲ್ಲಿ ನಾ ಇನಿ ಅಧಿಕಾರ ಹೊಡೆದು ಕಿರ್ತು ಜಾಪೋಡು ಒಲ್ಲ ನಾನೆಲ್ಲ ಇಂಚಿನ ಮುಂದುವರ್ಷ ನನ್ನ ನೀನು ಊರೊಡೆದು ಮಕ್ಕಳಿಗೆಯೋ ನಿನಗೆ ಮಕ್ಕಳಿಗೆ ನಾಚಿರುವುದು ನೋಡಿದ ಬಂದರು ಕಳ್ಳನೆ ಕಳಿಸುತ್ತ ಬಂದಿದ್ದ ಕಳನು ನುಡಿದ ಈತ ಬಣ್ಪಣಿತಲ್ಲ ಯಾರ ಮಾತ ವ್ಯವಸ್ಥೆ ಮಲ್ತದಾತ್ರಿ ಇನಿ ಹತ್ರ ಎಲ್ಲೆಂದ ಬಗ್ಗೆ ನಿರೀಕ್ಷೆ ಯಾರು ಮಲ್ತಿ ಇತ್ರೆ ಎಂಗ ದಳಪತಿ ಪಟ್ಟ ಕೊರಿಯ ಈ ಮಲ್ಲ ಜನಾಯ ಎಂಗ ಅಧಿಕಾರ ಕೊರನಡಿ ಈ ಮಲ್ಲ ಜನಾಯ ಎನ್ನಿದಿತ್ತು ನಾಂಡ ಈ ಎಲ್ಯಾಯ ಬಣ್ಪಣೆ ನೀ ಮರತ ಅದೇ ನಿನ್ನ ಗೊಬ್ಬೊಂದು ಮತ ಎನ್ನ ರಾಜಕೀಯ ಕುತಂತ್ರ ತಂತ್ರ ನಡತ್ತಲೆ ನೆತ್ತ ಬಗ್ಗೆ ನಿನ್ನ ಕಡಿಮೆ ನಾ ನಿನ್ನ ಸುತ್ತ ಜನಕ್ಲೇನೆ ನಿನ್ನ ವ್ಯಾನಿಂಚಿನ ಜನಕ್ಲು ಏರಾಣಲ್ಲಿ ನಿನ್ನ ಕೈತರೆ ಬರ್ಪೇರಾ ಏರಾಣ ನಿನ್ನ ಕೈತರೆ ಬರ್ಪೇರಾ ದಾಯ ಬರ್ಪುಜರಿ ನಿನ್ನ ಅವನತಿದ ಬಗ್ಗೆ ಮಾತಲ್ಲ ಚಿಂತನೆ ಮಲ್ತಾಂಡಿ ಆಂಡ ನಿನ್ನ ಕೆರ್ಪುಜಿ ದಾಯ ಕೆರ್ಪುಜಿ ಕೆರ್ನ ಜನಕ್ಲೆಲ್ಲ ವಿಮರ್ಶೆ ಮಲ್ಪೇರಿ ನಿನ್ನನ್ನು ಸೆರೆಮನೆಗೆ ಮಾಡ್ವೆ ಕೇರ್ನೆ ಕುತ್ತರ ನಿನ್ನ ಮರಲೇನು ಮನ್ಪೆ ಮತ್ತೆ ಏನು ಬೇಕಾ ಅನ್ಕೊಂಡೆ ಮೇನು ಸೆರೆಮನೆಗೆ ಬಾರದು ಸರ್ವಾಧಿಕಾರಿಯನ್ನ ಕೈಕೆತ್ತಿಕಡೆ ಈ ಸಂತೋಷದ ಸುದ್ದಿ ನನ್ನ ಗುರುಂಡು ಮಾತಾಡಿ ಜೋಕ್ಲಿಗೆ ಪಡೆದು ಕಣಪಡು ಆಯನ ಮಗೆ ಅವನು ಕಲ್ತೊಂದಲೇ ಆಯ್ಕೆ ಚಿತ್ರ ಹಿಂಸೆ ಅವಳು ಐಕ ಬೋಡಿನ ಮಾತ ವ್ಯವಸ್ಥೆ ಜೋರೆ ಬರೆದು ಕಳಬಿಡುವೆ ದಾಯ ಬಿಡ್ತುಪ್ಪೆ ವಾರ್ತೆ ಕೇಳುತ್ತಾ
ಕರ್ಮಗಾದ ವೃತ್ತಿಗೆ ಒಡಗಿದ ಮನುಜನಲ್ಲ ಇತ್ತ ಪೃಥ್ವಿ ಸಂತೋಷ ವಾರ್ತೆಗೆ ಈ ಪೃಥ್ವಿರಾಜ ಕೇಳಿದ ಬಿಡಿ ಎನ್ನ ಮೇಲೆ ಮೆರಡಿ ಎನ್ನ ಅಪ್ಪಾಜಿ ಕೈಗಾರು ಕಟ್ಟದ ಸೆರೆಟ ಮಾಡಿಯರಿಗೆ ಓಲೆ ಕಡಪ್ರಿಯರಿ ಮಗ ಎನ್ನ ಫಲದ ಮಗೆ ಗೋಪಿಯರಿ ವಿದ್ಯೆ ಕಲ್ತಂದಿಲ್ಲ ನಿನ್ನೊಟ್ಟಿಗೂ ಆನೆ ಎಂಚಾಳ ಮಾಡ್ತವಿ ಅಲ್ಲಿ ಪಡೆದ ಬೇರೆ ಮಾಡ್ತಿಲ್ಲ ಇಂಚ ಬಂತಿರತ್ತ ಅಮ್ಮೇಲೆ ಪಂಡಿ ಬೇಲೆ ಮಲ್ಪ ಮಗೆ ಯಾನೆ ತಡದಾಯೆ ಗೋಪಿ ಓಲನ್ನಿ ನಾಡನ್ನು ಬಿಡುವೆ ಸುಂದರಾಂಗ ಚೆಲುವ ಬಂದ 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 ಗೋಪಿ ಕೃಷ್ಣ ಸುಂದರಾಂಗ ಚೆಲುವ ಸುಂದರ ಸುಂದರ ಸುಂದರಾಗ ಚೆಲುವ ಚಂದದಿಂದ ಗೆಳೆಯರೊಡನೆ ಅಂದು ನೀರು ಗಿಳಿವ ಚಂದದಿಂದ ಗೆಳೆಯರೊಡನೆ ಅಂದು ನೀರು ಗಿಳಿವ ಅಂದು ನೀರು ಗಿಳಿವ ಅಂದು ನೀರು ಗಿಳಿವ ನೀರು ಗಿಳಿವ ನೀರು ಗಿಳಿವ ನೀರು ಗಿಳಿವ ಕಂದ ಕರೆದ ಬನ್ನಿ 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 ಗೋಪಿಯೂ ಹಿಂದೆ ಮುಂದೆ ಯೋಚನೆಗೆ ಹಿಂದೆ ಮುಂದೆ ಯೋಚನೆಗೆ ಯೋಚನೆಗೆ ಒಂದು ಗೋಡಿ ಬನ್ನಿ ನೀವು ಒಂದು ಗೂಡಿ ಬನ್ನಿ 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 ಒಂದು ಗೂಡಿ ಬನ್ನಿ ಒಂದಿನ ಜಯಿಂದ ನೃಪನ ಕಂದಕದ ಬನ್ನಿ ಹಿಂದೆ ಮುಂದೆ ಯೋಚನೆಗೆ ಒಂದು ಗೂಡಿ ಬನ್ನಿ ಬಂದ ಬಂದ ಗೋಪಿ ಕೃಷ್ಣ ಸುಂದರಾಂಗ ಚೆಲುವ ಗೋಪಿ ನಮಸ್ಕಾರ ಓ ಒಂಜಿ ನಮಸ್ಕಾರ ಮೂಜಿ ನಮಸ್ಕಾರ ಕೊರ್ನೆ ಬಕ್ಕ ಒಂಜಿ ನಮಸ್ಕಾರ ಬಿರ ಕೊರ್ಪಿನತ್ತ ಈರು ನಮಸ್ಕಾರ ಈತ ತಡ ಅಂತಾರೆ ಈರು ಸಾಲ ಕೊರ್ನ ಬಿರ ಕೊರುವಾರ ಈರು ಹಾ ಖಂಡಿತ ಕೊರ್ಪು ಎಂಜಿನ ಹೆಚ್ಚಿನ ಗೊತ್ತಾತಾರೆ ನಮಸ್ಕಾರ ಅವ್ ಮಗಂಕರಿಂದ ಗೊತ್ತಾಯ್ತ ನಮ್ಮ ಒಂಜಿ ಕಟ್ಟೆಗೆ ದೇವರನ್ನ ಕಟ್ಟೆ ಕೊಡ್ತು ತಾರೆ ಹಾಕು ಜನ ಆ ತಾರೆ ಕಂಕಣಿ ಬುಂಡ ತಾನೆ ಅಪ್ಪ ಸಾಕುಣ ಮಗಂಕಣಿ ಬುಂಡ ಹಾ ಅಂಚ ಯಾನ್ ಅಪ್ಪ ಸಾಕುಣ ಯಾರ ಬಲ್ಲಿಂದ ಬಂಡದು ಇಂಚ ಮಗಂಕನ ನಮಸ್ಕಾರ ಹಾ ನಮ್ಮ ಅಂಡವು ಯಾವನಿ ಏರು ಗೊತ್ತಾಂದ ಎನ್ನ ಪುದಾರಿ ಗೋಪಿ ಕೃಷ್ಣೆ ಹಾ ಈ ಪುದಾರ್ ದಾಯ ದೀತಿನಿ ಹಾ ಎನ್ನ ಅಮ್ಮೇರಿ ಮದಿಮಾಯಿ ಬುಕ್ಕ ಪುಟ್ಟದಿನ ಬಾಳೆಹಣ್ಣು ಏರ್ ಬಂದ ಕೆಲವು ಪಾಟಿಲು ಮಂತ ಜೋಕುಲು ತಿಕ್ಕೋವೆ ಇಂಚ ಪುಟ್ಟನೆ ನಂಚಿನಾಗ ಗತ್ತವು ದಾನದ ಅನಾಚಾರ ಮಲ್ಪುನಗೆ ಪುಟ್ಟನಗೆ ಎನ್ನ ಅಮ್ಮೇರಿ ಸಂತಾನ ಗೋಪಾಲ ಕೃಷ್ಣಗೆ ಪರಕೆ ಬಂಡದು ಪುಟ್ಟನ ಬಾಳೆ ಅಂಚ ಗೋಪಿ ಕೃಷ್ಣೆ ಎಂದು ಪುದಾರ್ ದೀತಿ ಹಾ ಅಂಚ ನೀತ ಬುದ್ಧಿವಂತ ಅದು ಬುಳೆದುಲ್ಲೆ ಇದೇ ಕತೆ ಗೊತ್ತುಂಡ ಎಂಕ ಜೋಕುಲು ಏಪಲ್ ಎಂಕ ಗೊಬ್ಬರ ಬರ್ಪೇರಿ ಇನ್ನೊಂದು ಉಪಾಯ ಮಾಡ್ತಿದೆ ಏಪಲ್ ಜೋಕುಲು ನನ್ನ ಸೋಪಾವೇರಿ ಇನ್ನು ಅಕ್ಕಳೇನು ಸೋಪ ಅವ್ರು ಬಂದಿದೆ ನೀರ್ತು ಗೊಬ್ಬರ ಬರ್ರವಂತೆ ತಾಂಡೆ ತೋಜ್ಜೇರು ನಾಡೊಂದು ಅಪ್ಪ ಜೋಕುಲು ಮಂದೇನೆ ದೇ ಅಕ್ಕಲು ಪುರ ನೀರಿಗೆ ಜಾಗ್ತದೆ ಯಾನ್ ಬಂದೆ
ಗೊಬ್ಬುಜಿ ನಿಖಿಲ ಮುರುಕ ಅವಡು ಎಂಕಲ ಕುಂತಗಿತ್ತದೀತ ನೀ ಕಾಪಾಡು ಅನ್ನಿ ಕುಂತಗಿತ್ತಿತ್ತು ಕಾಪಾಡತ್ತ ಈಜೆಗೆ ಉಪಾಯ ಮಂತೆ ದುಂಬದ ಕಾಲದ ಕೃಷ್ಣ ದೇವೇರೆ ಪೊನ್ನು ಭೂಮಿ ಅಂತ ಇಪ್ಪನಾಗ ಹಾಕಲ್ಲ ಕುಂಟನ್ನು ಕೊಡೊಂದು ಮಿತ್ತಿ ಮರತ್ತಿದ ಇತ್ತರಿಗೆ ಮುಕ್ಕಳೆಗಳ ಕಲ್ಪ ಅವರು ಬೋಂಡ ನೀರಿನ ತಂಟನೇ ಬರೋದು ಮುಕ್ಕು ಅವಶ್ಯಪ್ಪ ಹೆಡ್ಡದ ಕೆಳಗ ಎಳೆಯೋಣ ಹೆಡ್ಡ ಕೆಳಗೆಳೋಯ್ ಕೆಳಗೆಳೋಯ್ ಮರಟ್ಟಿ ಮರಟ್ಟುಲ್ಲ ಅಂದೆ ಯಾನ ಕುಕ್ಕದ ಮರಟ್ಟು ಬೆಲಕಾಯಿ ವೈಪುನ ದಾನೆ ಕುಕ್ಕದ ಮರಟ್ಟು ಬೆಲಕಾಯಿ ವೈಪುನ ಓ ಹೆಡ್ಡ ಓ ಕುಕ್ಕದ ಮರಟ್ಟು ಬೆಲಕಾಯಿ ಉಂಡಯ ಏರ್ವಣ್ಣಿ ಈ ಬಣ್ಣತ್ತ ಈ ನಂಬ್ಯತ್ತ ಓ ಹೆದ್ದ ಏ ಸಯ್ಯಡು ಹಾ ನಿಕ್ಕೆ ಬೆಲಕಾಯಿ ತಿಕ್ಕಿಯತ್ತ ಈ ಪುಚ್ಚೆ ರಾಜತ್ತ ಏರಿ ಪುಚ್ಚೆ ರಾಜೆ ಇನ್ನ ನಾಲಾಗಿ ಬೆತ್ತ ಮುಗ್ದರೆ ವಾ ನಿಕ್ಕೆ ಸರಿ ಮಗುದೆ ನಾಲಾಗಿ ಏಯ ಪೃಥ್ವಿರಾಜೆ ಪುಷ್ಪರಾಜೆ ವಾ ಒಂದು ಸಂಗತಿ ಬಲ್ಪನ ಎಂತ ಈ ಆ ಒಲ್ಲ ಅಮ್ಮೆ ಸಹಿತ ಜೋಕುಲ ನಾಡಿ ಆ ಅಮ್ಮೆ ಸಹಿತದ ಮೂಜಿ ನೋಡಿದ ಬಕ್ಕ ಆ. ಅಕ್ಕನ ಜೋಕುಲ ತರೆದು ಪೂರ ಗೀಸಬೇರಿ ಅಲ್ಲ. ಆಯ್ತ ಮನ ತಡಿ ಹೋದು ಆ. ಅಕ್ಕನ ತರೆನ ಸರಿ ನಕ್ಕ್ಯಂಡ ಆ. ನಿನ್ನ ನಾಲೈ ಸಪಾಯವು ಆ ಅಪ್ಪಗಂಜಿ ಕತೆ ನೆಂಪಾನೆಂಕ ಓ ಸದಾಶಿವ ಕುಲಾಲ ಅಮ್ಮೆ ಸೈತದೆ ಇನ್ನಿಕ್ಕ ಮೂತಿ ದಿನ ಏನಾಗೆ ಅಂತ ಆನ ಮಗನ ಮಂದೆದೆ ಚೂರ್ ಚೂರ್ ಕುದಾಲ ಬತ್ತಿಪ್ಪಿ ಅನ್ನಕ್ಕೂ ಅಯ್ಯೋ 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 ಒಂದು ಚಂದನ ಬಿಡಿಸಿ ಪೃಥ್ವಿಗೆ ಎಂದಳ ನಿಜ ಪೆದ್ದನೋರ್ವಗೆ ಒಂದು ಚಂದನ ಬಿಡಿಸಿ ಪೃಥ್ವಿಗೆ ಎಂದಳ ನೀನು ಪೆದ್ದವೋರ್ವಗೆ ಮಂದಿಯನ್ನು ನೆರೆಯುವುದು ಪಡೆಯುವ ಅಂದವೇನು ತಾನೆ ಕನ್ನಡ ನಿತ್ತರಿ ಜನ ಲೆಕ್ಕ ಮಲ್ಪೋತ ತಾನೆ ಗೋಪಿ ಅಂಚಲ ಹಾಕು ನಂಜಿ ತಾನೆ ಆಯ್ ಪಾಪ ಹೆಡ್ಡಿ ಆಯ್ಕೆ ದಾಲ ತೆರಿಯಂದು ಗೋಲಣದಾದ ತಪ್ಪು ಮಲ್ತಿತ್ತಲ್ಲ ಅವಿ ಕಂಚಲ ಒಂಜಿ ಹಾಕುನ ಕ್ರಮ ಉಂಡ ಚಂದನ ಒಂಜಿ ರಡ್ಡು ಸತ್ಯ ಆಗ ಬುದ್ಧಿ ಬನ್ನ ಬುದ್ಧಿ ಪಂಡ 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 ಪಂಡದಿ ಎನ್ನ ತರ ಪುರ ಹಾಲಾದ ಪೋಂಡು ಗೋಪಿ ನೀರು ಪಾಡ ಸಮಾಧಾನ ಮಲ್ತೋನು ಇದು ಬರಿಯಾಗ ಬುದ್ಧಿ ಬಣ್ಣವೇ ಸರಿ ಆ ಪೂಜೆ ದಂಡ ಕಾಯಕ ಬುದ್ಧಿ ಬಂಡ್ರನೆ ಬಲ್ಲಿ ಆಯ ನಾತಿಗೆ ಬುಡಡ ಆಯನ ಆಯಕ ಹಾಕನ ದಾದ ಪ್ರಯೋಜನ ಉಂಟು. ಹುಡುಗಿಯರ ಎನ್ನ ಮರ್ಯಾದೆ ಬಾಬುನ ತೇಮನು ಎಂಕ ಫಲ ಎನ್ನ ಮಾತೆಲ್ಲ ಬರ್ಬಿದ್ದಾರೆ ಗೊತ್ತಿದ್ಯಾ ಸರಿಯಪ್ಪ ಆಯ್ನಾತ ನಮ್ಮ ಸಮಾಧಾನ ಮಲ್ತನೋಡು ತುಲ ಪಾಪ ಹೆಡ್ಡಿ ಆಯ್ ಒಂಜಿಲ ಅರ್ಥ ಪೂಜೆ ಆಯಗ ನಮ್ಮ ಒಂಜಿ ಬೆಲೆ ಮಲ್ಪ ಆಯನ ಆತಿಗೆ ಬಿಡ್ಲಿ ಯಾನ ಆಯನ ತೋನ್ಬೆ ఆయన దాయ కొత్తిన హాకును నవ్వుతున్నా నీకు అరమనిటి నడుతున్న సంగతి అరమనిటి నడుతున్న సంగతి కొత్తజా ಎಂಚಿನ ಒಂದೇ ಸಂಗತಿ నిన్న అమ్మే అరస్వత్తు ಬೇಕಾ ಎನ್ನ ಅಮ್ಮ ರಸ್ಸಿಯ ఎన్న అప్పాజీ అరసు ಹೋಯ್ಯ ಎನ್ನ ಅಮ್ಮೆ ರಸ್ಸು ఎన్న అమ్మని ఎన్న అప్పాజీ కైగారు కట్టది సెరటి దిద్దరి ఇద్ద ఎన్న అమ్మే అరసు ఈ సాగత్తు ಈ ನಿನ್ನಾತಿಗೆ ಪೋಯ್ದಿರಲ್ಲ ಈ ಪಂಡ ಅಂದ್ಬಿಡ್ಪೆ ನನ್ನ ಎನ್ನ ಕೈ ತಡೆ ಬರಲ್ಲ ಯಾನ ಅರಸು ಹೋಗಿ ಬಾನೆ ಸರಿ ನಮ್ಮ ఇంకు దొంకున చందాల ఇంక బేజార ಬೇನಂಡ ఎన్న అప్పాసిన దాయ ఎత్తి జమ్మేరు తెరెత్తి మారుతున్న దాయ
దాయకు పండ అధికాರದ ఆశ బయటదాల ఇచ్చి ఎంచిననే ఆవిడ ನಮ್ಮ ದಾದ ತಪ್ಪು ಮಂತೆರಂದು ತೆರೆತ್ತು ಮಾಡ್ನೆ ಸೆರೆಟ್ಟು ಪಾಡ್ದನೆ ಅಧಿಕಾರದ ಆಶೆ ಹಿಡಿದ ಪಂಡತೆ ಅನಿತೆ ಎಂಚಿನನೆ ಆವಿಡ ನಿನ್ನ ಅಮ್ಮೇರಿ ಸೆರೆಮನೆಟ್ಟಿತ್ತಲ್ಲ ತೂವಡಾಯನ ನಿನ್ನ ಧರ್ಮ ಅಂಚಾದು ಅಡಿಗೆ ಪೋಪನ ಕೇಣ್ಣ ಮಾತ್ರ ಅಂದೆ ಆಂಡ ಜಾಗೃತಿ ಪೋಡು ದಯಪಂಡ ಇತ್ತೆ ಅಕ್ಲನವೇ ಕೂಟ ಅಲ್ಪ ಆತಂಡು ನಿನ್ನ ಅಮ್ಮೇರಿ ಸೆರೆಮನೆಟ್ಟುಳ್ಳೇರು ಜಾಗೃತಿ ಪೋಲಾ ಹಾ ಓದೊಂದು ಭಕ್ತಿನ ತಿಂದಮ್ಮೆರೆ ಎನ್ನ ಅಮ್ಮೆರನ ಈ ಕಡೆಪ್ಪಿಗೆ ಮಾಡ್ತಾರೆ ಪುಂದಿಗೆ ಕಡೆ ಅತ್ತೆ ಅವನು ಉಲಾಯಿ ಕಡೆಪ್ಪಿಗೆ ಎನ್ನ ದಾದ ತಪ್ಪು ಮಂತೆಂದು ಅದನ್ನು ತೆರೆತ್ತು ಮಾಡ್ತೇನೆ ಎನ್ನಮ್ಮೆರನ್ನು ಬುಡೋಡು ತಿಂದಮ್ಮೆರ ಬುರ್ಜಿನ ಅನ್ಬೋಪುಜಿ ಮೂಲಗು ಏನೇನು ವಿಮರ್ಶೆ ಮಾಡಿ ಬೆಳಿಗ್ಗೆ ಯಾರು ಬೆಂಬಲು ತಿಂದಮ್ಮೆರ ಏನೇನು ವಿಮರ್ಶೆ ಮಾಡ್ತಾರೆ ಬುದ್ಲೆ ಇರ್ ಬಲ್ಗೆ ತನ್ನ ಎಂಕ್ ದೇತೊಂದು ಅಭ್ಯಾಸ ಜಂಗಿ ಕೆಲವರಿಗೆ ಕೊರ್ದು ಅಭ್ಯಾಸ ನನ್ನ ನಿನ್ನ ನೆರೆಯಲ್ಲಿ ಮುಂದೆ ತೋಜರಿಬಲ್ಲ ನನ್ನ ನಿನ್ನ ನೆರೆಯಲ್ಲಿ ಎಂಕು ತೋಜರಿಬಲ್ಲ ಮೇರೆಗೆ ಹಾಗೆ ನಾಳೆ ಗುರುಜಿ ನಾಚಿಗೆಟ್ಟನಾಗಿ ಎನ್ನನ್ನು ಮತ್ತೆ ವಿಮರ್ಶೆ ಮಾಡ್ತಂದಲ್ಲಿ ಮಾನ ಕೆಟ್ಟಿನೇ ಅಮ್ಮನ ಆಸೆ ಈಡೇರಿಸಿದ ಜೋಕ್ಲೇಪಲ ಕಂಕಣ ಮತ್ತೆ ಆದಿಪುರವನ್ನು ತಿರಿಯೊಣ್ಣೆಯ ಮಂತ್ರನ ಇಲ್ಲಲ್ಲಿ ಒಂಜಿ ಕರಡಿ ಉಂಡು ಆ ಕರಡಿಯನ್ನ ಕಾರ ಮುಂದೆ
ಹೊರಡತ್ತೆ ಇತ್ತೆ ನಾ ಪಡೆ ಕೊರ್ಲೆ ಪೋಪ ಇತ್ತೆ ಆ ಕರಡಿ ಯಾರು ಒಳ್ಕೊಂಡು ಬರ್ತೆ ಪಿತಾನು ಬರದೇಶ ನಗುತ್ತೆಂದ ಪಿತಗೆ ಆ ಆ ಆ ಪಿತಗೆ ಪರತರುಣಿಯ ಬಯಕೆಯೇ ಏನ್ ಚಂದ ನಿಮಗೆಯ ಪರತರುಣಿಯ ಬಯಕೆ ಏನ್ ಚಂದ ನಿಮಗೆ ಏನ್ ಚಂದ ನಿಮಗೆ ಕರಡಿಯ ಎಳೆದರೆ ಹೋಗೆ ಕರಡಿಯ ಎಳೆದರೆ ಹೋಗೆ ಬಿಡು ಮರುಳಾಟ ಬೇಡ ಅಧರ್ಮ ವಯಸ್ಸಿಗೆ ಕರಡಿಯ ಎಳೆದರೆ ಹೋಗೆ ಬಿಡು ಮರುಳಾಟ ಬೇಡ ಅಧರ್ಮವು ಎಸಗೆಯ ಬರದೇಶ ನಗದಿಂದ ಪಿದಗೆ ಒಂತೇನ ಪಾತೆರಕ್ಕೇನುವನ ಆ ತಾಳ್ಮೆ ನಿಕ್ಕೊಂಡ ದಾನೆ ಕೇನ್ನೆಗೆ ದಾನೆ ನಂಗೆ ನಷ್ಟ ಉಂಡ ಈರ್ ಪನ್ಪಡಾವು ಕೇನ್ಗ ಅಪ್ಪಾಜಿ ಹಿರಿಯರು ತೆರಿನಾರು ಈರು ಸಾಧಿತ ತಂದು ಹೋಂದುಲ್ಲಾರು ಅಂದೆ ಸಾಧಿಸತ್ತೆ ನಮಗ ತನ್ನರ್ದು ಹಿರಿಯಗಳು ಸಾಧಿತಪ್ಪನಾಗ ಕಿರಿಯಗಳ ಬುದ್ಧಿದ ಪಾತ್ರ ಹೊನ್ನೊಳಿಗೆತ್ತೆ ಅಗತ್ಯ ಅತ್ತೆ ಅಗತ್ಯವು ಇಲ್ಲ ಅಮ್ಮೆನೇ ಈರು ಸಾಧಿತಪ್ಪನಾಗ ಜೋಕುಲ ಬುದ್ಧಿ ಬಂದು ಸರಿಯತ್ತೆ ಅಂತ ಅಪ್ಪ ಬಲ್ಲಿ ಹತ್ತಿನ ಜೋಕುಲು ನೆನಪು ಅನ್ಕೊಳ್ಳಿ ಇವಲೇ ಬಂತೇರಿ ಎಂಗಳಿಗೆ ಈರು ಪಣಂದುಲಾರ ಕರಡಿನ ಹೋಯ್ತೊಂದು ಬರಡು ಇತ್ತ ಮೂಲ ಉದ್ದೇಶದಾತಂದು ಈರ ಪಾತ್ರ ಅರ್ಥ ಮಲ್ತೊಂಡ ಹೆಂಗ್ ಗೊತ್ತು ಮಂತ್ರಿ ನಿಲ್ಲಡೆಗೆ ಪೋಯರಿಗೆ ಆರೋಮಿತ ಮನಸ್ಸು ಮಲ್ತರಿಗೆ ಮುಂದೆ ಏತು ಸರಿ ಪಲ್ಲಿಗೆ ಬೊಕ್ಕರೇನ ಬುಡಿದಿನ ಬಯಕೆರ ಬಲ್ಲಿಗೆ ಅಂಚ ಬಯಕೆಂದಂಡ ఆయన ಆ ವರ್ಗಕ್ಕೆ ಸೇರ್ಸವರಿಗೆ ಈ ಅಂಚವಾರ ಬಲ್ಲಿತ್ತನು ಒಂಜಿ ಊರ್ನ ಮಗ ಎಲ್ಲೆಡೆ ತೆರಿಪಾಯ್ನೆ ಪರಸತಿಗಳು ಕಿದವ ಮಾರಿ ಹೊಲಯ ಅತ್ತೆ ಆ ಸಾಲಿಗಿರು ಸೇರ್ವರೆ ಊರ್ದ ಪ್ರಜೆಗಳಿಗೆ ಈರೆ ಆದರ್ಶವಾದಿ ಪಡು ಎಡ್ಡೆ ಗುಣನು ತೋಜದು ಕೊರಡು ಅಂಚಿನಲ್ಪ ಆ ಮಂತ್ರನ ಬುಡಿದಿನ ಭಗಿತ ಮಿತ್ತಗೆ ಆ ಮೂಕ ಪ್ರಾಣಿನ ಒಯ್ತೊಂದು ಬರ್ಪುಣಿ ಏತು ಸರಿ ಐಕ ಶಿಕ್ಷಕ ಬರ್ಪುಣಿ ವಾನ್ಯಾಯ ಉನ್ನ ಮನಸ್ಸು ಒಪ್ಪುಜಿ ಏನಾರ್ದ ಆಂದ ಅಪ್ಪಾಜಿ ಎನ್ನ ಮಗೇನೇನ ಮಗೇನೆ ನಿಘಂಟ ಹೇಳಾಚರಿ ನಾನು ಯಾರು ಗೊತ್ತ ನಿಕ್ ಮೊಲು ಅಮ್ಮೇರಿ ಯಾನು ಏನಂತ ಗೊತ್ತು ನಿಕ್ ಅರಸುಲು ನೆನಪುಂಡ ನಿಕ್ ಗೊತ್ತು ಎನ್ನ ಅಜ್ಜಿನ ಪಾಲನೆ ಮಲ್ಪಡಕ್ಲಿ ಬೋಡೆ ಹೊರತು ಇಂಕ ಬೆರಲು ತೋಜದ ಅಪ್ಪಣೆ ಮಲ್ಪಡಕ್ಲಿ ಇಂಕ ಬರ್ಚಿ ಯಾನು ಮಣ್ಣಂಜಿನ ಪಾತ್ರ ನಡಪವಣಕ್ಲಿ ಬೋಡೆ ಹೊರತು ಆಯ್ಕೆ ಆಕ್ಷೇಪ ಮಲ್ಪಡಕ್ಲಿ ಬರ್ಚಿ ನಿನ್ನಡ್ದ ಆಪುಜಿ ನೀಪು ಗೊತ್ತಾಣತ ಅದು ಬೇತೆ ಇಂಚ ಅಣ್ಣ ಮುಚ್ಚಿಯ ಬಾಯಿ ಅಣ್ಣ ಅಪ್ಪಾಜಿ ಪೋಂದು ಮಣ್ಣೆ ಅಮ್ಮೆ ಬಂದ ಬೇರೆ ಆಪುಜಿ ಈ ಆ ಪಾತ್ರ ನಂಜಿ ನಡಪ ಎಂಡ ಯಾವ ಮಗ ಆತಿ ಮಲ್ತಾನೆ ಎನ್ನ ಮಗೆ ಅದು ಬುಟ್ಟಿನಾಗ ಸಾರ್ಥಕ ಆ ಕರ ನಿರ್ವಹಿಸದಲ್ಲ ಮಗ ಕರಡಿಯ ಮಣ್ಣ ಕೊಡು ಕರಡಿಯ ಕೊಡು ಬಿಡು ಬಿಡು ಅಡುಗಾಡಿಯ ಬೇಗ ಹುಡುಗಾಡಿಯನ್ನು ದಾನೆ ಮಗ ಕಂಡೊಳ್ಳ ಚೆಂಡಲ್ನ ಒಟ್ಟಿಗೆ ದಂಟು ಬಾಣ ಲಕ್ಕ ಮಗ್ಗ ನಾನು ಯಾರು ಗೊತ್ತಾ ನನಗೆ ಗೊತ್ತುಂಡು ಅರಸಲ್ಲ ಮಗೆ ಗೊತ್ತಾತಂಡಿ ಸುರುತ್ತ ಮಗೆ ಗೊತ್ತಾಡತ್ತ ಕರಡಿನ ಹೋಯ್ತಂದು ಬಾರ ಬೈದಿನ ಕರಡಿನ ಕೊರು
ಈರ್ ಎನ್ನಡ್ದು ಪ್ರಾಯಡ್ದು ಕಿರಿಯರ ಅನ್ಲಾನಿರಿಗೆ ಮರ್ಯಾದೆ ಕೊರ್ದು ಬಂಪೆ ಅಂದೆ ಈರ್ನ ಅಪ್ಪಾಜಿಗೆ ಕೆಲವು ಸರ್ತಿ ಬಂಡೇನಿ ಕೇಳಿನ ಸ್ಥಿತಿ ಇಟ್ಟಿಜ್ಜಾಂಡಿ ಆಂಡಲ ಈರು ಎಲ್ಲೇ ಪ್ರಾಯದಾರಿ ಈರಾನ್ಲ ಒಂತೆ ಸಮಯ ಬದುಕೋಡು ದಾಯ ಇಂಚಿನ ಮತ್ತ ಬುಡ್ಚಂದ ಬೇಡ ಇವತ್ತು ದಾದ ಅವರು ಬಂದಿ ಎಂಕ್ ಬೋಡೇನಿ ಈ ಕೆರ್ಪು ಕೊರ ಇತ್ತಿರ ಆಯ್ತಂದ್ರೆ ಎಂಕ್ ಬೋಡೇನಿ ಅಂತ ತಂಗೋದ್ರೆ ಹಕ್ಕದೇನೋಯ್ತು ಎಣ್ಣೆ ಇಲ್ಲ ಎಣ್ಣೆ ಇಲ್ಲ ನಿನ್ನೆಲ್ಲ ನೀ ಬುಡ್ಪು ಜನ ಬುಡ್ಪು ಜನ ಹರಣವಡಗೋದೀಗ ತರಳೆಯ ಯೋಗ್ಯವರಗಿತ್ತು ಕಾಪಾಡು ಸುಶೀಲೆ ಸುಶೀಲೆ ಪೃಥ್ವಿರಾಜ ಬತ್ತೆ ಕರಡಿನ ಹೋಯ್ತೊಂದು ಬೋಪಣಂಚಿನ ಗಳಿಕೆಡು ನಿನ್ನೆ ಎದುರೇ ಎನ್ನ ಬಂಜಿಗೆ ಕತ್ತಿ ಬಾಡಿ ಅಯ್ಯೋ ದೇವರೇ ಸುಶೀಲೆ ನನ್ನ ಒಂಜಿ ಗಳಿಕೆಳ ಬದುಕುನ ಸ್ಥಿತಿ ಯಾಣಿಜ್ಜಿ ಯಾನು ಸೈಪೇದ ಮಟ್ಟದೆಂಕ ಬೇಜಾರತ್ತೆ ಇನಿ ಮುಟ್ಟ ಯಾನೊಂಜಿ ಬಾರಿ ಮಲ್ಲ ಆಸೆನ ಕಟ್ಟೊಂದಿತ್ತೆ ನಮ್ಮ ವರ್ತಿ ಮಗಳು ಚಂದನಗ ಮದುವೆ ಮಲ್ತದ ಬುಕ್ಕ ಯಾರು ಸೈಯೋಡು ನಿಂದಿದ್ದೆ ಅವು ಆಸೆ ಅಂಚನೆ ಹೊರಿಂಡಿ ಸುಚಿಲೆ ಒಂದಿ ಪಾತ್ರನು ಬಂತೆ ಯಾನಿತ್ತೆ ಸೈತನ್ನಾಡ ಈ ಒಂಟಿ ಪಂಜು ಆಂಡಲ ನಮ್ಮ ಮಗಳನೊಂಜಿ ಮರ್ಯಾದೆ ಬದುಕಾಳ ಕೃಷ್ಣ ದರೆಯುಳುಗೈರಿಯ ನಾವೀರ್ವರುಳುಡಿ ಶ್ರೀಕೃಷ್ಣ ಕರಡಿಯನೆ ವನದೊಳೆನ್ನಯ ಯರಯನ ಕೊಲಿಸಿದ ಪಾಪಿ ಕರಡಿಯನೆ ವದೊಳೆನ್ನಯ ಯರಯನ ಕೊಲಿಸಿದ ಪಾಪಿ ಕರಡಿಯು ನೆವದಲ್ಲಿ ಪ್ರಾಣವ ತೊರೆಯಲಿ ಮುಂದಿನ್ನು ಹರನೇ ಹರನೇ ಹರನೆಯ ಶ್ರೀಕೃಷ್ಣ ಕೃಷ್ಣ ಯಾರು ವಾಚನ ಮಾಡಬಲ್ತನ ಅಪರಾಧಗ ವಾಚನ ಮಾಡಬಲ್ತನ ತಪ್ಪು ಇಂಕು ಶಿಕ್ಷಣ ಕೊರಿಯರೆ ಯಾರು ಕನ ಮನಸ್ಸುಡ್ಲ ಇವರೆಗೆ ವಂಚನೆ ಮಲ್ತೇಜೆ ಇವರೆಗೆ ಮೋಸ ಮಲ್ತೇಜೆ ದೇವರಡ ನಿತ್ಯಲ ನಟ್ಟೊಂದಿತ್ತೆ ದೇವರೇ ನಮ್ಮ ಮುತ್ತೈದೆ ಭಾಗ್ಯರು ಹೊರತು ಕೊರ್ಲೆ ಎಂದು ನಟ್ಟೊಂದಿತ್ತೆ ಅನ್ಯಾಯಗಾರೆ ಪದ್ಮಶೇಖರೇ ಎನ್ನ ಮುತ್ತೈದೆ ಭಾಗ್ಯನ ದೆತ್ತರಿಯನ ದೇವರೇ ಎನ್ನ ಮುತ್ತೈದೆ ಭಾಗ್ಯನ ದೆತ್ತರಿಯನ ಎನ್ನ ಕರಿಯಣನ ಕರ್ತರಿಯನ ಅನ್ಯಾಯಗಾರಿ ಸುಕುಟ್ಟಿಪ್ಪರೆ ಬಲ್ಲಿ ವಾ ಕರಡಿದ ನೆವನೊಡ್ದು ಎನ್ನ ಮುತ್ತೇಸನ ಪೋಂಡ ಅವೇ ಕರಡಿದ ಹತ್ರ ಆ ದುಷ್ಟ ಪದ್ಮಶೇಖರಗೆ ಮರಣ ಮಾನಿ ನಿರೋಧಿಸಿ ಗೋಪಿಯು ದಾನದ ಕೇಳುತ್ತ ಬರುತ್ತಾಯ ಮಾನಿ ನಿರೋಧಿಸಿ ಗೋಪಿಯು ದಾನದ ಕೇಳುತ್ತ ಬರುತ್ತಾ ಏನಾದುದು ತವ ಪದಿಯೇ ಏನಾದುದು ತವ ಪದಿಯೇಗಿ ನೆಲ ಕೊರಗಿ ಗೋಪಿ ನೋಡಿ ಗೋಪಿ ಓ ಕೊಂಜವೇ ದಾದಪ್ಪ
ಯಾನ್ ಮೂಲ ಬಂದಾಗ ಇರ್ಬುಲಿ ಪುನಕೇಂಡು ಆ ಅಂಜೋ ಅರ್ಜೆ ತೊಂದಿನ ಅವ್ ದಾಣ ಅರ್ಜೆ ತೊಂದಿನಿ 6 ಕೋಡೆ ಆಟೋ ಬತ್ತು ನಿದ್ರೆಗ ಜೇರ್ದೇರ ಕಂಡಾ ಬಟ್ಟೆ ನಿದ್ರೆಡುಳ್ಳೇರು 6 ಜೈದಿನಿ ಅತ್ತಪ್ಪ ಬಕ ಈ ಲೋಕದ ವ್ಯವಹಾರನು ಮಾತ್ರ ಮುಗಿತದೆ ಪರಲೋಕರು ಸಂದಿರಪ್ಪ ಮೂಲ ಕೊಟ್ಟಾಯ್ದ ಬೇರೆ ಮಂತೊಂದಿತ್ತಾರು ಅಯ್ಯೋ ಅಂಚತ್ತು ಬಕ ವ್ಯವಹಾರ ಮುಗಿತದ ಆತ್ಮ ಪರಮಾತ್ಮನು ಸೇರ್ತಾಂಡ ಅಂತ ಬಂದ 6 ಸಾಹಿತ್ಯರು ಪುಣ್ಯಾತ್ಮ ಸಾಹಿತ್ಯರ ನನ್ನ ಫಿರ ಬರ್ಪುಜೇರ ಇಚ್ಚಪ್ಪ ಅವು ಸೈಪುರ ಬಂಡದಾದ ಮಾತೆಲ್ಲ ಒಂಜತ್ತನ ಒಂಜಿನ ಸಯ್ಯರ ಉಂಡಪ್ಪ ಅಂದ ಯಾನು ಸೈಪೇನಪ್ಪಗ ಈಲ ಸೈಪ ಇಲ್ಲ ಸೈಪರ ಯಾವ ಸೈಪೆ ಇತ ಮೇರ್ ಸೈತ ಅಂಡ ಸೈತದಂಡ ಚೂರು ಅಂತಾದ್ರೆ ನಂಗೆ 3 ಜನ ಒಟ್ಟಿಗೆ ಸೈತೋಲೆತ್ತ ಆವಂದಂಚ ಪಶಕುನ ಪನಡಪ್ಪ ಹೌದಾನೆ ಈ ಏರು ನಿನ್ನ ಗುರ್ತ ಎಂಕಿಜ್ಜಿ ಏರಪ್ಪ ಎನ್ನ ಪುದಾರ ಗೋಪಿಂದ್ ಎನ್ನ ಅಮ್ಮೇರು ಪದ್ಮರಾಜೇಂದ್ ಎನ್ನ ತಿಂದೆ ಅಮ್ಮೇರು ಪದ್ಮಶೇಖರಂದ್ ಅಮ್ಮೇರನ್ನ ಕಲ್ಪಿಡ್ ಬಾಡ್ತೇರು ಐಕ್ ಕೇಂದ್ರ ಬೋಯ್ನೆಗ್ ಎನ್ನ ಅಮ್ಮೇರು ಎಂಕು ದೊಂಕು ತಿಂದೆ ಅಮ್ಮೇರು ದೊಂಕುದು ಪಿದಾಯ್ ಬಾದ್ನಿ ಎಂಕು ಗಟ್ಟಿ ಇಜ್ಜಿ ಎಂಕು ಏರ್ಲೆಜ್ಜೇರು ಕಣನೇ ಇರ್ದೆ ಪಡ ಎಂಕಲ ಅರಸ್ ವಂಶದ ಕೊಡಿ ಈ ಓಲೋಲು ಗತಿದಾಂತ ಪೈರಬಲ್ಲಿ ಎನ್ನಾರೇನೆ ಆ ದುಷ್ಟಿ ಪೃಥ್ವಿ ಎಂಕಲ ಕರಡಿನ ಹೋಯ್ತೊಂದು ಹೋದು ಕತ್ತಿಡು ಕುತ್ತದು ಕೇರ್ಡಿಯ ಪುಣ್ಯಾತ್ಮ ಎನ್ನಾರನೆ ಕೆರಿ ಪುಸ್ಸೆ ಪ್ರತ್ಯು ಏನೋ ಪೃಥ್ವಿ ಕರಡಿನ ಹೋಯ್ತೊಂದು ಏನೋ ಸ್ವಾಮಿನಿ ಕೆರಿಯೇ ಅರೆನ ಕೆರ್ನ ಪೃಥ್ವಿರಾಜೇನ ಮಾಮನ ಗೆತ್ತು ಬಾದ್ನೆ ಆನ್ಯೋದ ಯಾನುಪ್ಪನಗೋದ ಬತ್ತಿತು ಎನ್ನ ಕೆರಿಯಲು ಮುಲೋಲ ಇಜ್ಜೇಸಾಯೆ ಒರ ಬಾಕಿ ಬಾದ್ಲಿರು ಒಲಾಂದ ಬಚ್ಚೆನ ನಮ್ಮನ್ನ ಕೆರುವೆ ಇಜ್ಜಿ ನನ್ನ ಬರ್ಪುಜೆ ಪೋಡುಚ್ಚಿ ನೀ ಕಾಶೆ ಯಾನ್ ಕೊರ್ಪೆ ಯಾನ್ ಸಾಂಕ್ವೆ ಎಂಕ್ಲ ಇಲ್ಲಾಡು ಉಪ್ಪನಪ್ಪ ಯಾನು ಮುಳು ಉಪ್ಪೆ ಒರ ಬಾಕಿಲ್ ಬಾದ್ಲಿ ಓಲಾನೆ ಬುಗ್ರಿನ ಕೆರುವೆ ಅಪ್ಪ ಇತ್ತ ಮೇರೆಂದ ದಾಂಪುಣೆ ಅರೆನ ಗುಡ್ಡೆ ಕೊನದು ಪತ್ತ ಹೊಡಪ್ಪ ಗುಡ್ಡೆ ಕೊನದು ಪತ್ತನಾಗ ಒಲಾಂದ ಪತ್ತಿ ರಾಜ್ಯ ಬತ್ತೆಂದ ನಮ್ಮನ್ನ ಕೆರುವೆ ಇಜ್ಜಿ ಯಾನುಲ್ಲೆ ನಮ್ಮ ಅಂಚ ಮಾನ್ಪುನ ಬೊಚ್ಚಿ ಒಂಜಿ ಉಪಾಯ ಮಾಡ್ಪುಕ ಆರೇನು ಬೆಂದಿರದ ದಿಕ್ಕ ದಿಕ್ಕ ಅವು ಪುನಃ ಹೊತ್ತಿಲ್ಲ ಕಲಾಪುಣ ನಂಕ ಬೆಂದಿರ ಕಾಯಿಲೆ ರಾವಂದಪ್ಪ ತೆರಿ ಅಂದ್ ದುಂಬು ಅರ್ನ ಪುನದೆಪ್ಪನ ವ್ಯವಸ್ಥೆ ಬಿಡು ಪುನದೆಪ್ಪನ ವ್ಯವಸ್ಥೆ ಬಿಡು ಒಲಿದೀವಿ ಬಯಕೆಯ ಒಲಿದೀವಿ ಅಳುಕದೆ ಹೇಳು ಹೇಳಿಂದು ಒಲಿದೀವಿ ಅಳುಕದೆ ಹೇಳು ಹೇಳಿಂದು ಬಳಿರೆ ಭಾರಿ ಖುಷಿ ಅಣ್ಣ ಮಗ ಅಂದೆ ನಿನ್ನ ಲೆಕ್ಕ ಜೋಕಲಬೇಕು ಹಲವು ಮಕ್ಕಳು ಯಾಕೆ ಒಬ್ಬ ಸಾಕು ಕುಲಕ್ಕೆ ರತುರನು ಬಂಗಾರದ ಕುರಲದ ಬಾಲೆ ಇವರಿ ಯಾವ ಮಗ ಅಮ್ಮನ ಆಸೆ ಅಂಚಿನ ಅಂದ ತೆರೆಯೊಂದು ವ್ಯವಹಾರ ಮಲ್ಪಂಚಿನ ಬಾಲೆ ಸಂತೋಷ ಅಣ್ಣ ಮಗ ತಂದೆಯಂತೆ ಮಗ ಗುರುವಿನಂತೆ ಶಿಷ್ಯ ಭಾರಿ ಖುಷಿ ಅಣ್ಣ ಹುಟ್ಟಿನೇಕ ಸಾರ್ಥಕ ಅಣ್ಣ ಮಗ ಈ ಕರಡಿ ಕರಡಿ ಕರಡಿ
నీకు గొత్తుచి అనేది ఎన్న పరిస్థితి నీకు అర్థావుంది నీకు ఈ కరడి ఎన్న స్థితి ಯಾರೇತೋ ಉಲ್ಲಾಸ ಹೊಡಿತೆ ಮಗ ಎನ್ನ ಉಲ್ಲಾಸ ಭಂಗ ಮಾತ್ರ ಕರಡಿದ್ದು ಎನ್ನಂಜಿ ಉಲ್ಲಾಸ ಆ ಪೊರ್ತದ ಸ್ಥಿತಿ ನಿಕ್ಕು ತೆರಿಯಂದು ಎನ್ನ ಪ್ರಾಯವನ್ನ ನಿಕ್ಕು ತೆರಿಯೋ ಮಂತ್ರಿನ ಬುಡೇದಿ ಎನ್ನ ಕೈಕ್ ತಿಕ್ಕಂಡು ನನಗಡ ತಿಕ್ಕಂಡು ನಿನ್ನ ಓಲು ಕಟ್ಟಬಾರ ದಿನಕ್ಕೂ ಮೂಜಿ ಸರ್ತಿ ಸರ್ತಿ ಕಾಕಿಜಿ ನಿನ್ನ ಮನಸ್ಸಿಗೆ ಸಮಾಧಾನ ಮೂಜಿ ಸರ್ತಿ ಹಾಕೊಂಡು ಪೊರ್ತುನ ಈತ ವಸ್ತುಗೆ ಒಂಜಿ ಗಳಿಗೆಲ್ಲ ತಪ್ಪದು ನಬತ್ತು ಅಪ್ಪಾಜಿ ಈತ ಮಲ್ಲ ಸಾಹಸದ ಬೇಲೆ ಮಲ್ತಿನ ಈ ಬಾಲೆ ನಿನ್ನ ಆಸೆ ಅಂಚಿ ನನಗೆ ಕೇಳು ಮಗ ಇಟ್ಟೆ ಅನ್ಬೇಕೇನು ಅಪ್ಪನ ತರಗಡು ಪೇರ ಪಡೋದು ಆಣಿದ ದಿನಟ್ಟು ಪರಶುರಾಮನಲ್ಲಿ ಎತ್ತದು ತರಗಡುಪು ಮಾಲೆಯನ್ನು ಮಣ್ಣಾಗ ದುಂಬಿರ ಆಲೋಚನೆ ಮಲ್ಪಂದೆ ಕಡ್ತಾರೆ ಪರಶುರಾಮಿ ಆ ಪೊರ್ತುಗು ಮೆತ್ತಿನಂಚಿನ ಜಮದ ಗ್ರಿಮ ಹರಿಸಿ ಮೂಜಿ ವಾರ ಕೇಂಡಿಗೆ ಬೋಡಿಂಚಿನ ಅಂದು ಇತ್ತ ನಿನ್ನ ಕೇಳುವೆ ಮಗ ಮೂಜತ್ತು ಭದ್ರಾಡಿಗೇನು ಅಪ್ಪಾಜಿ ಎಳವೆಯಿಂದಲೇ ನಾನು ಮೆಚ್ಚಿ ಒಲಿದಿರುವ ಎಳವೆಯಿಂದಲೇ ನಾನು ಮೆಚ್ಚಿ ಒಲಿದಿರುವ ಜನಗ ಚಲುವೆ ಚಂದನನೊಡನೆ ಲಗ್ನವಾಗೈವೋ ಚಲುವೆ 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 ಚಂದನನೊಡನೆ ಲಗ್ನವಾಗೈವೋ ಬಲು ದಿನ ಆಶಯ ಇಹುದು ನೀ ನನಗೆ ಬಲು ದಿನ ಆಶಯ ಬಲು ದಿನದ ಆಶಯ ಇವುದು ನೀ ನನಗೆ ಬಲು ದಿನ ಆಶಯ ಇಹುದಿನ ನನಗೆ ಲಲನೆಯ ಸುಶೀಲೆಯ ಹಠ ಬಿಡಿ ಹರಿಕೆ ಲಲನೆ ಸುಶೀಲೆಯ ಲಲನೆ ಸುಶೀಲೆಯ ಹಠ ಬಿಡಿ ಹರಿಕೆ ಜನಗ ಜನಗ ಅರಿಗ ಅಪ್ಪಾಜಿ ಎನ್ನ ಬಂಗಾರು ಈ ಪೊರ್ತುಗು ಏನ ಮನಸ್ಸಿನ ಆಸೆನೆ ಏಳ ಪನದ ಬಂಡ್ಪುರ ಉದ್ದೇಶನೇ ನಾದುಂಡು ಬೇತೆ ದಾನತ್ತು ಐಗಲ್ಲ ಮಟಡು ಎನ್ನ ಗೊಟ್ಟುಗು ಚಂದನ ವಿದ್ಯೆ ಕಲ್ತೋದಿತ್ತಲೆ ಹಾಲೇನು ತುನಿಯದ ಬಕ್ಕ ಎನ್ನ ಮನಸ್ಸು ಚಂದ್ರ ನಮ್ಮ ಅಂದಂದೆ ನಮ್ಮ ಅಂದೆ ಮಂತ್ರಿನ ಮಗಲಿ ಅಪ್ಪಾಜಿ ಅಲ್ಲ ಮೋನಿ ತುನಿಯದ ಬಕ್ಕ ಎನ್ನ ಜೀವನ ಮದುವೆ ಅಂದಿತ್ತಿಂದ ಅಲ್ಲನೆ ಆಪನ ಅವನಿಗೆ ತೀರ್ಮಾನ ಮಲ್ತದಿತ್ತೆ ಐದು ಹತ್ರ ಎಂಚಾಣ ಮಲ್ತದೆ ಆ ಚಂದನನೇ ಎಂಕ್ ಮದುವೆ ಮಲ್ತು ಬುಡಿಯರ್ ನಿಂತಿನ ಎನ್ನ ಜೀವನ ಬೇತೆ ಎಂಚಿನ ಕೊರಪು ಕೊಚ್ಚ ಅಪ್ಪಾಜಿ ನಿನ್ನ ಆಸೆನೆ ಈಡೇರಿಸವೆ ಖಂಡಿತತೆ ನಿನ್ನ ಆಸೆನೆ ಎನ್ನ ಆಸೆ ಮಗ ಎನ್ನ ಆಸೆನೆ ನಿನ್ನ ಆಸೆ ಮಗ ಒಟ್ಟು ಆಸೆ ಒಂದೇ ಮಗ ಆ ಹೇಳಿದ್ರೆ ಮದುವೆ ನಿಗಂಟ ಮಗ ಖಂಡಿತ ಈ ನಂಬಿ ಅಪ್ಪಣ್ಣ ಕಾಲ ಬಂದಾಗ ಹೊರತು ಬಣ್ಣ ತೆರಿಪ ನೆಮ್ಮದಿ ಎನ್ನಿದಿನ ಆಸೆ ಈಡೇರಿಸೋಡ ಆಂಡ ಅವತ್ತು ಸೆರೆಮನೆ ತಿಪ್ಪಣಿಂಚಿನ ಸೇನಾ ನಾಯಕನ ತರಗಡ್ಪೋಡು ಐಕ್ ಬೋಡಾದು ಮಾತಾ ವ್ಯವಸ್ಥೆ ಮಲ್ಪಲೆ ಸೆರೆಯ ಬಿಡಿಸುವೆ ನೀವು ತೆರಳಿ ಸೆರೆಯ ಬಿಡಿಸುವೆ ನೀವು ತೆರಳಿ ನೀವು ತೆರಳಿಯ ವರಸ ಜೀವನ ಕೊಂದು ದುಗ್ಗಣ್ಣನಿಗೆ ಬಿದ ವರಸ ಜೀವನ ಕೊಂದು ದುಗ್ಗಣ್ಣನಿಗೆ ಬಿದುಯ ಮರಣದಂಡನ ಇತ್ತು ಕೊಲ್ಲುವ ಮರಣದಂಡನ ಇತ್ತು ಕೊಲ್ಲುವ
ಈರ್ನ ಈ ಸ್ಥಿತಿನ ತುಯರ ಎನ್ನ ಕಣ್ಣದು ಅಪ್ಪುಜಿ ಈ ದಾಯಗ ಬತ್ತ ಮಗ ಇಡಿ ಈ ಬತ್ತನ ವಿಚಾರವಲ್ಲ ನಿನ್ನ ಅಮ್ಮೆ ತೆರಿಂದ ಆಯ್ ಮನ್ಪಂದೆ ಬುಡುವೇನಾ ಆರು ತುವಂಗ್ಲೆಗ ಕಂಡದ ಬತ್ತೆ ನೆಲೆ ಮೇರೆ ಧರ್ಮಾತ್ಮೆ ಯಾವ್ದು ಪ್ರಜೆಗಳೇ ತನ್ನ ಜೋಕಲ್ಲೆಗ ತುವೊಂದು ತೆರೆಯೊಂದು ಬತ್ತನಾರ ಈರು ಅಂಚಿನಲ್ಪ ಇನಿ ನಮ್ಮ ಊರ್ದ ಸ್ಥಿತಿ ಆಳ್ವಿಕೆ ಇಂಚಾದ ಹೋತುಂಡೆ ಪ್ರಜೆಗಳು ಮಾತಾಡಲ ಕಣ್ಣೀರು ಪಾಡೊಂದಲ್ಲೇರು ಹೆಚ್ಚಿಗೆ ದಾಯಗ ಈರೆಗಲ ಮರಣ ಬರ್ಪಂಚಿನ ಆ ಪೊರ್ತು ಕೈತಲ್ಲ ವೈದನೆ ಮಗ ಏನು ಯೋಚನೆ ಮಲ್ಪುಜಿ ಉಕ್ಕದಾನಪ್ಪ ಈ ತಿರೇಟ ನಮ್ಮ ಊರ್ದ ರಕ್ಷಣೆ ಮತ್ತೊಂದು ಬತ್ತಿನಂಚಿನ ಆ ತಳಪತಿಲೇಗ ಎಲ್ಲೇ ದಿನ ಮರಣದಂಡನೆಂದು ಘೋಷಣೆ ಮಾಡ್ತಿದ್ದಾರೆ ನಮ್ಮೇರು ಅಂದೆ ಈ ಸಿನಿಮನ ಟಿಪಿರ ಬಲ್ಲಿ ಈ ಊರು ಬಿಡ್ದು ಪೋಲೆ ಎಂಚಾಂಡಲ ಓಲಾಂಡಲ ಬದುಕೊಂದು ಪೋಲೆ ಪೋಲೆ ನೆಲೆ ಮೇರೆ ಪೋಲೆ ಬೆಳಗು ಮಾರ್ಗ ಸೆರೆಯಿಂದ ತಪ್ಪಿಸಿ ಬೆಳಗು ಮಾರ್ಗ ಸೆರೆಯಿಂದ ತಪ್ಪಿಸಿ ಹೇಳಿಯಂದದಿ ಬಾಳಲಾರೆ ಹೇಳಿಯಂದರಿ ಬಾಳಲಾರ ಕೋಡಿ ಲೆಕ್ಕದನಿಂದ ಕೊಲ್ಲರೆ ಕೊಲ್ಲಲು ಕೋಡಿ ಲೆಕ್ಕಸನಿಂದ ಕೊಂದರೆ ಕೊಲ್ಲಲು ಬೇಡುವೆಯ ಬೇಡುವೆಯ ಬೇಡುವೆ ದುಗ್ಗಣ್ಣನುಳಿಸು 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 ಕೋಡಿ ರಕ್ಕಸನಿನ್ನ ಕೊಂದರೆ ಕೊಲ್ಲಲಿಯೋ ಬೇಡುವೆ ಬೇಡುವೆ ದುಗ್ಗಣ್ಣನುಳಿಸು ದುಗ್ಗಣ್ಣನುಳಿಸು ಬೇಡುವೆ ದುಗ್ಗಣ್ಣನುಳಿಸು ನೆಲೆ ಮೇರೆ ಕಿನ್ನ ಪಾತಿರಕ್ಕೆ ಎನ್ನಗ ಮನಸ್ಸು ದಿಂಗಿದು ಬತ್ತಂಡಪ್ಪ ಎಂಕಲ ಕುಟುಂಬಡು ಒರಿಯಾಂಡಲಂಜು ಎಡ್ಡೆ ಬಾಲೆ ಪುಟ್ಟಂಡತ್ತ ಯಾವ ಜನ್ಮ ಸಾರ್ಥ ಕಾಣ್ ಮಗ ಈನ ಕೈತ ನೊಪ್ಪುದಿಂದ ಬಳಿನ ಬಾಲೆ ಯಾನತ್ತೆ ಮಾಂತಿರ್ಲ ಇತ್ತೇರಿ ಅಂದ ಒರಿಯರನ್ನ ಗುಣ ಒಂಜೊಂಜಿ ರೀತಿ ಏನ ಎನ್ನ ಮಗೆ ಒಂದ ಬುದ್ಧಿ ಕಡಿಮೆದೆ ಆ ಒಡೆಗೆ ಪೋತಿ ಎಂದು ಎಂಕ ತಿರಿಯಂದು ಅಂಡ ಏನನ್ನ ಸೆರಿದು ಬುಡ್ಪಾರ ಬತ್ತಾನ ಬಾಲೆ ಅಂದು ಬುಡ್ಚಿ ಮಗ ಆಗ ಪೋಡಿದು ಯಾನ ಮುಲ್ಪಾಡ್ದ ತಪ್ಪಾದು ಹೇಡಿಲಕ ಓಲೋಲ ಬದುಕು ನಚ್ಚಿನ ಬದುಕು ಎಂಕ ಬುಡ್ಚಿ ನೆಲೆ ಮೇರೆ ಈ ಮೂಲ ಇಪ್ಪಿನ ಬಲ್ಲಿ ನಮ್ಮ ಊರಿಗೂ ಕಣ್ಣೆ ಆದಿತ್ತು ನಂಚಿನ ಮಂತ್ರಿಲೇನೆ ಕೆರ್ಪಾರಿ ಅನ್ನ ಅಮ್ಮೇರು ಐದು ಬಗ್ಗೆ ಏನೇನು ಹೊಯ್ಯರ ಬುಡುವೇರ ಪಲ್ಲೆಗೆ ಊರ್ದ ಮಂತ್ರಿನೇ ಸೈತ್ಯರೆಂದು ಬಂಡಿಬೇಕ ಯಾನು ಬದುಕದ ದಾನೆ ಪ್ರಯೋಜನ ಮಗ ಅಂಡ ಒಂಜಿ ಬಾಲೆ ದಾದಿ ಮನಸ್ಸು ಒಂಜಿ ಆಸೆ ಉಂಡಿ ಪಲ್ಲೆ ನಡ ಯಾನ್ ಇಂದ ಕೈ ಮುಕ್ಕಿದಕ್ಕೆ ಹೆಣ್ಣು ಮಗ ಕೈ ಮುಕ್ಕಿರ ಬಲ್ಲೇರು ಪಂಡರ್ನ ಯಾವ ಆ ಬೇಲೆ ಮಲ್ಪರಿತನ ಬಾಲೆ ಯಾನು ಯಾನು ಪಂಡು ಒಂಜಿ ಬೇಲೆ ನಡಪಡದು ಕೊರಪನ ದಾದ ಉಡುಂ ತೆರಿ ಪಲ್ಲೆ ನೀನಡ್ದು ಸಾಧ್ಯ ಉಂಟು ಮಗ ನಿಷ್ಠಾವಂತೆ ಸೇವಕ್ಕೆ ನಮ್ಮ ದಳ ತುಗ್ಗಣ್ಣಿ ನಿನ್ನ ಅಪ್ಪಾಜಿನ ಪಾತ್ರನು ಕೇನೊಂದು ಆಯನ ಕರ್ಪಿನ ಪಾಡ್ನಚಿನ ಪಾಪಿ ಏನಪ್ಪ ನೂತು ಜನ ಅಪರಾಧಿಗಳಿಗೆ ಶಿಕ್ಷೆ ಆವಂದಿಪ್ಪಲಿ ಅಂದ ಒರಿ ನಿರಪರಾಧಿಗೆ ಶಿಕ್ಷೆ ಅವರ ಬಲ್ಲಿ ಬಲೆ ಏನನ್ನು ಬಿಡ್ಪಾವಡ್ಚಿ ಎಂಕ ನಿಕ್ಕ ಉಪಕಾರ ಮಲ್ಪಡೊಂದು ಮನಸ್ಸಿತ್ತಂಡ ನೇರವಾದ ಆ ದುಗ್ಗಣ್ಣನ್ನು ಬಿಡ್ಪಾಲ ಆಯ ಸೆರೆಮನೆಡ್ದು ಪಿದಾಯಿ ಬತ್ತೆಂದಂಡ ನಮ್ಮ ಕಷ್ಟ ಖಂಡಿತ ದೂರ ಅವರ ಸಾಧ್ಯತೆ ಉಂಟು ಆಯನೊಂಜಿ ಬಿಡ್ಪ ನಮಗ ನೆಲೆ ಮೇರೆ ಈರು ಪಾಡ್ನ ನುಪ್ಪದ ಋಣನ ಈ ರೀತಿ ಹಣ ತೀರಿಸವೆ ಈರು ಪಂಡಿ ಲೆಕ್ಕ ಆ ದಳಪತಿ ಇತ್ತಳೆ ಯಾರು ಕೋಪೆ ಜಾಗೃತಿ ಬೇಗೇಳು ಶಿವ ಸದೃಶ ಈಗ ಬೋನಿಂದ ಬೇಗೇಳು ಶಿವ ಸದೃಶನೀಗ ಬೋನಿಂದ ಸಾಗು ಕಾರಡವಿಗೆ ನೀನು ಸಾಗು ಕಾರಡವಿಗೆ ನೀನು ಹೋಗಯ್ಯ ನಾಳೆ ಮರಣದಂಡನೆ ನಿನಗೆ ಹೋಗಯ್ಯ ನಾಳೆ ಮರಣದಂಡನೆ ನಿನಗೆ ಆಗುವುದರಿಂದ ತೆರಳು ಮರಣದಂಡನೆ ಆಗುವುದರಿಂದ ತೆರಳು ಅದರಿಂದ ತೆರಳು
ಏನಪ್ಪ ಏರಿ ಕರ್ಪಿಳಿದ ಬಾಕ್ಸದ ಎತ್ತರಾಗ್ಲಿ ಭರತೇಶಿ ಭರತೇಶಿ ಅಂದೆ ಪದ್ಮಶೇಖರನ ಮಗೆ ಭರತೇಶಿ ಯಾನೇ ಸ್ವಾಮಿ ಈ ದಾಯಗ ಬತ್ತಪ್ಪ ಈ ಇಡಗ ದಾಯ ಬತ್ತ ಸ್ವಾಮಿ ಎಂಗ್ಲ ಈ ಊರದ ರಕ್ಷಣೆ ಮತ್ತೊಂದಿತ್ತು ದಳಪತಿಲು ತನಕಲು ಏಪಲ್ಲ ಧರ್ಮನು ದಂಟದು ಪೋಯಿನಾರೆ ಇರತ್ತು ಧರ್ಮಾತ್ಮ ಏನಚ್ಚಿನ ಇರಗ ಚೆನ್ನಪ್ಪಾಜಿ ಕರ್ಪಿಳ್ದು ಪಾಡ್ಪೋಯರು ಧರ್ಮಗೊಂದು ಕಾಲತ್ತು ಮಗ ಧರ್ಮಗೊಂದು ಕಾಲತ್ತು ಏರು ಧರ್ಮ ಡಿಪ್ಪೇರು ಆಗ್ಲಿಲ್ಲ ಧರ್ಮನೇ ಕೈದಿರ್ತದೆ ವಿತ್ತಲ ಕೌಂಡಿಗೆ ಅಂಡ ಇಂಗ್ಲ ಊರಿಗೂ ಸಿಂಹರಾಜನ ಕೈ ಇತ್ತಾರೆ ಸಿಂಹರಾಜ ಕಾಡು ನಿಂಚ ರಕ್ಷಣೆ ಮಲ್ತಂದು ಬರ್ಕೊಂಡ ಅಂಚನೆ ಊರನ್ನು ರಕ್ಷಣೆ ಮಲ್ತಂದು ಬರ್ತಾರೆ ಅಂಡ ನಿರಪರಾಧ ಏನಂಚನೆ ಈರ್ನ ಮಿತ್ತ ಅಪವಾದದ ಪುದಿನ ತುಂಬಾ ಏರು ಈರಿಗೆ ಶಿಕ್ಷೆ ಕೊರಿಯರು ಈರಿ ಪಿರಬಲ್ಲಿ ಈ ಕರ್ಪಿಲದ ಪಿದರದ ಪೋಲೆ ಪೋಲೆ ಭರತೇಶ ಪನ್ನಡ ಮಗ ವ್ಯಸನ ಒಜ್ಜೆಯ ಮನಕ್ಕೆ ವಚನ ವ್ಯಸನ ಧ್ವಜ್ಜೆಯ ಮನಕ್ಕೆ ವಚನವು ತುಸು ಹಗುರವಾಗಲ್ಗೆ ಪುರದೊಡ ಬೆಸದ ಬಂದವ ಕಳಚಿ ಹೋಗಿ ಪುರದೊಡ ಬೆಸೆದ ಬಂದವ ಕಳಚಿ ಹೋಗಿ ಮನವ ಅಣಿಗೊಳಿಸಿಯೇ ಮನವ ಅಣಿಗೊಳಿಸಿಯೇ ಬಸಿವ ಕಂಬನಿ ಒರೆಸಿ ಭರತನ ಬಸಿವ ಕಂಬನಿ ಒರೆಸಿ ಭರತನ ಅಸಮಬಲದಾನ ಪ್ರಿಯ ಅಸಮಬಲದ ಅಪ್ಪಿಯ ಭರತೇಶ ದಳಪತಿಲೆ ವಾ ತಪ್ಪಲ್ಲ ಮಲ್ಪದಿನಂಚಿನ ನಿರಪರಾಧಿ ಆಯ್ನಂಚಿನ ಏನನು ನಿನ್ನ ಅಪ್ಪಾಜಿನ ಪಾತ್ರನು ಕೇಂಡದು ಅರಸನು ಈ ಕರ್ಪಿಲ್ಲಡು ಪಾಡ್ಪಾಯರು ಮಗ ನನ್ನ ಈ ಪ್ರಪಂಚಡು ಬದುಕೋಡು ಬಾಳೋಡು ಪಂಪನಂಚಿನ ಆಶೆ ಖಂಡಿತವಾತಲ ಎಂಕಿಚ್ಚಿ ಇಲ್ಲಿಯೋ ಎಲ್ಲೆನೋ ಬಡ್ದು ಪ್ರಾಣ ಬುಡಿಯರ ತಯಾರಾಯಿನ ಏನನು ಮುಲ್ಪಡ್ದು ಪಿದರ್ದು ಪೋಲೆಂದು ದಾಯ ಪಣೋದಿಲ್ಲಪ್ಪ ನಿರಪರಾಧಿ ಈ ಪನ್ಪ ಇನ್ನು ಬೇತೇರು ಪಣಿರ ನಂಬುವಿರ ಪಲ್ಲಗೆ ತಾಯಿಗೆ ಬಾಲೆ ಅಪರಾಧಿ ಬಂಡದು ಏನನ್ನು ಕರ್ಪಿಲ್ಲದೊಳಾಯಿ ಪಾಡ್ದೇರಿ ಈ ನಿರಪರಾಧಿ ಬಂದ ಇನ್ನು ಏರು ಒತ್ತೊಂದು ಮಗ ಈ ಬಾತಿರನಿ ಯಾನು ಬನ್ನತ್ತು ಊರ್ದ ಅರಸುಲಾದಿತ್ತು ನಂಚಿನ ಎನ್ನ ನೇಲೆಂಬರೆ ಬಂಡೇರು ಈರ್ನ ಕೈತಲು ಬರಿಯರ ದುಂಬು ಆರ್ನ ಕೈತಲು ಪೋಯೆ ಸೆರೆಮನೆಗೆ ಪೋಯೆ ಯಾರೇನು ಬಿಡ್ಪಾರೋ ದುಂಬಾಯೆ ನಿರಪರಾಧಿ ಅಂತ ಈರೇನು ಕರ್ಪಿಲಿಡ್ದು ಬಿಡ್ಪಲ ಮಗ ಅಂದು ಬಂಡೇರು ಭಾಷೆ ಕೆತ್ತೊಂಡೇರು ಎನ್ನ ಕೈ ಓ ಎನ್ನರಸುಲೇನು ಕರ್ಪಿಲ್ಲಡು ಮಾಡದಿರ ಅಯ್ಯೋ ದೇವರೇ ಆ ರೀತಿಯ ಕರ್ಪಿಲ್ಲಿಡೋದನ್ನು ಪೋಯನ ಮಗ ಎಂಚೊಳ್ಳೆನಪ್ಪ ಎಲ್ಲರಸಲು ಎಂಚೊಳ್ಳೆನ ಮಗ ಎಂಚೊಳ್ಳೆನ ಒಂದೇ ಯೋಚನೆ ಊರ್ದ ರಕ್ಷಣೆ ಮತ್ತೊಂದು ಬದಲು ಅಂಚಿನ ಆ ದಳಪತಿ ನಿರಪರಾಧಿ ಅಂಚಿನ ಈಗ ಶಿಕ್ಷೆ ಕೊರಿಯದೆ ಪಂಡದ ತಿನ್ನ ಕ್ಷಣಲ ಕಣ್ಣ ನೀರು ಪಾಡೊಂದಲ್ಲೇರು ಇರ ಬಗ್ಗೆನೇ ಯೋಚನೆ ಮಲ್ತೊಂದಲ್ಲೇರು ಇರು ಕರ್ಪಿಲಿಡ್ದ ಪಿದಾಯ ಪೋಯರಂದಂಡ ನಮ್ಮ ಊರ್ದ ರಕ್ಷಣೆ ಅವರ ಸಾಧ್ಯ ಉಂಡಿಗೆ ದಳಪತಿಲೆ ಇರ್ಪೋಲೆ ಇರೇನು ಕರ್ಪಿಲಿಡ್ದು ಬಿಡ್ಕೊಂಡು ಬಿಡ್ತೆ ಅರಸಲು ಕೊಂಡಂಚಿನ ಪಾತ್ರ ಅಂದೆ ಈ ಪಾತ್ರ ಸತ್ಯ ಸತ್ಯ ದೇವರೇ ಎನ್ನ ಜನ್ಮ ಇಡೀ ಸಾರ್ಥಕ ಮಗ ಎನ್ನ ಅರಸನ ಬಾಯಿಡ್ದು ಯಾನು ಏಪ ನಿರಪರಾಧಿ ಮನ್ಪಂಚಿನ ಪಾತ್ರ ಬತ್ತನ ಆಟಗೆ ಎನ್ನ ಜನ್ಮ ಸಾರ್ಥಕ ಬಾಲೆ ಭರತೇಶ ನಿನ್ನನ್ನು ತೂತಿಕ್ಕೆ ಸಂತೋಷ ಆಡು ಮಗ ಕಾಯದ ಮರತ ಇಡೆಟ್ಟೊಂಜಿ ಗಂಧದ ಕೈ ಕೊಡ್ತಿಲೆ ಕನೆ ಆ ಪದ್ಮಶೇಖರಗ ಮಗ್ಯಾದಿ ಪುಟ್ರಿ ಅತ್ತ ಬಾಲೆ ಶಂಕಲ ಈ ರತ್ತಗಿರಿ ಪಾವನಾಡು ಮಗ ನಿನ್ನಂಚಿನ ಬಾಳೆನು ಪಡೆದು ಪಾವನಾಡು ಆವಡು ಮಲ್ಲೆತ್ತು ಮನಸ್ಸಿನ ಕಲ್ಲು ಮಲ್ತೊಂದೆ ಅರಸುನ ಪಾತ್ರೆಗೂ ಮಾನ್ಯತೆ ಕೊರತೆ ಇತ್ತೇನೆ ಈ ಕರ್ಪಿಲ್ಲಿಡ್ದು ಏರಗಳ ತೆರೆ ಅಂದ್ರಕ ಯಾನ ಪಿದಾರ್ದು ಬೋಪೆ ಸರಿ ನಡು ತೊಕ್ಕೆ ಇತ್ತನಾತ ದಿನ ಈ ರತ್ನಗಿರಿತ ರಕ್ಷಣೆ Silly
ದುರ್ಗಣ್ಣ ಇಲ್ಲ ಎಂಬುದು ಕೇಳಿ ಕರೆದ ಚಾರನ ಕರೆದ ಸರ್ಕಾರಿ ಕರೆದ ಚಾರನ ಕರೆದ ಸರ್ಕಾರಿ. ಅದೊಂದು ವಿಚಿತ್ರ ಕರ್ಪಿಲ್ ಹಿಡಿತಿನ ಸೇನಾ ನಾಯಕನ ಬಿಡುಗಡೆ ಮಲ್ತೆಗೆ ನಮಗೆ ಆಯನ ವಿಚಾರಣೆ ಅಮ್ಮೆ ರತ್ತು ಯಾನ ಮೂಲೆ ಏರದಕ್ಕೆ ಊರ್ದ ಅರಸಲು ಊರ್ದಾರ ಸ್ವಾದ ಮಲ್ತರಂಚಿನ ತೀರ್ಮಾನ ಬದಲಾವಣೆ ಮಲ್ಪನೆ ಏರ ಹೊಡಮೆ ತನುಕುಲಿ ತನುಕುಲಿ ಅಂದ ಅಂದೆಯ ಸೇನಾ ನಾಯಕನ ಸೇನೆ ಬಿಡುಪಾಯನ ನಿರಪರಾಧಿಗೆ ಶಿಕ್ಷೆ ಸರಿಯಾಗದೆಂದೆನುತ ನಿರಪರಾಧಿಗೆ ಶಿಕ್ಷೆ ಸರಿಯಾಗದೆಂದೆನುತ ಸೆರೆಯ ಬಿಡಿಸಿದೆನು ದುರ್ಗಣ್ಣನ ಸೆರೆಯ ಬಿಡಿಸಿದೆನು ದುರ್ಗಣ್ಣನ ಬರಿರಿ ಬಾಬದ ಹೊರೆಯ ಹೊರದಿರುವುದೇಗೆ ಬರಿರಿ ಬಾಬದ ಹೊರೆಯ ಹೊರವಿರೇತಗೆ ಜನಕ ಪಾಪದ ಹೊರೆಯ ಹೊರುವಿರೇತಗೆ ಜನಕ ಸೆರೆಯ ಬಿಡಿ ಸೆರೆಯ ಬಿಡಿ ಸೆರೆಯ ಬಿಡಿ ಹಿರಿಯಯ್ಯ ನಿಂದೆ ಸೆರೆಯ ಬಿಡಿ ಹಿರಿಯಯ್ಯ ನಿಂದ ಅಪ್ಪಾಜಿ ಈರ್ನ ಎದುರುಂಟು ಮಾತಾಡೋಚನ ಅಧೈರ್ಯ ಎಂಕೆಜ್ಜಿ ನೆನಪುಂಡ ತನಿಖೆ ಅಂಡ ಕೇಳಿನ ಪ್ರಶ್ನೆಗೆ ಉತ್ತರ ಕೊರಡತೆ ಊರ್ದ ಅರಸಲು ತನಕಲು ಆಚಾರ ವಿಚಾರ ನಡೆ ನುಡಿಯ ಪ್ರಜೆಗಳಿಗೆ ಆದರ್ಶವಾದಿ ಪೋಡ್ಸಿ ಅರಸೋಯಿನ ಏಪಲ ತಪ್ಪುದು ಪಾರಬಲ್ಲಿ ಅವೇನೇ ಅನುಸಾರ ಮಲ್ಪೆರಿಗೆ ಊರ್ದ ಜನಕುಲತೆ ನಿರಪರಾಧಿಯ ನೆಂಚಿನ ಆ ದಳಪತಿಗೆ ಮರಣದಂಡನೆಂದು ಘೋಷಣೆ ಮಾಡ್ತಾರೆ ಅಂಚಿನ ವ್ಯಕ್ತಿ ಬದುಕದು ಒರಿಯಡು ಬಂದ ಒಂದೇ ಉದ್ದೇಶ ಒಂದು ಆರೇನು ಕರ್ಪಿಲ್ಲ ಬಿಡ್ಪಾಯನೆ ಯಾನೆ ಯಾನೆ ಅಪ್ಪಾಜಿ ಕರ್ಪಿಲ್ಲ ಬಿಡ್ಪಾಯ ಅಂದ್ರೆ ಏನ ಬಗಳಿದೆ ಸಂತೋಷ ಪಡೇನೆ ನಾನು ಎನ್ನ ರಡ್ಡು ಕಣ್ಣು ಏನು ತಿಳಿಯುಂಡೆ ಎನ್ನ ತೀರ್ಪು ಗಡ್ಡಿಯಾದ ಬತ್ತರ ಜನ ನಿನ್ನ ತಾರೀತ ಕಡ್ಕಲೆ ಇಂಚಿನ ದುಸ್ಥಿತಿಯನ್ನು ತಪ್ಪನೆ ಹಿಡಿದು ಸೈಪುನೇ ಎಡ್ಡೆ ನಿನ್ನ ಲೆಕ್ಕಂತ ನಾಯಿನ ಕರ್ತದ ದಕ್ಕದ ಯಾರು ಆ ಪುರುಷಾರ್ಥ ಮಲ್ಪೆರಂಡು ಆಡೊಂಜಿ ತೀರ್ಮಾನಕ್ಕೇನೆ ಉದಿತನ ಸೂರ್ಯ ಕಂತೊಡಣ್ಣ ದುಂಬು ಈ ಊರು ಬಿಡುದು ಪೋಡು ನಿನ್ನ ನೆರೆಲ್ಲ ಇಂಕು ತೋಜರಬಲ್ಲಿ ನಿನ್ನ ನೆರೆಲ್ಲ ಇಂಕು ತೋಜರಬಲ್ಲಿ ಅಪ್ಪಾಜಿ ಅಪ್ಪಾಜಿ ಸಟ್ಟಿ ಚೋಕ್ಲೇಟ್ ಒರಿಯ ಪಚಮಾನಿ ಅದು ಪೋಯಿ ಆಂಡ ಎನ್ನ ಬಾಲೆ ನಾವರಿಯೇ ಹಾ ಆಯ್ ಒರಿಯ ಅವೆಂಕು ಆಯರ್ ತೋನ್ನೆ ಮಾತೆಯಳು ಬರಿದಾದ ಬಣೆಯನು ಆತಳು ಧರಿ ಕಂಡು ಸೈಸದೆ ಮಾತೆಯಳ ಬರಿದಾದ ಪಣೆಯನು ಆತಳು ಧರಿ ಕಂಡು ಸೈಸದೆ ಆದದು ಜನದಾಯ ಪುದ ಮರುಗಿ ಕೊರಗುತ್ತಿರೆ ಒಂದು ಬತ್ತೆ ಈರಿನೋಡು ತೂವಡೊಂದು ಆಸೆಡೆ ಬತ್ತಂಡ ಅಯ್ಯೋ ಯಾನೆಂಚಿನ ತೂವೊಂದುಲ್ಲೆ ಈರ್ನ ಮೋನೆ ತೂಯರ್ರೆ ಸಾಧ್ಯ ಅಪ್ಪುಜಿ ಕಡ ನೀರು ಜಪ್ಪಡ ಒಂದುಲ್ಲರೆ ಮುಂಡೊಡಿತರಂಚಿನ ಹಾ ಬೊಟ್ಟು ಇಜ್ಜಿ ಇತ್ತೆ ಕೆಕ್ಕಿಂದ ಕರಿಯಣಿ ತೋಜಿಜಿ ಸಾಧಾರಣಮ್ಮ ಅಪ್ಪಾಜಿ ಓಡಿಪೋಯರೆ ಮಗ ಎಲ್ಲ ಸ್ಥಿತಿನೇ ಎಮ್ಮಲಂಬವನವನಿ ಕಡಿದೊಗದಿಯ ಕಂದು ಎಮ್ಮಲಂಬವನವನಿ ಕಡೆದೊಗದಿಯ ಕಂದೋಯ ದುರ್ಮಾರ್ಗಿ ಪದ್ಮಶೇಖರನು ದುರ್ಮಾರ್ಗಿ ಪದ್ಮಶೇಖರನು ಒಮ್ಮೆ ನಿನ್ನಯ ಲಗ್ನ ಗೈಯುದ ರಮಣನ ಒಮ್ಮೆ ನಿನ್ನಯ ಲಗ್ನ ಗೈಯುದ ರಮಣನ ನೆಮ್ಮದಿಯಳು ಸೇರುತ್ತಿದ್ದ ರಮಣನ ನೆಮ್ಮದಿಯಳು ಸೇರುತ್ತಿದ್ದ ಮಗಳ ಮಗಳ ಗುರುಮಠಕ್ಕೂ
ನನಗೆ ಯಾನು ವಾಸ್ತಿ ಕಿಟ್ಟಿತ್ತೆ ಮಗ ಇತ್ತೇನ ಸ್ಥಿತಿ ತೋಲ ಮಗ ಅಂತ ಮತ್ತೆ ಇದೆ ಭಾಗ್ಯನ ಕಳೆ ಒಂದು ಮಂಡೆಗೆ ಕುಂಟು ಮುಸ್ಕು ಬಾಡೊಂದು ಮೂಲೆಡೆಕುಲ್ನ ದೌರ್ಭಾಗ್ಯನ ಜೀವನಕ್ಕೆ ಬರ್ತನ ಮಗ ಬೇತೇರ್ಲತ್ತು ಊರ್ನೇ ರಕ್ಷಣೆ ಮಲ್ಪಡಾಯ್ನ ಅರಸು ವಂಶದಕ್ಕಲು ನಮ್ಮ ಜೀವನಗೂ ಮುಳ್ಳಾಯರ ಮಗ ನಮ್ಮ ಜೀವನನ ಸುಡುದು ಸೂಕರಿ ಮಲ್ತೇರೆ ಅನ್ಯಾಯಗಾರಿ ಪದ್ಮಶೇಖರೆ ನಮ್ಮ ಇಲ್ಲಡೆ ಬತ್ತೆ ಏನ ಮಾನದೆಪ್ಪಿರ ಬತ್ತೆ ಆ ಪೊರ್ತುಗ ನಮ್ಮ ಸಾಂಗಿನ ಕರಡಿಯನ್ನ ಮಾನವರ್ತನ ಮಗ ಮಾನವರ್ತನ ಇನುವೇ ದ್ವೇಷನು ಮನಸ್ಸುಡಿದಿ ಒಂದು ಒಂಜಿ ದಿನ ನಮ್ಮ ಇಲ್ಲಡೆ ಬರ್ತದೆ ನಿನ್ನ ಅಪ್ಪಾಜಿನ ಕತ್ತಡ ಗೊತ್ತದ ಪೃಥ್ವಿಡ ಕೆರ್ಪಾಯ ಮಗ ಶಿವಶಿವಡ ಕೆರ್ಪಾಯ ನಮ್ಮ ಸಾಂಕಿನ ಕರಡಿನ ಒಯ್ತಂದು ಪೊಯ್ ಮಗ ಮುತ್ತೆ ಇದೆ ಭಾಗ್ಯನು ಕಳೆ ಒಳ್ಳೆ ಮಗ ನಿನ್ನ ಅಪ್ಪಾಜಿ ಈ ಲೋಕನ ಬಿಡ್ದು ಪರಲೋಕನ ಸಂಖ್ಯೆ ಬಾಲಾಜಿ ಅಮ್ಮಾಜಿ ಈರು ಕಣನೀರು ಪಾಡೆ ಕಣನೀರು ಪಾಡೆ ದಾನೆ ಮಲ್ಪುನು ನಮ್ಮ ಪಡೆಯೊಂದು ಬತ್ತನ ಭಾಗ್ಯನ ಈತೆಯಿಂದ ಸಮಾಧಾನ ಮಲ್ತನ್ಲಿ ನನ್ನ ಏತು ಚಿಂತೆ ಮಲ್ತಲ್ಲ ಇವ್ರ ಅಮ್ಮೆರಡು ಪಡೆಯರ ಸಾಧ್ಯ ಉಂಡ ಖಂಡಿತ ಸಾಧ್ಯನೇ ಇಚ್ಚಿ ಎಂಕ ಈರಾಧಾರ ಈರಿಗೆ ಅನಾಧಾರ ಅಂತ ತೆರೆಯೋನುಗ ಸಮಾಧಾನ ಮಲ್ತನುಗ ಒಂದಮ್ಮ ಮಗ ಬೇತೆಂಚಿ ಆಸೆ ಉಂಡ ಪೇರೆಗ ಮಗ ಓ ಎನ್ನ ಆಸೆ ಬೇತದಲ್ಲತ್ತೆ ಇನ್ನ ಅಪ್ಪಾಜಿ ಸೈಪನ ಹೊರತು ನಂಗೆ ಪಾತ್ರ ಬಂತೀರಿ ಮಗಲು ಚಂದನ ಬದುಕನಿ ಎಡ್ಡೆ ಮಲ್ಪಲ ಏರನಾನ ಅವರು ಎಡ್ಡೆ ಆನಂದ ತೋದು ಮದ್ಮೆ ಮಲ್ತು ಕೊರಲ ಅಂತ ಬಂತೇರಿ ಮಗ ಅವ್ರನ್ನ ಪಾತಿರನು ಎಂಚ ನಡಪವನಿ ಬಾಲೆ ಹಾ ಯೋಗ ಉಂಡುಂದೆ ತೆರೆಯೋನ್ಲೆ ಇರು ದಯಪಂಡ ಯಾನು ಗುರುಮಟ್ಟು ಕಲ್ತೋನ್ ಇಪ್ಪನಗ ಜಯದೇವಿ ಪಂಪಾರ ನನ್ನ ಮನಸಾರೆ ಪ್ರೀತಿ ಮಲ್ತದೇರಿ ಏನ ನಾರೇ ಮದಿಮೇಪೆಂದು ಪಾತೆರಿ ಕೊಡ್ತೇರಿ ಅಂಚಾದಿಪ್ಪನಗ ಆ ಯೋಗದಾಲ ದೂರ ಒಂದು ಖಂಡಿತ ಆರಿನ ಕೈಪತ್ತನ ಯೋಗ ಹೆಂಗುಂಡಮ್ಮ ಸರಿ ಮಗ ಅನಾಥು ದೈವ ರಕ್ಷಕ ಪಂಪನ ಪಾತಿರ ಸತ್ಯ ಗತಿದಾಂತಗಳಿಗೆ ಆ ದೇವರೇ ಗತಿ ನಿಜ ನಿನ್ನ ಮದುವೆನೆ ಜಯದೇವನೊಟ್ಟಗು ಆಯ್ನಾಥ ಬೇಗ ಯಾನು ಮಲ್ಪ ಮಗ ಆ ಯೋಗ ಬೇಗ ಕುಡಿದು ಬರಡನ್ನು ನಟ್ಟು ಸರಿ ಮುದದಿ ಚಂದನ ಜಯನ ಜತೆಯಳು ಮದುವೆಯಾಗುವಳೆಂಬ ವಿಷಯವ ಮುದದಿ ಚಂದನ ಜಯನ ಜತೆಯಳು ಮದುವೆಯಾಗುವಳೆಂಬ ವಿಷಯವ ಮಧುರದಯದ ಗೋಪಿ ಕೇಳುದಯ ದುಗುಡ ತಾಳುತ್ತಲಿ ಮೃದು ಹೃದಯದ ಗೋಪಿ ಕೇಳುತ್ತ ದುಗುಡ ತಾಳುದಲಿಯ ಎಂದು ಮನಸ್ಸಾರೆ ಆ ಚಂದನನ್ನು ಪ್ರೀತಿ ಮಂತೆ ಅಣ್ಣ ಚಂದನ ಪಾತ್ರನ ಪೂರ ಯಾರಕ್ಕೆ ಬಿಯಾರಕ್ಕೆ ಎಂದೆ ಆ ಜಯ ಜಯವನಾಳು ಮದಿಮೆ ಪಲ್ಲಿಗೆ ನನ್ನ ಹೆಂಗೆ ಏರು ಗತಿ ನಾನು ಬದುಕದ ಪ್ರಪಂಚದ ಬದುಕತೆ ಪ್ರಯೋಜನ ಇಜ್ಜಿ ತೋಪುಳ ತೋಜಿನ ತಮರ ಪಲ್ಲಿಗೆ ಎಂಚಿನ ಮಾರ నీకు దానే అత్తుండు అత్తే ఆ మరకు బల్ల పడితే కెక్కెల పడిన ఎంచిన జీవితనోనై ಚಂದನ ಎಂಕು ಮನಸ್ಸಿಗೆ ಜಿಂಜ ಬೇನೆ ಅಂದು ಎಂಕು ಬೇಜಾರನ್ನ ಇಕ್ಕಿಯನ್ನು ಬಲ್ಲಿಗೆ ತೊಂದು ಅಯ್ಯೋ ಪುಣ್ಯಾತ್ಮ ದಿಂಜ ಮನಸ್ಸಿಗೆ ಬೇಜಾರನ್ನು ಮಾಡಿದ್ದು ಸೈತ ನಡೆಗೆ ಬೇಜಾರು ದೂರ ಹಾಕೊಂಡ ನೆಮ್ಮದಿಲ್ಲ ಇತ್ತಿ ಚಂದನ ಇಂದ ನೆಮ್ಮದಿ ಇಜ್ಜಿಂದ ಕಣನೀರು ಪಾಡ್ನತ್ ನೆಮ್ಮದಿ ಸಿಕ್ಕನತ್ತಿನ ಸಾದಿ ಎಂಚಿನ ಅವೇ ನಮ್ಮ ಆಲೋಚನೆ ಮಲ್ಪಡು ತೂಲಾ ಯಾನೊಂದು ಸಾಧಿ ತೂಪವನಿಕ್ ಇತ್ತು ಜಾತ್ರದ ಪೊರ್ತು ಜಾತ್ರೆದಲ್ಪ ಹೋದು ಮಾ ಅಂತ ದೃಶ್ಯನು ತೂವೊಂದು ಬರ್ತನ ಅಲ್ಪ ಎಂಚಿನ ನಡಪುಂಡು ತೂಂಡ ಮನಸ್ಸಂತೆ ಹಗುರ ಹಾಕೊಂಡು ಮನಸ್ಸ ಬೇಜಾರು ಪೂರ ದೂರ ಹಾಕೊಂಡು ಬರ್ಪನ ಚಂದನ ನನ್ನ ತೊಟ್ಟಿಲ್ದುಕೊಳ್ಳವನ ತೊಟ್ಟಿಲ್ದುಕೊಳ್ಳವಡ ಬೇತೆ ಎಂಚಿನ ಆಸೆ ಉಂಡು ಎತ್ತುಕೊರುದು ನಿಕ್ ಎಂಚಿನ ಬೋಡ ಅವೇನು ಎನಡಪನ್ಲ ಯಾನ್ ಹೇಳಿ ತೊಂಬ ನಿಕ್ ಪೂರ ದೆಪ್ಪ ಅದು ಕೊರ್ಪ ಯಾವ ಬರ್ಪನ ಬರ ಪೋಯಿ ನೀರವ ರಜನಿಯೋ ನೀರವ ರಜನಿಯೋ ನೀಲಾಗಸವ ನೋಡಿ ನೋಡಿ ನೀವು ನೋಡಿ ನೀವು ನೋಡಿ ನೀವು ನೋಡಿ ನೀರವ ರಜನಿಯೋ ನೀಲಾಗಸವ ನೋಡಿ ನೋಡಿ ನೀವು ನೋಡಿ ನೋಡಿ ನೀವು ನೋಡಿ ಬೆಣ್ಣಿ ಬಾನಲಿ ಮೂಡಿ
ಅಲ್ಲಲ್ಲಿ ನಲಿದಿರೆ ಚೆಲುವ ಚಂದ್ರಮ ನೋಡಿ ಮೆಲ್ಲನೆ ನಗುತ್ತಿರೆ ಬೆಳ್ಳಿ ಬಾನಲಿ ಮೋಡಿ ಅಲ್ಲಲ್ಲಿ ನಲಿದಿರೆ ಚೆಲುವ ಚಂದ್ರಮ ನೋಡಿ ಮೆಲ್ಲಗೆ ನಗುತ್ತಿರೆ ನೋಡಿ ನೀವು ನೋಡಿ ನೀವು ನೋಡಿ ನೀವು ನೋಡಿ ನೀವು ನೋಡಿ ಬೆಳ್ಳಿ ಬಾನಲಿ ಮೋಡಿ ಅಲ್ಲಲ್ಲಿ ನಲಿದಿರೆ ಬೆಳ್ಳಿ ಬಾನಲಿ ಮೋಡಿ ಅಲ್ಲಲ್ಲಿ ನಲಿದಿರೆ ಚೆಲ್ವ ಚಂದ್ರಮ ನೋಡಿ ಮೆಲ್ಲನೆ ನಗುತ್ತಿರೆ ಚೆಲ್ವ ಚಂದ್ರಮ ನೋಡಿ ಮೆಲ್ಲಗೆ ನಗುತ್ತಿರೆ ಮೆಲ್ಲಗೆ ನಗುತ್ತಿರೆ ಮೆಲ್ಲಗೆ ನಗುತ್ತಿರೆ ಉಲ್ಲಾಸದಿಂದ ಮಂದಾನಿಲ ಉಲ್ಲಾಸದಿಂದ ಮಂದಾನಿಲ ಉಲ್ಲಾಸದಿಂದ ಮಂದಾನಿಲ ಎಲ್ಲೆಂದರಲ್ಲಿ ಚೆಲ್ಲಾಡಿದೆಯಲ್ಲ ಎಲ್ಲೆಂದರಲ್ಲಿ ಚೆಲ್ಲಾಡಿದೆಯಲ್ಲ ಎಲ್ಲೆಂದರಲ್ಲಿ ಚೆಲ್ಲಾಡಿದೆಯಲ್ಲ ಎಲ್ಲೆಂದರಲ್ಲಿ ಚೆಲ್ಲಾಡಿದೆಯಲ್ಲ ಬೆಳ್ಳಿ ಬಾನಲಿ ಮೂಡಿ ಅಲ್ಲಲ್ಲಿ ನಲಿದಿರೆ ಚೆಲ್ವ ಚಂದ್ರಮ ನೋಡಿ ಮೆಲ್ಲಗೆ ನಗುದ ಚೆಲ್ವ ಚಂದ್ರಮ ನೋಡಿ ಮೆಲ್ಲಗೆ ನಗುದ ಮೆಲ್ಲಗೆ ನಗುದ ಮೆಲ್ಲಗೆ ನಗುದ ಬೆಳ್ಳಿ ಮಾಮರ ಬಯಸೆ ಬಳ್ಳಿ ಮಾಮರ ಬಯಸೆ ಬಳ್ಳಿ ಮಾಮರ ಬಯಸೆ ಅಳಿರು ಸುಮವನು ಜಯಿಸೆ ಬೆಳ್ಬಳ್ಳಿ ಮಾಮರ ಬಯಸೆ ಅಳಿರು ಸುಮವನು ಜಯಿಸೆ ನಲ್ಲಿ ನಲ್ಲನ ಮಾತು ತಂಗಾಳಿಯಲ್ಲಿ ಬೆರೆದು ನಲ್ಲ ನಲ್ಲ ನಲ್ಲನ ಮಾತು ನಲ್ಲೆ ನಲ್ಲನ ಮಾತು ತಂಗಾಳಿಯಲ್ಲಿ ಬೆರೆದು ಒಂದಾಗಿದೆ ಬಾನುರಂಗೇರಿದೆ ಒಂದಾಗಿದೆ ಬಾನುರಂಗೇರಿದೆ ಒಂದಾಗಿದೆ ಬಾನುರಂಗೇರಿದೆ ಒಂದಾಗಿದೆ ಬಾನುರಂಗೇರಿದೆ ಬಳ್ಳಿ ಮಾಮರ ಬಯಸೆ ಅಳಿರು ಸೋಮನು ಜಯಿಸೆ ನಲ್ಲೆ ನಲ್ಲನ ಮಾತು ಗಂಗಾಳಿಯಲ್ಲಿ ಬೆರೆದು ಒಂದಾಗಿದೆ ಒಂದಾಗಿದೆ ಬಾನು ರಂಗೇರಿದೆ ಬಾನು ರಂಗೇರಿದೆ ಬೆಳ್ಳಿ ಬಾನಲಿ ಮೋಡಿ ಅಲ್ಲಲ್ಲಿ ನಲಿದಿರೆ ಚೆಲ್ವ ಚಂದ್ರಮ ನೋಡಿ ಮೆಲ್ಲಗೆ ನಗುತ್ತಿರೆ ನೀರವ ರಜನಿಯೋ ನೀರಾಗಸ ನೋಡಿ ನೀವು ನೋಡಿ ನೀವು ನೋಡಿ ನೀವು ನೋಡಿ ನೀವು ನೋಡು ಗೋಪಿ ಚಂದನ ಮನಸ್ಸಿಗೆ ಸಂತೋಷ ಇದೆಯಾ? ತುಂಬಾ ಸಂತೋಷ ಅಂದ್ರೆ ಜಾತ್ರೆ ಕಂಡು ಇಂಚ ತುಯ್ಯರ ಪೊಣ್ಣ ಮಸ್ತಿ ಎತ್ತಲಾ ಉಂಡು ಎತ್ತಲಾ ಉಂಡು ಅಪ್ಪಗಂಡ ಮುಳು ಒಂದೇ ಗಂಟು ಉಂತುಂಡ ತೊಟ್ಟಿಲ್ಲ ಎಂಕು ತೊಟ್ಟಿಲ್ಲೋಡು ಅಯ್ಯೋ ನಿನ್ನ ಆಸೆನೆ ಅವನ ಎಕಡೆ ಬಂತ ಆ ಆಸೆನೆ ನಾನು ಪೂರೈಸವಡು ಒಮ್ಮೆಕಲ್ ತೊಟ್ಟಿಲ್ ಉಳ್ಕೊಂಡಿರ ಅಡೆ ಪೋಡ್ಚ ಬಲ ಇಂಚಿ
ಜಾತ್ರೆಯಳು ತಿರುಗುತ್ತ ನಲವಿನು ಜಾತ್ರೆಯಳು ತಿರುಗುದಯ ಕಳೆದು ಸಂತಸರಿಂದಲಿರುತ್ತಿರೆ ತರಳೆ ಬರಲು ವಿಶೇಷ ಅಂಚಣ್ಣ ದಾನ ವಿಶೇಷ ಶೈವರ ಗಂಡ ಶಿವರಾತ್ರಿ ವಿಶೇಷ ಏಕಾದಶಿ ಅಂಡ ವೈಷ್ಣವರಿಗೆ ವಿಶೇಷ ನವರಾತ್ರಿ ಅಂಡ ಶಾಕ್ತೇಯರಿಗೆ ವಿಶೇಷ ಚೌತಿ ಅಂಡ ಗಣಪತಿಯರಿಗೆ ವಿಶೇಷ ಎಂಕಲಿಗೆ ದಾನ ವಿಶೇಷ ಜಾತ್ರೆ ಊರ್ದ ಜನ ಮಾತ ಪಿಗಿನದ ಸಾಲದಲ್ಲ ಒಂದುಂಡು ಎಂಚನ ಜನ ಮರಲ ಜಾತ್ರೆ ಮರಲ ಅಂದ್ ಅಂಚನೆ ಬಿದಾಡ್ದೆ ಅಂಚಂದು ಮಾತೆಲ್ಲ ಭಕ್ತಿಡು ಬೋಪಿರೆ ದೇವಸ್ಥಾನಗೂ ಕೆಲವು ಜನ ಶೃಂಗಾರ ತುಯ್ಯರೆ ಕೆಲವು ಜನ ಜಾತ್ರೆ ತಿರ್ಗ್ಯಾರೆ ಕೆಲವು ಜನ ಇತ್ತನ ನಾಲು ಪಡಿ ಕಾಸನ್ನು ಖರ್ಚು ಮಾಡ್ತಾರೆ ಕೆಲವು ಜನ ಜವನೀರು ರಸಿಕತೆಗೆ ಬೋಪೇರು ನಮ್ಮ ದೇವರಾಜಂದು ಭಕ್ತಿಡು ಬೋಪನೆ ಎತ್ತು ನನ್ಕಲೊಂಜಿ ಸ್ವಾರ್ಥ ಉಂಡು ನೈದು ಪಂಡ ಗುರುಮಟ್ಟ ಟಿಪ್ಪುನಗ ಅಲ್ಲಿ ಚಂದನ ಇತ್ತಲತ್ತಿ ನಮ್ಮ ಮನೆಂಚ ಸೇರೆ ಮತ್ತೆ ಕೊರೊಂದಿತ್ತ ನಮ್ಮಲ್ಲ ಬನ್ನಿ ಮನೆ ಕೂಸಲು ಮತ ಮೇಯಿ ಬಿಟ್ಟು ನೀವು ವರಸಿನ ಮತ ಮಲ್ತೊಂದು ಇತ್ತ ನನ್ನ ಮನಸ್ಸೆಂಚಂದು ಬತ್ತುಜಿ ಮುರಾಣಿ ಅಪ್ಪಾಜಿಡ ಕೆಂದಾನು ನಾನೇ ಅವಡು ಮಗಂದು ಕೆನ್ನಗ ಎಂಕಿ ಚಂದನನ್ನು ಮದ್ವೆ ತಗೊಳ್ರು ಅಪ್ಪಾಜಿ ಅವನು ಬಂತೀರಿ ಅಂಡ್ ಆವ ಮನಸ್ಸೆಂಚಂದು ಹೆಂಗ್ ಗೊತ್ತುಂಡ ಈ ಜಾತ್ರೆ ಖಂಡಿತ ಬರಂದೆ ಗುಲ್ಲು ಜಾಲ ಬೇತೆ ಮನೋರಂಜನೆಗೆ ಸಾಧಿ ಹೆಂಚಿಡುಂಡಿ ಎಂಕ್ಲಿಗೆ ಅಂಚಾದು ಮಾತೆರ್ನ ಬನ್ನಗ ಹಾಲು ಬರ್ಪು ಜಲ ಏರ್ಲ ಜನನ ಜಾಗಡು ಅಲ್ಲೇನು ತೂತು ಅಲ್ಲ ಮನಸ್ಸದ ಅಭಿಪ್ರಾಯ ತಾನೆ ಹೆಂಚಿನೊಂದು ಕೇಳಿದು ಒಂಜಿ ವಿಷಯ ತೆರಿಕೊಂಡ ಪಕ್ಕ ನಮ್ಮ ಮದುವೆ ಗೊಂಜಿ ದಿನದ ಬಾಕಿ ಅಂಚಾದು ನನ್ನ ಕಡೆಸವನ್ನ ಸರಿಯತ್ತು ಸೀದಾ ಹೋದು ಅಲ್ಲಿ ಓಲು ತೂದು ರಡ್ಡು ಪಾತೆರಡು ಪಾತೆರಡು ಜಗದ ಜಲವಘೋಡಿ ತರುಣಿಯ ಜಗದ ಜಗದ ಚಲುವಘೋಡಿ ತರುಣಿಯ ತರುಣಿಯ ಉಗಮವಾಯಿತು ಉಗಮವಾಯಿತು ಹೃದಯದಂಗಳ ಹೃದಯದಂಗಳ ಗರಿಬಿಚ್ಚುತ ನರ್ತಿಸುವ ಗರಿಬಿಚ್ಚುತ ನರ್ತಿಸುವ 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 ಮಾಯಾ ಮನೋಹರಿಯೋ ಮಾಯಾ ಮನೋಹರಿಯೋ ನಿರಜಲೋಚನೆ ನೀನೆ ಮಂಜುಳಗೋರೆಯು ಆ ಆ ಆ ನೀರಜ ರಜನಿಯೋ ಶಶಿಯೋ ನೀರಜ ರಜನಿಯೋ ನೀರಜ ರಜನಿಯೋ ನೀರಜ ರಜನಿಯೋ ಶಶಿಯೋ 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 ಆ ಶಶಿಯೋ ಆ ನೀರದಡೆಯಿಂದ ನೀರದ ದಡೆಯಿಂದ ನೀರದಿ ನೋಡುವಂತೆ ನೀರದ ದಡೆಯಿಂದ ನೀರದಿ ನೋಡುವಂತೆಯ ನೀರದಡೆಯಿಂದ ನೀರದಿ ನೋಡುವಂತ ನೀರೆ ನಿನ್ನನ್ನು ಕಂಡೆ ನೀಗ ನೀರೇ ಓ ನೀರೇ ಓ ನೀರ ಕಂಡೆನು ನಾನು ಈಗ ನೀರ ನಿನ್ನನ್ನು ಕಂಡೆನೀಗ
ಕಂಡೆ ಈಗ ನೀರೇ ನಿನ್ನನ್ನು ಕಂಡೆ ಈಗ ಚಂದನ ಒಂಜಿ ಅಡಿಗೆ ಒಂಜಿ ಕ್ಷಣ ಒಂಜಿ ನಿಮಿಷ ನಿನ್ನ ಮುಗ್ಗೇನೆ ಇದ್ದ ಮರ ಒಂಜಿ ಸಣ ಒಂಜಿ ನಿಮಿಷ ಎಂಜಿ ನಾವು ಅವು ಮಾತ ಲೆಕ್ಕಾಚಾರ ಅವೆಂತ ಕಲಾ ಕಾಷ್ಟ ಲವ ನಿಮಿಷ ಕ್ಷಣ ಗಳಿಗೆ ದಿನ ರಾತ್ರಿ ಅಹೋರಾತ್ರಿ ಅಹೋರಾತ್ರಿ ಬಂಡ ಅಹೋರಾತ್ರಿ ಬಂಡ ಒಂಜಿ ರಾತ್ರಿ ಒಂಜಿ ಬಗೆಲ್ ರಾತ್ರಿ ಫುಲ್ ಬೊಬ್ಬೆ ಬಣ್ಣ ಬೊಬ್ಬೆ ಬಣ್ಣ ಅತ್ತವು ಅಂದೆಯ ಎಕ್ಕ ಅಂದೊಂಜಿ ಶಬ್ದ ಉಂಟು ಗೊತ್ತು ನನಗೆ ಅವೇನ್ ಗೊತ್ತು ಎಂಜನವು ಅವು ಕೆಲವು ಈ ಕಡೆ ಚಿಮಿನ್ ದೀಪ ಹೊತ್ತಾಗ ಶುರು ಮಾಡ್ಮ ಎಕ್ಕ ಯುಗಾರಿ ಅತ್ತು ಏಕಾಹ ಏಕಾಹ ಐನು ಒಯ್ತದು ಎಕ್ಕ ಅಂದ್ ಎಲ್ಲಿ ಒಂಜಿ ರಾತ್ರಿ ಒಂಜಿ ಬಗೆಲ್ ಕೇನು ನಾನು ಎಂತ ಒಂಜೆ ಕೊಂಜಿ ಸೇರ್ನ ಎಂಚಿನ ಆಪುಂಡಿಯಾ ಒಂಜೆ ಕೊಂಜಿ ಸೇರ್ನ ಅಡ್ಡ ಆಪುಂಡು ಆಪುಜಿ ಅವೇಂದ ಪರಿತು ಒಂದು ಬರ್ಪುಣೊಂಜಿ ಸುದೆ ಬೊಕ್ಕೊಂಜಿ ಸುದೆ ಸೇರುಂಡು ತಿರ್ತಿರ್ದು ತೂಲ ಅಪಗ ಒಂಜೆ ತೋಜಿ ನಂದ ಒಂಜೆ ಒಂಜೆ ತೊಂಜಿ ದೆತ್ತುಂಡ ತೋರಿಪುಂಡಿಯಾ ಒಂಜೆ ಆಪುಜ ಆಪುಂಡು ಒಂಜೆ ಒರಿಪುಂಡು ದಯಗತ್ತುಂಡ ಪೊತ್ತೊಂದು ಒಂಜಿ ಬೊಲ್ಪು ಐದೊಂಜಿ ಬೊಲ್ಪುನು ದೆಪ್ಪು ದೆತ್ತುಂಡ ಅಂದ ಒರಿಪುನಿ ಎತ್ತು ಒಂಜಿ ಅಂದ ಅಲ್ಪ ರಡ್ಡ ಆಪುಜ ರಡ್ಡ ಎಂತ ಒಂಜೆ ತೊಂಜಿ ದೆತ್ತುಂಡ ರಡ್ಡ ಆಪುಂಡು ಈ ಬಾರಿ ಉಸಾರುಲ್ಲ ಮರ ಒಂಜೆ ಕೊಂಜಿ ಸೇರುಂಡ ಒಂಜೆ ಆಪುಂಡು ಅತ್ತು ಮಕ ಮೂಜ ಆಪುಂಡು ಎಂಚ ಒಂಜಿ ಪೊಣ್ಣು ಒಂಜಿ ಪೊಣ್ಣು ಒಂಜಾಣು ಒಂಜಾಣು ಮದುಮೆಂಡು ಮದುಮೆಂಡು ರೆಡ್ ಸಗರಿಂಡು ಸಗರಿಂಡು ಜೋ ಜೋ ಈ ಭಯಂಕರ ಉಸಾರುಲ್ಲ ಮರ ವಿಷಯ ಪಡು ಚಂದನ ಎಂಚಿನ ಒಂಜಿ ವಿಚಾರ ಪಾತೆರೆ ಉಂಡು ಪಾತಿರನುಲ್ಲ ಒಂಜಿಗಳಿಗೆ ಒಂಜಿ ನಿಮಿಷ ಅಂದು ಪಕ್ಕದಲ್ಲತ್ತು ಎಂಚಿನಂದು ಬೋಡೆ ಅಂದು ದಾನಿ ಕಪಗಟ್ಟುನು ನಿಕ್ಕಿದಾನೆ ಎದ್ದ ಮುಂಚಿನ ಕಷಾಯ ಬೋದ ಅಂಚತ್ಯ ಗುರು ಮಟ್ಟೊಟ್ಟು ನಮ್ಮ ಇಪ್ಪುನಗ ಏತೋ ಪಾತೆರ್ದ ಏತೋ ತೆಲ್ತದ ಏತೋ ಈ ಓಜಿ ಒಲಿಸು ನೋಡಿದ್ಯ ಜೋಕಲಾಟಗಡಿಯಾ ನಿಕ್ಕಿ ಚಳಿಯ ಅಂದ ಅಂದೆ ಅಣ್ಣ ನಮ್ಮ ಮನಸ್ಸದ ಅಭಿಪ್ರಾಯ ದಾನೆಂದು ಪಂತನ ಪಂತಿಜ ಇತ ಈ ಜವಂದಿ ಆತ ಅಂದೆ ಪುರ್ಕು ಬಿಡ್ಕೇನಾದು ಇಪ್ಪೇರ ಅಂದ ಉಂಡಿಯಾ ನಿನ್ನ ಅಪ್ಪ ಮೆಂಚನೆ ಬಿಡ್ಪೇರ ದಾನಲ್ಪೇರು ಒಲನ್ನ ಕೊಣದೊಂಜಿ ಎರಗಂಡ್ಲ ಕಟ್ಟುಜರ ಮದುಮೆಯ ಮದುಮೆ ಆವಡ್ ಅಂದ ಅಂದೆ ಏನ್ ಕೆಲವೊಂಜಿ ಮದುಮೆ ಆವಡ ಬಡ್ಚ ಐಕ ಬಡದು ಚಂದನ ಓ ಏನಾನು ಈ ಆಪಣ ಹೆಚ್ಚಿನ ಆಪಣ ಮಾದ ಆಹಾ ಲೇ ಬಾಯಿ ಪಿತನಗೊಂದಿಯ ದುರ್ಮತೆಯನೇ ಪ್ರಸ್ತುತ ಜಯದೇವ ವರಿಸುವ ಚಿತಿ ಪ್ರಸ್ತುತ ಜಯದೇವ ವರಿಸುವ ಪದವಿ ನಡೆಯೋ ಮದುಮೆ ಬಾಯಿಗೆ ಬತ್ಲಿಕ್ಕೆ ಪಾತ್ರಂದಿಲ್ಲ ತಾಯಿ ಮೆಚ್ಚಿದೆ ಚಂದ ಈ ಮೆಚ್ಚಿದಂದು ಯಾನು ಓದ್ತ ನೋಡಿ ಅವೇನಂತ ನನ್ನ ಅಪ್ಪಾಜಿನ ಬಂಡದಲ್ಲ ಆತಂದ್ರಿ ಈ ಬಂಡದೀಪ ಯಾನ ಮೆನುಮತ್ತ ಕೇಣೆ ಮೇಲೆ ಕೈ ಪಾಡಂಡಿ ಜಾಗೃತೆ ನಿನ್ನ ಸಲುಗೆ ಮಾತಾವು ಎಲ್ಲೇ ದಿಪ್ಪನ ಗಂಡು ನಾನೇ ಮಲ್ಲ ಇಬ್ಬಕ ಸಲುಗೆ ದಿಯೋಣ್ರೆ ಸಾಧ್ಯನೇ ಇಜ್ಜಿ ಯಾನಂಜಿ ತೀರ್ಮಾನ ಮಲ್ತು ಆತುಂಡು ನರಮನಿ ಮಲ್ಲ ಎಲೆಕೊನೆ ಮನಸ್ಸುಲ ವಿಶಾಲ ಆವಡು ವಿಶಾಲ ಆವಡು ಗೊತ್ತುಂಡು ಆಂಡ ನಿನ್ನ ಮಟ್ಟಿಗೆ ವಿಶಾಲ ಆಪುಜಿ ಬುದ್ಧಿ ಎಲ್ಲಿ ಯಾರಬಲ್ಲಿ ಮನಸ್ಸು ಎಲ್ಲಿ ಯಾರಬಲ್ಲಿ ನಿನ್ನ ಮಟ್ಟಿಗೆ ನಿನ್ನ ಬುದ್ಧಿಗೆ ಸರಿ ಎನ್ನ ಬುದ್ಧಿ ಎಲ್ಲಿ ಅದೇ ಪೋಪು ಯಾನ್ ದಾನ ಮಲ್ತದ ಅಂಚಿನ ನಿಕ ಅನ್ಯಾಯ ದಾದ ಮಲ್ತಿ ಜೈ ನಮ್ಮೆಲ್ಲರೂ ಕಡ್ತ ಕೇರ್ನ ಚಾಂಡಾಲಿ ನಮ್ಮೆಲ್ಲರೂ ಕೆರ್ಜನ ಸಮಾಧಾನ ಉಂಟು ನಿಕ್ ಕೆಲೈತು ದುಃಖ ಉಕ್ಕರ್ಲ ಆಗಿತ್ತು ಯಾನು ದಾನ ಸರ್ವದ ಸತ್ತಿಡು ಅಹಂಕಾರುಡು ಕೆರ್ನನ ಏನೇ ಗೊತ್ತು ಪಗೆಮಾನುಡು ಕೆರ್ನನ ಅಂದಡ ಕೊಂಚ ಅನಿವಾರ್ಯ ನಿಕ್ಕ ಅನಿವಾರ್ಯ ಮಸ್ತ್ ಇಪ್ಪು ಅಂಚದೆ ನಮ್ಮೆರಡು ಕೆರಡು ನೋಡದಿ ಅತ್ತ ಮದುವೆ ಇಜ್ಜ ಅಂಡ್ ನಿಕ್ಕ ಸಮಾಧಾನ ಅಂಡತ್ತ ಕೇರ್ತಿ ತಿಂದತ್ತ ಯಾವ ಇಪ್ಪಾಡು ಅಂಡ ಒಂಜಿ ತೀರ್ಮಾನ ಮಲ್ಸೇನು ಮದುವೆದ ವಿಚಾರಡು ಖಂಡಿತ ನಿರ್ಣಯ ಮದುವೆ ಸಾಧ್ಯನೇ ನಿಕ್ಕ ಮದುವೆನೇ ಇಜ್ಜ ಉಂಡು ಮದುವೆ ಆಪೆಯಾನು ಅಂಡ ಏರೇನು ಕಲ್ಲಮರನ ಅತ್ತು ಕನಕಗಿರಿತ ಅರಸುಮಗೆ ಜಯದೇವಿ ಬಂತ ಯಾನು ಮದುವೆ ಆಪೆ ನಿರ್ಣಯ ಪೂಜಿ ಜನ್ನ
ಅಣ್ಣನ ಕ್ರಮಂಚ ಎಂಚ ತಾನು ಒಪ್ಪಿನಾಯನು ಹಾ ತಾನು ಮೆಚ್ಚಿನಾಯನು ಮದುವೆ ಅವಳು ಅಂದ ಯಾನ ಮನಸಾರೆ ಮೆಚ್ಚಿದೆ ಅಂಚದ ಮದುವೆ ಆಪೆ ಈ ಮೆಚ್ಚಿದಯ ಆಯ್ ಮೆಚ್ಚಿದ್ದ ಅವಾಗ ನಿಖಲ ದಾಂಪತ್ಯ ನಿಖಲ ಸಂಸಾರ ಅನುಕೂಲ ಡಾಪುಂಡ ಆ ಒಂದು ಜಾರಿ ಒಡೆ ಒಪ್ಪುಂಡು ಇಂಗಣ್ಣ ಅಂಚತ್ತು ಬುಕ್ಕ ನಿಕ್ಕು ಬಿಡೋದು ಆ ತ್ಯಾಗ ಮಲ್ಪರ್ಲ ಅಂತ ಯಾರು ಹಾಯ್ ಹಾಯ್. ನಿನಗೆ ಮೆಚ್ಚಿದೆ ಏನು ಬಡದೇನು ಮಾತ ವ್ಯವಸ್ಥೆ ಮಾಡ್ತದ ಆತನು ಐಕೆ ಆಮೇಲೆ ಮಲ್ಪುಡು ಐನು ಬಿಡ್ತು ಜಯದೇವನೇ ಆಪೆ ದಾನೆ ಅವನ ದಾನೆ ಅವಂದೆ ನಿನ್ನ ಅಮ್ಮನ ಅಪ್ಪನ ಎನ್ನ ಅಮ್ಮೆನ ಯಾರ ಮದ್ವೆ ಅಪರಿಂಚವು ಜಯದೇವಿ ಅಂದು ಅಪ್ಪ ಅಂಚಿತನ ಪಡ್ಪೋಸಿನಿ ಮದುವೆ ಅಪ್ಪನ ಆಳಿಂಚ ಪಡ್ಪೋ ಸಾಪನು ಮದುವೆ ಮುಳ್ಪದ್ದು ಬೋಂಡತ್ತ ದಾನೆ ಪೋಂದೆ ಯಾನ್ ಕೈ ಕಾರುಂಡು ಯಾನ್ ಫೋಪಿ ಮುಲ್ತು ನಾನು ಒಯ್ತೊಂದು ಬೋದು ಎನ್ನ ಅಪ್ಪಾಜಿನ ಎದುರು ನಾನು ಮದುವೆ ತೂಲ ಗೋಪಿ ನಿಕ್ಲಬಚ್ಚಿ ಗೋಪಿ ಏಯ್! ಗೋಪಿ ಮುತ್ತು ನಿಕ್ಕು ಬರ್ಚಿ ನಿಕ್ಲಬಚ್ಚಿ ಏ ಗೋಪಿ ಗೋಪಿ ಮಾತಾ ಚವ್ವಣೆಗೆ ಮೋನಡಿ ಮೀಸ ಬತ್ತಿ ಬೆಟ್ಟಿಗೆ ದೇಶ ಸೋಜ ಜಾತಿ ಹೋಯ್ತಿರ್ನತ್ತ ಅಂದಯ್ಯ ಜಾತ್ರೆದ ಕಂಡೋಡು ಬರ್ತದೆ ಏರಲ್ಲ ಪೊರ್ಲದ ಪೊಣ್ಣು ಜೋಕ್ಲು ಬತ್ತಿರ್ನಂಡ ಅಗ್ಲ ಮೇಯ್ತ ಬಿತ್ತ ಕೈ ಬಾಟೋಡೆ ಬಿಟ್ಟಲ್ಲ ತುಂಬಾ ಅದು ಹೋಯ್ತ್ರಿ ಏನೋ ಎನ್ನ ಜೀವ ಇತ್ರಾತೀನ ಆ ಬೇಲೆನ ಮಲ್ಪೆರ ಬಿಡ ಮರ್ಯಾದಿನ ಪೋಯ ಪೋಯ ಇಜ್ಜಿನ ನನ್ನ ಬೆಳ್ತ ತೋಟ ಬಿಡು ಶರೀರ ಸರಿ ತೋರದ ಸ್ವರ ಅಂದ್ಯ ಪಂಡಿ ಬೆಟ್ಟಕ್ಕೆ ಬಲಿಪ್ಪೇನ ಈ ಬಲಿಪ್ಪೇನ ಬಲಿಪ್ಪೇನ ಈ ಬಲ್ತಿನ ನಾನು ಬಲಿಪ್ಪಾವೆ ಒಂಜಿ ಬಲಿಯರೊಂಜಿ ಕಾರಣ ಅಂದು ಬೋಡು ಅಂದೆಯ ಓ ನಿನ್ನ ಮಗಲ ಏರಿ ಮರ್ಮಲ ಹತ್ತು ಹುಲ್ಲಿಯ ಹತ್ತು ಅಪ್ಪೆನ ಹತ್ತು ಸಿದ್ದಪ್ಪನ ಯಾರು ಪೊಣ್ಣನ ಮಾನ ರಕ್ಷಣೆ ಪಡೆದಲ್ಲ ವಾ ಸಂಬಂಧದಲ್ಲಾಗತ್ತೆ ಅಂದ ನೀ ನನ್ನ ಕರ್ತದ ಹಾಕದು ಅಲ್ಲೇನು ನೋಡ್ಕೊಬಲ್ಲ ಹೊರ್ತಗ ಬತ್ರಿಯಾರು ಎನ್ನ ಮಾನವರಿತ್ತಾರೆ ಬುಡು ಲೋಕಡು ಇಂಚಿನಾಗ್ಲು ಮಾತ ಏತೋ ಜನ ಉಳ್ಳೇರಿ ಐನು ಮಾತ ತೆರಿದೇ ಇಡ ಬಿಟ್ಟ ಬತ್ರಿ ಯಾನು ಈ ಮಂತ್ರಿ ಮಗಳು ಮಂತ್ರಿ ಮಗಳು ಚಂದನ ಚಂದನ ಅಂತ ಹಾ ಹಾ ಬಿ ಗೋಪಿ ಪಚ್ಚುಕು ಸರಿಯಾದ ಬಚ್ಚು ಚಂದನ ಮಾನವ ಇರ್ತಾರೆ ಅರಸುಳ ಮಗೆ ಗೋಪಿ ಅತ್ತ ನಪ್ಪೆ ನಿನ್ನ ಅಪ್ಪೆನವರು ತೋಡು ಹೊಡೆದ ಆಸೆ ಇಂಕೊಂಡು ಮೂಲೆ ಕೈತಲಿ ರಕ್ಷಣೆ ಕೊರೊಂದು ಅಡೆಮುಟ್ಟ ಯಾನು ಬರ್ಪೆ ತೋಡ್ ಕೊಡದು ಬೋಪನ ರಾಜಕೀಯ ಸಮಸ್ಯೆ ಮತ್ತೆ ಇತ್ತಿನ ಹತ್ರ ನಿನ್ನ ಬಗ್ಗೆ ಯಾನು ಗಮನ ಕೊರನೆ ಎತ್ತು ಯಾರಿತ್ತ ಆಲೋಚನೆ ಮಲ್ದೆ ಎಂಚ ರಾಜ್ಯ ವಿಸ್ತಾರ ಮಲ್ಪಿನ ಮಾತಾಂಡು ಇತರ ಸಮಸ್ಯೆ ಮುಗಿಂಡು ನನಗೊಂಜಿ ಸಮಸ್ಯೆ ಈ ಪಂಡ ಅಂಚತ್ತು ಮಗ ನಿಕ್ಕೊಂಜಿ
ದಿಕ್ಕಡ್ದು ಒಂದು ಪೊಣ್ಣನ ತೂದು ಮದುವೆ ಮಾಡಿ ಪಡುದಿಲ್ಲ ನನ್ನ ಮಗ ಎಂತ ಮದುವೆ ಮದುವೆಯಾಗುವೆನೆಂದು ಮೊದಲೇ ಭಾಷೆಯನಿದ್ದೆ ಮದುವೆ ಆಗುವೆಂದು ಮೊದಲೇ ಭಾಷೆಯ ಇದ್ದೆ ಸುರದಿ ಕಾಯುವಳೆನ್ನನೆಂದು ಪದಗೆ ನಪಸುದಯೇನು ಮಂತ್ರಿಯಾತ್ಮಜಯೇನು ಬದಳದಿಂದಿರ್ತರದು ಬದುಕು ಆಸೆ ತಪ್ಪತ್ತೆ ಮದುವೆ ಮಲ್ಪಡೇನವಳ ಇರ ಕರ್ತವ್ಯನೇ ಆಂಡ ಇರಗೆ ಸುಲಭದ ಬೇಲೆ ಯಾನಂಜಿ ಮಲ್ಪದ ಆಂಡೆ ಪೊಣ್ಣಿ ಆಂಡ ತೂದ ಆತು ನಮ್ಮೇರೆ பொண்ணு ಇಲ್ಲ ಮಾತ್ರ ಬಂತಿದ್ದೇನೆ பொண்ணு தூதாண்ட ಅನ್ನಂದೆ வா மನೆ ತರದಾಳು ಏರು ಒಲ್ತಾಳು ನಮ್ಮ ಆತು ಮಲ್ಲ ಮನೆ ತರತ್ತೆ ಆಂಡ ಒಂಜಿ ಊರ್ದ ಮಂತ್ರಿಲ ಮಗಲಾಳು ಅನ್ನಂದು ಮಂತ್ರಿನ ಮಗಲು ಸಾಬಾಷ್ ನಿನ್ನ ಆಯ್ಕೆಗೆ ಮೆಚ್ಚೆ ಮಗ ಮಂತ್ರಿ ಅತ್ತ ಮಂತ್ರಿಗಳ ಅರಸುಗಳ ದಿಂಗೆ ವ್ಯತ್ಯಾಸದಲ್ಲ ಪೊರ್ಲುಲ್ಲ ಮಗ ಪೊರ್ಲುಲ ಪೊಣ್ಣು ಅಪ್ಪಂದಿ ಸರಿ ಆತ ನಿನ್ನ ಮನಸ್ಸಿಗೆ ಒಪ್ಪಿಗೆ ಆತನ ನನಗೆ ವ್ಯವಸ್ಥೆ ಉಂಡು ಮಗ ಯಾವುದೇ ಪೋದಕ್ಕೆ ಎಣ್ಣೆ ಹತ್ತಂದ ಗುರು ಹಿರಿಯರಿದ್ದು ನಿಶ್ಚಯಿಸಲ್ಪಟ್ಟಿದೆ ನಾವಡ್ ನಂಡ ಯಾನರ ಪೋಚ ಬರೋಡಿ ಅಪ್ಪಡ ಫಲವಸ್ತು ಮತ ಪತೋನು ಸುಗಂಧ ದ್ರವ್ಯ ಉಪ್ಪಾಡು ಯಾನೇ ಪೋದ ಪೊಣ್ಣಿಗೆ ಎಣ್ಣೆ ದಿಕ್ಕ ಮದುವೆ ಕಾರಣ ಉಂಟು ಇಂಕ್ಲಿನ ನಾಡು ಬುಡೋದು ಬತ್ತುಂಡು ಹೌದಾಗ ಅಲ್ಪ ಆ ಮಂತ್ರಿ ದುಂಬದ ಮಂತ್ರಿ ಇತ್ತನ ಇಲ್ಲನ ಬುಡೋಡು ಪಂಡೇರು ಅಂಚೆ ಇಂಕ್ಲ ಪಿದಾಡದಿತ್ತೆ ಮೂಲ ಬತ್ತು ಇಲ್ಲಿ ಮಲ್ತುಕೊಳ್ಳದ ಯಾನ ಅಪ್ಪೆ ಗೋಪಿ ಮುಜ್ಜನ ಮುಳ್ಳ ನಿಕ್ಲ ಮತ್ತ ಮೂಲೆ ಪುಣ್ಣ ಅಂತ ಅವೇನು ಗೊತ್ತಾಂಡ ಏರಾರು ಪೊಣ್ಣು ಕೇನ್ಯಾರ ಬತ್ತಿನಾರು ಎಣ್ಣ ಅಮ್ಮೇರು ಎಂಚಿನ ಬಾವು ಏರ್ ಬಾ ಕೈ ಮುಗಿ ಉಂಡೆ ಪೊಣ್ಣು ಮೂಲೆ ಪೊಣ್ಣು ಮೂಲೆ ಮೂಲೆ ಮಂತ್ರಿಗಳ ಮಗಲು ಮಂತ್ರಿಗಳ ಮಗಲು ಮಂತ್ರಿನ ಮಗಲ್ ಮಂತ್ರಿನ ಮಗಲ್ ಕೇಳದ ಬಾಬದೆ ಕೇಳದ ಬಾಬದೆ ಅಂದದ ಕಬಾರಿ ಚಂದವೇ ನಿನಗಿದು ಆಗದೇನು ತಲೆ ಅಂದದೆ ತಾನುಡಿದ ಮಲ್ಲ ಮಂತ್ರಿನ ಮಗಲ್ದು ಬಂಡ ಇಂದು ಆ ಮಂತ್ರಿನ ಇಲ್ಲಿ ಮೂಲ ಮೂಲ ಮಂತ್ರಿನ ಮಗಲ್ ನಮ್ಮ ಕಾಮ ಕಣ್ಣಿಗೆ ಅಡ್ಡ ನಿಕ್ಕಳಿಗೆ ಅಂತಸ್ತು ಮತ್ತೆ ಅರ್ಥ ಪುಜಿಮೆ ಇಜ್ಜಿನಾಡ ಎನ್ನ ಮರ್ಯಾದೆ ಕಳವರ ತೂಪಿನ ಖಂಡಿತ ಎಂಕಾವಲ್ ಎಂಕು ಈ ಪೊದು ಖಂಡಿತ ಒಪ್ಪಿಗೆ ಇಜ್ಜಿ ಎನ್ನ ಮರ್ಯಾದೆ ಈ ಒತ್ತಡ ಎನ್ನ ಮಗನ ಅಮ್ಮೇರೆ ಎನ್ನ ಒಂಜಿ ಪಾತ್ರಿಕೆ ಏನೋರ ಮನಸಾರ ಮೆಚ್ಚಿನ ಬೊಣ್ಣಿಯಾನೆ ಅದಕ್ಕೆ ಭಾಷೆ ಕೊಡ್ತಾ ನಿನ್ನ ಮದುವೆ ಹಾಪಂದಿ ಇತ್ತೆ ಯಾನ ಅಲ್ಲೇನು ಬುರ್ದು ಬೋಡಿ ನಮ್ಮ ಓ ನಿಕ್ಕ ಅಮ್ಮೆ ಬೋಡ ಈ ಪೊಣ್ಣು ಬೋಡ ಯಾರು ಬೋಡ ನಿರ್ಧಾರ ಮಲ್ಪು ಎಲ್ಲೇ ಪ್ರಗತಿ ನಾನು ತಟ್ಟು ತರ್ಕ ಸಾಕದ ಮಲ್ಲೆ ಮಲ್ಪೆರೆ ಯಾರು ಪುಣೆಯ ಪುಳಿಪಾಟಿಗೆ ಏತ ಮಗ ಯಾರು ಈತ ಮಾತ ಸಂಪಾದನೆ ಮಲ್ತ ಮಾಡಿದೆ ದಾಯೇ ನಿಕ್ಕ ಮಾಡೋದತ್ತ ಅಂಚಾದ ನಿನ್ನ ಬನ್ಪುಣಿ ಓಲಾಡಲ ಪೋದು ನಟ ತಿನ್ಪನ ಅತ್ತು ಓಲಲ್ಲ ಕೂಲಿ ನಾಳಿ ಬಂದು ಬದುಕುವನ ಈ ಪೊಣ್ಣನ ಆಸೆನ ಪಡ್ದು ಅರಸ್ವಾಪನ ಆಯ್ಕೆ ನಿಕ್ಕ ಬಿಟ್ಟು ಇಂಚಿನ ಬೇತ ಪೊಣ್ಣ ನಿಕ್ಕ ಮದುವೆ ಅಲ್ಪಂದ್ರೆ ವಾರಪ್ಪ ಬಾಬಾಯ್ ಕುದಿಯುತ್ತಿಯ ಜನಕ ಒಂದೆಡೆಗೆ ಅನುತಾಪದು ಬೇಯುತ್ತಿಯ ಪ್ರಿಯ ಮತ್ತೊಂದೆಡೆಗೆ ಗೋಪಿ ಬದಲ ಪಿಡಿದು ಸತಿಯ ತೊರೆಯದಿರೆಂದು
ಮಗುಳೊಂದೆಡೆ ಭೂಪಸುತ ಯೋಚಿಸಿದ ಭೂಪಸುತ ಯೋಚಿಸಿದ ಸತಿಗೆ ಮನಸ್ಸು ತಡದ ಭೂಪನನೆ ತೊರೆದಿರುವ ಭೂಪನನೆ ತೊರೆದಿರುವ ಪಾಪಿ ಎಂದೆಂಬ ಲೋಕಪವಾದವ ಪಿತೃಶಾಪ ತಾಳೆನು ಲೋಕಪವಾದವ ಪಿತೃಶಾಪ ತಾಳೆನು ಎಂದು ದೃಢ ಮನದೆ ಸತಿಯ ತೊರೆದ ಏರ್ ಮಗವು ಸಾರೆ ಪ್ರೀತಿ ಮಲ್ತಿನ ಎನ್ನ ಜಯದೇವಿ ಯಾರು ನೀನು ಈ ಸ್ಥಿತಿ ಹಿಡಿದ್ರೆ ತೋರು ತಿರಸ್ಕಾರ ಮಲ್ತು ಪೋಯರಮ್ಮ ಪ್ರೇಮ ರಚಿಸಿದೆ ಮದನ ಸಮನ ರೂಪ ಬದಲೆಂಬರೆಯಲಿ ತೊರೆದಗಲಿದೆ ಏನು ಮೃದು ಮಾನಸದಲ್ಲಿ ತಾಯಿಗೆ ಹೃದಯ ಬೇನೆಯದೋಗೆ ಹೃದಯ ಬೇನೆಯದೋಗೆ ಜಯದೇವಿ ಬಿಡ್ತು ಪೋಯನ ಮಗ ಅಂದಮ್ಮ ಅಯ್ಯೋ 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 ಕೈ ಮುಗಿಯಂಡ ಪ್ರತಿ ಅಂದೆ ಬತ್ತನು ಮತ್ತೆ ಏನ್ ಕೊಂಚ ಉಪಕಾರ ಅವಡಿತ್ತನೆ ಉಪಕಾರ ಅಂದೆ ಇಷ್ಟೇನು ಮಾತ್ರ ಪಂಡ್ರೇಡ ಇಂದು ಪೊಣ್ಣುಲ್ನ ಶುಭ ವಂಚನೆ ಎಂಕುಲು ಮುಟ್ಟ ಬಣ್ಣಗ ಹಾಕುಲ್ದರು ಅಕುಲು ಮುಟ್ಟ ಬಣ್ಣಗ ಎಂಕುಲ್ದರು ಪರಿಸ್ಥಿತಿ ಯಾನಂಚ ಬತ್ತಿನ ಅದತ್ತು ಯಾನ್ ಬತ್ತಿನ ಉದ್ದೇಶನೇ ಬೇತೆ ಎನ್ನಪ್ಪೆಗ ಕಷ್ಟ ಕಾಯಿಲೆತ್ತೆ ತಿಗಳ ಬೇರೆ ಬೊಪ್ಪೆ ಮಾಡೊಂದುಲ್ಲೆ ಅಂದ ನಾನು ಪಂಡಿತ ಅತ್ತೆ ಎಂಕದಲ್ಲ ಮಾರ್ದುಲರೆ ತೆಲ್ ಪೂಜಿ ಈರು ಪಂಡಿತೇಂದು ಯಾನ್ ಪಾರ್ವತಿ ಹತ್ತಿಡೆಗೆ ಪಂಡಿತನ್ ಲೆತ್ತಂ ಪೋಯರನ್ ಬತ್ತನೆ ಅಡೆ ಯಾರನ್ನ ಇಲ್ಲಡೆ ಪೋನಗಲ್ ಪಾರಿಜ್ಜಾಂಡ್ ಓಡಿ ಬೋತಿರಂದು ಕೆಣ್ಣ ಕಾರಸಲು ಲೆತ್ತಂ ಬೋತಿರಂದು ಬಂಡೇರು ತೂಲಂಜಿ ಯೋಗ ಕೂಡ್ದು ಬತ್ತನೆ ದಾದವು ನಿನ್ನ ಅಪ್ಪೆಗಳ ಸರಿಜ್ಜಿ ಅಂದೆ ಎನ್ನ ಅಪ್ಪೆಗಳ ಕಷ್ಟ ಇತ್ತು ಅಯ್ಯೋ ದೇವರೇ ಒಂಜೇ ಪುರ್ತರು ಇಂಚ ಅವಡದು ಎಂಚರಣೆ ಅವಡು ಒರ್ರ ಪಂಡಿತರಣಿ ಯಾನ್ ಲೆತ್ತಂ ಬೋತು ಮರ್ದು ಮಲ್ಪಂದು ಕೈಡೆ ಕಡಪುಡ್ದು ಕೊರ್ಪೆ ಹರಿಣ ಕಡಪುಡ್ದು ಕೊರ್ಪಾರ ಕೈ ಮುಗಿಸನು ಬೇರೆ ಪಂಡಿತ ಏನ್ ಕಾರ್ಬೋರ್ಡು ದಯದಿ ದಂಚ ಪನೊಡ್ತಿ ತುಲಾ ನಿನ್ನ ಅಪ್ಪೆನ ಎನ್ನ ಅಪ್ಪೆನಲ್ಲ ಒಂಜೇ ಪುರ್ತುಡು ಶುರುವಾತು ಅವೇ ಒಂಜೇ ದಿನ ಅದು ಪೊಂಡೆ ಇಂಚ ಅಂದ್ ದಾನೆ ಅಪ್ಪನಿ ಪನ್ ಇಂದೆ ಎಂಚರಣೆ ಅವಡು ಎನ್ನ ಅಪ್ಪೆನ ಯಾನ್ ಬದುಕ ಹೊಡ್ಚ ಪನ್ಲೆ ಮಗ ಎನ್ನ ಅಪ್ಪೆ ಸೈಡು ಅನ್ಕೊಂಡೆ ಪಣಿ ಎನ್ನ ಅಪ್ಪೆನ ಯಾನ್ ಬದುಕೋಡು ಅನ್ನೋ ತಪ್ಪ ಇರು ಹೊರ ಪಂಡಿತರನ್ನ ಕಡಪುಡ್ದು ಕೊರ್ಲೆ ಯಾನ್ಲೆ ತೊಂಬದು ಬೇರೆ ಕಡಪುಡ್ದು ಕೊರ್ಪ ಇಡಗೆ ಕಡಪುಡುಗ ಅಣ್ಣ ಈ ತೆತ್ತಿ ಏನ್ ತ್ಯಾಗ ಮಲ್ಪಡಾಪು ಎಂಚಿನ ಮಲ್ಪುಡು ಪನ್ಲೆ ಯಾನು ಪಂಡಿತರನ್ನ ಅಡೆ ಕಡಪುಡ್ಬೇನಾ ಅಂದೆ ಮೂಲಿ ಉಂತೋಡಾಪು ಯಾನು ಅಂಜನ ಬರ್ಜಿ ಏನ್ ಕದ ಹಂಚತ್ತೆ ಇಂದೆ ಯಾನು ಪನ್ನ ಪಾತ್ರೆ ಕೇನ್ಲೆ ಯಾನು ಮುಲ್ಪ ಉಂತು ಬೆಲೆ ಕೈಜಿ ಅಲ್ಪ ಬೇತೆ ಏರ್ಲೆ ಇಜ್ಜಿ ಯಾನೇ ಆವಡಲ್ಪ ಅಂಚನ ಪಂಡಿತರನ್ನ ಕಡಪುಡ್ಲೆ ಅಂಚ ಪನೊಡ್ಚಿ ಹಿಂದೆ ಕೈ ಮುಗಿಪ್ಪ ಯಾನು ನಿಕ್ಕೆ ಕಡಲ ತಿನ್ನೋಡು ಪದಲವ ನೋಡು ನಾನು ಎಂಕೆ ಅಂಚಾಪುಡವ ಅಂಚತ್ತೆ ಈರ್ನ ಅಪ್ಪನ ಚಾಕ್ರಿ ಯಾನ್ ಮಲ್ತಂಡಾವ ಅಪ್ಪ ಗಂಡ ಅಂಚನ ಇಂದೆ ಪಂಡಿತರೆ ಮಲ್ಲ ಅಪ್ಪೆಗೂ ಸರಿಜ್ಜಿಗೆ ಅಲ್ಪ ಗುಡಿಚಿಲು ಗೊತ್ತಂಡತಿ ಕರ್ಸಿ ಮಗ ಅಂದು ಕೊರ್ಪೆ ಮತ್ತೆ ಎಡ್ಡ ಮರ್ದು ಕೊರ್ಲೆ ಪಂಡಿತರು ಪೋವೆರ ತಡೆಗೆ ಯಾನು ಪಂಡಿ ಬಕ್ಕ ಓಯ್ ಜಡ್ಡ ಎಲ್ಲ ಒಲ್ಪಗು ನೇತ್ರಾತಿ ಸುತ್ತೆಟ್ಟಿ ಪಾರ್ನ ಪುಣ್ಣ ವಾನ್ ಉಪಕಾರ ಅಂಡ್ ಇಂದು ಈರ್ನ ಅಪ್ಪೆ ಹೋಲ್ಲೆರ ಬಣ್ಲೆಕ್ಕ ಉಲ ಉಲ್ಲೆರ ಪೋಪೇನೆ ಓಯ್ ಅಲ್ಪ ಕತ್ತಲೆ ಇದ್ದಾಲ ತೋಜ್ಜಿ ಮಗ ನಾನು ಸಾಜಿನ ಜಪಡ ಅವಳು ನಿನ್ನ ಅಂದಾಜಿ ಬಂತೇರು ಬಂಡಿತೇರು ದಾನೆಂದೆ ಸೂರ್ಯನ ದೊಂಬು ಬುರಿಯರ ಅಲ್ಲಿಗೆ ಅಂದ ಹೌದನಿಗೆ ಅಪ್ಪಗನೆ ಪಟಕ್ಕ ಮೇಲೆ ಇತ್ತು ಮಲ್ಲ ಗುಲ್ಲೆ ಅಯ್ಯೋ ಹಂಚಿನ ಕಷ್ಟ ಕಾಯಿಲೆ ನಾವು ಕೆಲವು ಜನ ಕುಕೋರ ಕೋಟ್ಲೆ ಬುರ್ಜ ಅಂಚೆಣ್ಣೆ ಅಂದ ಅವು ಎಂತ
ನಿನ್ನ ನಿನ್ನ ಎದುರುಡೆ ಕಾಣ್ತದೆ ಜಕ್ಕಲ್ಲಿ ಜಪ್ಪಡಬೇನು ಅತ್ತು ಓಲ್ಲೆರ್ನೆ ಉಲಾಯಿ ಕತ್ತಲೆಡು ಉಲ್ಲೇರು ಯಾನು ಪರಡ್ಡಿಯೇ ಪರಡು ಪರಡಿನ ತೋಜ್ಜರು ಅಲ್ಲ ನಲ್ಲಂತೆ ಪರಡು ಕತ್ತಲಿಗೆ ಪರಡು ಹೊಡಿ ಪಣ್ಣುಲೆಗೆ ಅಭ್ಯಾಸ ಉಂಡತ್ತ ಪರಡು ಪರಡಿಂದ ತಿಕ್ಕುರತ್ತ ಆವ್ ಬಾಕಿಲು ಬಣ್ಣಿ ಹೆಂಗ್ ಪಡದು ದಾಯ ಬಾಕಿಲು ಬಾಡ್ನು ದಾಯ ಬಣ್ಣ ಹೆಂಗ್ ಗೊತ್ತುಂಡು ದಾಯ ನಂದು ಮತ್ತೆ ಇನ್ನ ಯಾನ ಮುಲ್ಪ ಇನ್ನ ಯಾನ ಹೊಡ್ತೀಯ ಪರೋ ಇನ್ನ ಅಪ್ಪಿ ಒಲ್ಲೆರು ತೋಜೇರಿ ಇಂಕ ಮೂಲಲ್ಲ ಈ ವರ್ಷ ತಂದೆ ಬೊಕ್ಕರು ನಿನ್ನ ಅಮ್ಮನೆ ಬರ್ಪೇನ ಮೂಲು ಸುಳ್ಳು ಬಲ್ಪನ ನೀ ಮದುವೆ ಅಲ್ಲೊಂದು ಪಣ್ಣಗ ಜಯ ಜಯ ನಿಮ್ಮ ಮದುವೆ ಅಪ್ಪ ನಿನ್ನ ಅಮ್ಮ ಇತ್ತೆ ಬರಡು ಇಂದು ನೀನು ಸೀಂತಿಗೆ ಅಪ್ಪ ಗಂಡ ಮುಲ್ಲಿ ಏರ್ಲ ಇಜ್ಜೇರಾ ಓಹೋ ಎಲ್ಲ ಹೊಡ್ತೀನಿ ಮುಲ್ಪ ಉಲಾಯಿ ಪಾಡೊಂದು ನಿಕ್ಕು ಬೋಡಿಸ್ಲಿಕ್ಕೆ ಅನುಭವಿ ಪೋಲಿಂದ ಅವು ಮಾತ್ರ ಸಾಧ್ಯ ಇಜ್ಜಿ ಪೃಥ್ವಿ ಇನ್ನು ಮಾತ್ರ ಎಡ್ಡತ್ತು ಮರ್ಯಾದೆ ಮುಳ್ಪಡ್ದು ಕಡಪಡ್ದು ಕೊರ್ಲ ನಿಕ್ಕಲೊಂದು ಮರ್ಯಾದೆಯ ಎನ್ನ ಪಾತ್ರ ಗಾನಿ ಮರ್ಯಾದೆ ತೆಗೆದಿಗೆ ಇನ್ನು ನಿಕ್ಕು ಮರ್ಯಾದೆಯ ಅಮ್ಮಯ್ಯ ಪೃಥ್ವಿ ಕೈ ಮುಗಿಪ್ಪ ಯಾನು ತಾಲ ಮಲ್ಪಡ ಇನ್ನು ಎರಡು ಇಂಚರ ಮರ್ಯಾದೆ ಕಡಪಡ್ದು ಕೊರು ಎರಡು ತಾಲ ಮಲ್ಪಡ ಪೃಥ್ವಿ ಅಮ್ಮಯ್ಯ ಜಯ ದೇವನ ಮದುವೆ ಅಂತ ಯಾರು ಜಯದೇವನ ಮದ್ದಪ್ಪ ಬಣ್ಣಿ ನಾನು ಅವೇನಪ್ಪ ನಾನು ಜಯದೇವ ಬಿಡು ನಾನು ಅಮ್ಮೆಲ್ಲ ನಿನ್ನ ಮದುವೆ ಅಪ್ಪ ಈ ತೇರು ಪೊಣ್ಣೆ ಯಾನು ಒಂಜಿ ಜವಂದಿ ಪೊಣ್ಣು ಮದುವೆ ಅಪ್ಪನಿಗೆ ತುಂಬು ತನ್ನ ಶೀಲನು ತನ್ನ ಮರ್ಯಾದಿನ ಮಾನನು ಕಳೆ ಒಂಡಲ್ಡ ಅಲ್ಲಿಗೆ ಎಂಚ ಪುದರಪ್ಪೆ ಈ ನಾನು ಕೈ ಮುಗಿಪ್ಪ ಯಾನು ಮದುವೆ ಅಪ್ಪನ ಮರಳು ಬತ್ತೋಡು ಮದುವೆ ಲೋಕಡಿಯರೆಲ್ಲ ಸಾದಿ ತತ್ತನ ಮೈನು ಮರಣ ಪಣ್ಣು ನಾನು ಮದುವೆ ಅಪ್ಪರ ಅಪ್ಪಗಡ್ಡಿ ಎನ್ನ ಗತಿ ನಿಕ್ಕ ಗತಿ ನನ್ನ ಸಾದಿ ಬೀದಿಯೇ ಅಯ್ಯೋ ದೇವರೇ ಬದುಕಿನ ಪುಟದಲ್ಲಿ ಸ್ವರ್ಣಾಕ್ಷರಗಳಿಲ್ಲ ಬದುಕಿನ ಪುಟದಲ್ಲಿ ಸ್ವರ್ಣಾಕ್ಷರಗಳಿಲ್ಲ ವಿಧಿ ಬರೆದಿಯ ಕರಿ ಬರಹ ಇದು ವಿಧಿ ಬರೆದಿಯ ಕರಿ ಬರಹ ಹದಿ ಬದೆಯನ್ನುವೆ ಬದುಕುಳಿದರ ಸಾಗು ಹದಿ ಬದೆಯನ್ನುವೆ ಬದುಕುಳಿದರೆ ಸಾಕು ಕುದಿರದಯವ ತಣಿಸುವೆನು ಕುದಿರದಯವ ತಣಿಸುವೆನು ಬದುಕಿನ ಪುಟದಲ್ಲಿ ಸ್ವರ್ಣಾಕ್ಷರಗಳಿಲ್ಲ ವಿಧಿ ಬರೆದಿಯ ಬರಹ ಇದು ವಿಧಿ ಬರೆದಿಯ ಬರಹ ಅಯ್ಯೋ ದೇವರೇ ಎನ್ನ ಜೀವನದ ಇಂಚಿನ ದುರ್ಘಟನೆ ನಡೆಸಬಹುದು ನಿಜವಾದಿ ಅನುಕನಮನಟ್ಟ ಎನ್ನುತ್ತಿಚ್ಚಾಂಡು ಪ್ರತಿ ಎಂಕಿಂಚ ದುಷ್ಟ ಪ್ರವೃತ್ತಿ ತುಂಬಾದು പോയതിച്ചാണ്ട് എന്നതിച്ചാണ്ട് എന്ന ശീലನು ಕಳೆಯೊಂದು ಈ ಪ್ರಪಂಚಡಿ ಅಂತಾಯ ಬದುಕಡು ಎನ್ನ ಅಣ್ಣಿಟ್ಟು ಬ್ರಹ್ಮದೇವರು ಬರೆಣಿಚಿನ ಬರವು ಸ್ವರ್ಣಾಕ್ಷರಡು ಬರೆದು ಮಾಡಿದಿರಂದು ಯಾರು ತೆರೆಯುತ್ತನ ಹೆಚ್ಚಿ ಕಪ್ಪಕ್ಷರಡು ಬಜಿ ಕಪ್ಪಕ್ಷರಡು ಬರೆದು ಮಾಡಿರಿ ಎನ್ನ ಜೀವನ ಹಾಳಾದ ಪೋಂಡು ಇಂಚಿನ ಈ ಬದುಕು ಹೆಂಕು ಬೋಡ ಯಾರು ಹೋಲ್ ಹಾಳಪ್ಪ ಆತ್ಮಹತ್ಯೆ ಮಲ್ತೊಂಡ ಮಹಾಪಾಪ ಅವಿಟ್ಲ ಎನ್ನಮ್ಮ ಎಂಚುರ್ಲೇರದನ್ನ ಏರಿ ಗೊತ್ತು ಆರಿನ ಒರಿಪವನ ಪ್ರಯತ್ನ ಯಾರು ಮಲ್ಪಡು ಅಮ್ಮ ಅಮ್ಮ
ಪಂಪೇನ ಅಂಚಾರಮಲ್ಲಿ ಆ ಜಯದೇವಾಗ ಸರಿಯಾದ ಬುದ್ಧಿ ಕಲ್ಪವಡೆ ಐಕ್ ಬೋಡದೆ ఆయన ಪ್ರೊಜೆಕ್ಟ್ ಮಾತ ಒತ್ತ ಸರ ಬತ್ತುವೆ ಕೇನಿಯರ ವಿಚಾರ ಮಾಡ್ತಾರ ಬತ್ತೆ ಅಂದಣ್ಣ ಆ ಜಯದೇವಾಗ ಸರಿಯಾದ ಬುದ್ಧಿ ಯಾರು ಕಲ್ಪವೆ ತುಕದಾರ ಬಲ್ಪವೆ ಎನ್ನ ಊರದ ವರ್ತಕರನ್ನು ಸೆರೆ ಬತ್ತಾರ ಅಕ್ಕಳ ಬಂಡು ಬಿಡಿಯಾರ ಯಾರು ಇರ್ನಾಡ ಬರೋಡ ಅಕ್ಕಳ ಬುಡ್ಪಾವಡ ಆ ಧೈರ್ಯ ಬೈದೆ ಮರ್ಯಾದೆ ಬುಡ್ಪಾಲೆ ಸರಿಯತ್ತಪ್ಪ ತರವಲ್ಲ ಬಾಲ ತರವಲ್ಲ ತರವಲ್ಲ ಬಾಲ ನಿನ್ನಾಲೋಚನೆಯ ಪರಿ ನಿನ್ನ ಆಲೋಚನೆ ತರಳೆಯ ಸಂಸಾರ ಆದುದೇನೆಂದರಿ ತರಳೆಯ ಸಂಸಾರ ಆದುದೇನೆಂದರಿ ದೇವ ದಾಣೆ ಏಪಲ ಮನುಷ್ಯಗೆ ದುಡುಕು ಸ್ವಭಾವ ಎಡ್ಡೆತ್ತು ಒಂಜಿ ಸಂದರ್ಭಡು ಚಂದನ ಮನ್ಪುರಂಚಿನ ಪೊಣ್ಣನೆ ಮದುವೆ ಅಪ್ಪೆ ಬಂದಿದ್ದು ಪಾತರ ಕೊರನೆ ಆನಂದ್ ಐದು ಬೊಕ್ಕ ಕೊರಿ ಪಾತೆರಗು ತತ್ತ ಮದುವೆ ಆಪೂಜಿ ಮನ್ಪುರಂಚಿನ ಪಾತೆರನು ಪಂಡೈ ಇಂದು ಸರಿಯತ್ತು ಏಪಲ ಪೊಣ್ಣನ ಜೀವನನು ಉದ್ಧಾರ ಮಲ್ಪಡ ತಂದೆ ಪೊಣ್ಣ ಜೀವನನು ಹಾಳು ಮಲ್ಪಂಚಿನ ಪ್ರಯತ್ನ ಮಲ್ಪಿರಬಲ್ಲಿ ಇಂದು ನಿನ್ನಂಚಿನ ಜವನಿರೆಗೆ ನೆಟ್ಟಿ ಶೋಭೆ ಬಂಡದು ತೋಜಿಸಿ ಸಾರ್ಥ ಮಲ್ಪೇದಿನಡ ಆ ಚಂದನನ ಮದುವೆ ಪೇ ಬಂಡದು ಒತ್ತೊಂಡನ ಖಂಡಿತವಾತಲ ನಿಕ್ಕಿಲ ಎಡ್ಡೆ ಈ ಊರುಗಳ ಎಡ್ಡೆ ಓಲಾಲ ಕೊರಿ ಪಾತ್ರಗೂ ತತ್ತನ ಐತ ಪರಿಣಾಮದಾರ ನೆನಪು ಬರ್ತಲ್ಲ ಅಯ್ಯ ಈರ್ ಏನು ನಿಂಗೆ ತೆರಿಯಂದು ಆನ ಪರವಾದ ಮತ್ತಿನ ವ್ಯಕ್ತಿ ಇರು ಆಡ ಒಂಜಿ ಪಾತ್ರ ಅಂತೂ ಸತ್ಯ ಚಂದನ ಪಡೆದ ಪಿರಬತ್ತೇನೆ ಮದುವೆ ಹಾಪುಜಿಂದು ಆಡ ಎನ್ನ ತೀರ್ಮಾನ ಅತ್ತವು ಎನ್ನ ಅಮ್ಮೆರ ಪಾತ್ರ ಕಟ್ಟದ ಬೂರಿ ಏನು ಆರನ ಪಾತ್ರ ಬೇಕೊರಿಯ ಮಾಡ ಅಂಚಿನ ವ್ಯವಹಾರ ನಾನು ಮಲ್ತೆ ಅಂಚಿನ ನಿಕ್ಕು ಮಾಡೋದು ಮಲ್ತ್ರ ಬೇಲತ್ತು ಅಮ್ಮೆರಿಗೆ ಮಾಡೋದು ಮಲ್ತ್ರ ಸತ್ಯ ಇತ್ತದಾನೆ ಒಂದು ಪೈ ಈರ್ನ ಪಾತ್ರಕ್ಕೆ ನನಗೆ ತೀರ್ಮಾನ ಬತ್ತೆ ಎಂಚ ಅಮ್ಮೆರ್ನ ಪಾತ್ರ ನನ್ನ ದಂಟೆ ಮಲ್ಲೆಜ್ಜಿ ಯಾನು ಕೋರಿನಂಚಿನ ಪಾತ್ರ ಒರಿಯಡು ಯಾನು ನಮ್ಮ ಚಂದನ ಎಲ್ಲ ಒಟ್ಟಿಗೆ ಒಪ್ಪಡು ಅಲ್ಲಿನ ಮದುವೆ ಯಾರು ತಯಾರು ಈ ಪಾತ್ರ ಸತ್ಯತ ಖಂಡಿತ ಸತ್ಯ ಬಲವನ್ನ ಜೊತೆ ಚೆಮೆದು ಚಂದನ ಚೆನ್ನ ತಪ್ಪನು ಚೆಮೆದು ಚಂದನ ಚೆನ್ನ ತಪ್ಪನು ಭ್ರಮೆಯು ಕಳಚಿತು ಮರುಗುವೆ ಇಂತು ಭ್ರಮೆಯು ಕಳಚಿತು ಮರುಗುವೆ ಇಂತು ಅಮಲ ಮಾನಸದಿಂದ ಪೇಳೆನು ವಿಮಲೆ ನಿನ್ನನೆ ವರಿಸೆ ಬಂದೆನು ವರಿಸೆ ಬಂದೆನು ಈ ಪೊರ್ಲು ತೂದ್ರ ದಾಯಿಗೆ ನಾನು ತೂದ್ರ ತೂವನ್ಲೆಕ್ಕ ಮಲ್ತಂದುಲ್ಲ ಎನ್ನ ಮೋನತು ಏರಲಿಕ್ಕೆ ಇಷ್ಟ ಇಜ್ಜ ಸರಿ ದಾಯಿಗೆ ಎನ್ನ ಮೋನೆ ತೂಡು ನಿನ್ನ ತಿರಸ್ಕಾರ ಮಲ್ತ ಪೋಯಿನ ವ್ಯಕ್ತಿ ಆನೆ ಓದ್ತಣ್ವೆ ಆನ ಇತ್ತೆ ಅಂದ ಬೈದ ದಾಯಿಗೆ ಗೊತ್ತಂಡ ಆನೆ ತಿರಸ್ಕಾರ ಮಲ್ತಂಡ ಅಲ್ಲ ಈ ನಿನ್ನ ಸ್ವೀಕಾರ ಮಲ್ಪ ಉದ್ದೇಶದಿದೆ ಅನ್ನ ಬೈದೆ ಬಲೆಯನ್ನ ಜೊತೆಗೆ ನಿನ್ನ ಮದುವೆ ಈ ನನ್ನ ಮದುವೆ ಅಪ್ಪನ ಯಾರು ನಿನ್ನ ಮದುವೆ ಅಪ್ಪೆ ನಿಕ್ ಮನಸ್ಸಳ್ಳ ಇಂಚ ಬರ್ಪುಂಡು ಪಲ್ಲ ಇಂಚ ಆನಿ ಒಂಜಿ ಕಾಲಡು ಗೊರುಮಟ್ಟು ನಮ್ಮ ಒಟ್ಟಿಗೆ ಕಲ್ತೊಂದಿಪ್ಪನ ಹೊರತುಗು ಈ ಇಂಚಿನ ಎಡ ಪಂಡಿದಿತ್ತ ಜಯದೇವೆ ಈ ಚಂದನ ತಂದು ಬೇತೇರಿನ ಮದುವೆ ಸಾಧ್ಯ ನೆಜ್ಜಿ ಕನಸು ಮನಸ್ಸಿಲ್ಲ ಇಂಕ ಇಪ್ಪನ ಚಂದನ ಒರ್ತಿಯಂದು ಈ ಪಣ್ಣ ಪಾತೆರ ಇತ್ತಲ ಒಯ ಪಾತ್ರ ಪಣೊಂದುಲ್ಲ ಆಂಡ್ ಅವಿಡ್ದು ಬೊಕ್ಕ ಯಾನು ದಟ್ಟ ದರಿದ್ರಿದ ಅದು ಇಪ್ಪನ ಹೊರತುಗು ಏನನ್ನು ತೂಯರ ಸಲ ಅದು ಬತ್ತ ಅಮ್ಮೇರೆಲ್ಲ ಕೂಡೊಂದು ಬತ್ತ ಆ ಪೊರ್ತುಗು ಪಣ್ಣ ಪಾತೆರೆ ಎಂಚಿನ ಆ ಅಮ್ಮೇರನ ಪಾತೆರೆ ಕಟ್ಟು ಬುರಂದು ನಿಕ್ ಅಧಿಕಾರ ಬೋಡು ಐಶ್ವರ್ಯ ಬೋಡು ಸಂಪತ್ತು ಬೋಡು ಅಂಚಿನ ಸಂಪತ್ತು ಇಂಜಿನ ಹೊರತು ಪೊಣ್ಣು ಬೋಡು ನಿಕ್ ಆ ಪೊರ್ತುಗು ಅಂಚನೆಯಿಂದ ಮನಸ್ಸು ತಿರುಗಂಡು ಇತ್ತೆ ಅವೇ ಪಾತ್ರ ಪಿರ ಪಣಂದು ಬತ್ತೊಂದಿಲ್ಲ ಈ ಚಂದನ ನನನಿಕ್ಕ ಬೋಡ ಇಜ್ಜಿ ಇಜ್ಜಿ ಜಯದೇವ ಈ ಜೀವನೋಡು ನನ್ನ ಏರೆಲ್ಲ ಮದ್ಮೆ ಆರು ಇಜ್ಜಿನ ತೀರ್ಮಾನ ಮಲ್ತದೆ ಇಂಚನೆ ನನ್ನ ಜೀವನ ಹಾಳಾದುಕೊಂಡಲ್ಲ ಸರಿ
ನನ್ನ ಏರೆಲ್ಲ ಜಾನು ಮದಿ ಮ್ಯಾಪುಜಿ ಕಣ್ಣು ತೆರ್ತಲ್ಲ ನನವರೇ ನಾನು ತುಯ್ಯರ ತಯಾರಿಜ್ಜಿ ಪೋಲ ಮುಗ್ತು ಎನ್ನ ಕಣ್ಣಿದುಡು ಅರೆಕ್ಷಳಿ ಅಂತಡ ಪೋಲ ಪೋಲ ಪಾತಿರ ಎತ್ತಲು ಕೆಳಗುವುದೇ ಬಂದು ಅಣ್ಣ ನೋಡಿಂದೆಂದು ಅಮ್ಮಮ್ಮ ಕಣ್ಣ ನೀ ಗುಮ್ಮನ ಹೋಲುವೆ ಮುನ್ನ ನೀ ಗುಮ್ಮನ ಹೋಲುವೆ ಮುನ್ನ ಆ, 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 ಅಮ್ಮಮ್ಮ ಕಣ್ಣ ನೀ ಗುಮ್ಮನ ಹೋಲುವೆ ಮುನ್ನ ನೀ ಗುಮ್ಮನ ಹೋಲುವೆ ಮುನ್ನ ದುಮ್ಮಾನದೊಳೇನ್ ಸುಮ್ಮನೆ ಕುಳಿತಿಯೇ ದುಮ್ಮಾನದೊಳೇನ್ ಸುಮ್ಮನೆ ಕುಳಿತಿಯೇ ಗಮ್ಮನ ಬೇಳಿ ನಮ್ಮಳ ಬೆಲ್ಲವ ಅಮ್ಮಮ್ಮ ಕಣ್ಣ ನೀ ಗಮ್ಮನೆ ಹೋಗುವ ಮುನ್ನ ಅಣ್ಣ ಅಣ್ಣ ನಿನ್ನಂತೂ ಇಂಕ ಆಶ್ಚರ್ಯ ಒಂದುಂಡು ಯಾನ್ ನಿನ್ನಂತೂ ಬಿನಿ ಇನಿದಾಲತ್ ಅವೇತೋ ಸಮೃದ್ಧಿ ನಿನ್ನಂತೂ ಒಂದುಲ್ಲೆ ಅವೇತೋ ದಿನೋರ್ದ ನಿನ್ನಂತೂ ಒಂದುಲ್ಲೆ ಅಣ್ಣ ತಾಯಿಗೋದ್ದಾನು ಒಂದು ನಮೂನೆ ಎರಡಲ ಪಾತಿರಂದೆ ಬೇಜಾರಡಿ ಮಣಿಪಾಂಟಿ ಕುಲದಿಪ್ಪತ್ತಯಿ ಅಣ್ಣ ತಿರಿನಾಯಿ ಚಿಂತೆಗಳ ಮಸ್ತ್ ವ್ಯತ್ಯಾಸ ಇಜ್ಜಿ ಅಣ್ಣ ಕೇವಲ ಬಿಂದು ಮಾತ್ರ ಇಪ್ಪುನು ಚಿಂತೆ ಪಂಪಿನವು ನನ್ನ ಮನೆಯಲ್ಲಿ ಜೀವಂತವಾದ ಪೊತ್ತಾವುಂಡಿಗೆ ಚಿತೆ ಅಂಚತ್ ನಿರ್ಜೀವಾಯಿನ ವಸ್ತುಲೇನು ಪೊತ್ತಾವುಂಡು ಮನಸ್ಸು ಉಲಾಯೇ ದೀವೊಂದು ಕೊರಗೊಂದೇ ಇತ್ತಿರಂದಾಂಡ ದಾದಾಳ ಪ್ರಯೋಜನ ಉಂಡ ಪನಿಗೆ ಅಣ್ಣ ಗುಮ್ಮನ ಲೆಕ್ಕ ಮನೀ ಪಂದೆ ಕುಲದತ್ತಯಿ ಮನಸ್ಸಡಿ ಎಂಚಿನ ಬೇಜಾರಿ ಬಡಲಿ ಇಪ್ಪಾಡು ನಿನ್ನ ತಂಗಡಿ ಯಾನ್ ಒಂಜೇನ ಎತ್ತರನ ಪಟ್ಟದ ಪುಟ್ಟನಕ್ಲು ನಮ ಎರಡ ಪನ್ನಿನ ಬಲ್ಲಿಂದ ಅಲ್ಲಿ ಇಜ್ಜತ್ತ ಪನ್ನಣ್ಣ ತಾಯಿಗೆ ಬೇಜಾರೆ ಅಂಚಂದು ಪನಂದ ಉಪಾಯೋಜನೆ ಪರಿಸ್ಥಿತಿ ಯಾನು ಉಲ್ಲೆ ಅಪ್ಪೆ ಓ ಗುರುಮಠದ ಉಪ್ಪನಾಗ ಚಂದನ ಬಲ್ಪಂಚಿನ ಪೊಣ್ಣಾಡ್ತೀನಿ ಯಾನು ಪ್ರೀತಿ ಮಲ್ತೆ ಅಂದೆ ಅಲ್ಲೇ ಮದುವೆ ಹೊಡೆದು ತೀರ್ಮಾನ ಮಲ್ತೆ ಅಮ್ಮೇಲ ಪಾತ್ರ ಕಟ್ಟಬೂರಿನ ಯಾನು ಹೊರ ಅಲ್ಲಿನ ತಿರಸ್ಕಾರ ಮಲ್ತೆ ಆಂಡ ಹಿರಿಯರ್ನ ಪಾತ್ರವನ್ನು ಕೇಳಿನ ಯಾನು ಅಲ್ಲಿನ ಮದುವೆ ಆವಡನ್ನು ಕೂಡ ಪೋಯೇನು ಪೋದು ಬಲ ಮದುವೆ ಆಪೆ ಅಂದ ಕೇಂಡ ಏನಾನಿತ್ತ ಆಳು ತಿರಸ್ಕಾರ ಮಲ್ತೊಂದುಲ್ಲಲ್ಲಿ ಯಾನು ಮೆಚ್ಚಿನಂಚಿನ ಎನ್ನ ಪೊಣ್ಣು ಎನ್ನ ಕೈ ತತ್ತದ ಪೋಪುಂಡತ್ತ ಯಾನ ದಾಯಿಗೆ ಬದುಕೊಡು ಎಂಚ ಬದುಕೊಡು ಪನ್ಲಪ್ಪೆ ಅಣ್ಣ ಐಕ್ ಬೋಡೋದು ಈ ಯೋಚನೆ ಮಲ್ತೊಂದುಲ್ಲನ ಇತ್ತ ಚಂದನಂದು ಈ ಪೋದು ಕೇಂಡ ಪೊರ್ತುಗು ಆ ಪೂಜಿ ಪಂಡಾಲಂದಂಡ ದಾದನ ಮುಂಜೆ ಕಾರಣ ಇಪ್ಪೋ ಇಜ್ಜೋ ಅವಿನ ದಾದಂದು ಯಾನ್ ತೆರಿಪೇಂದ ಯಾನ್ ಪೋಪೆ ಚಂದನ ದಾಳಿ ಎಂಕ ಹೊಸತತ್ ಆಲೆ ತೂಪಿಂದಾಲೆ ಯಾನ್ ಹೊಸತತ್ ಗುರುಮಠದ ಯಾಲೆ ಇತ್ತನಾಲೆ ಎತ್ತ ಆಲ ಸ್ವಭಾವ ಎಂಕ ಮದಿಮೆ ಇತ್ತಿನ ಅಲ್ಲೊಟ್ಟಿಗೆ ಯಾನುಲೆ ಇವ್ಲತ್ತ ದಾಳೆ ಬೇಜಾರು ಮಲ್ಪಡ್ತಿ ಸಂತೋಷದ ಬಂಜಾರ ಮನಸ್ಸು ಮತ್ತು ಪೊರ್ಲಡ್ ಜೆಪ್ಪು ಅಲ್ಲೇನು ಲೇತೊಂದು ಬಲ ಬಂದ ಗೆಳತಿಯ ಗಂಡು ಚಂದನ ಹೊಂದಿಯ ನನ್ನದಳು ಬಜರಿಸಲೊಂದು ಕುಶಲವ ಬೆಸಗಳಲು ತುಲೆಗೆ ಇನ್ನ ತೋಡು ನಾನು ಏಪಲೆ ಏನೇನು ಅಣ್ಣ ಕೊಂಚ ಪೊರ್ತು ಮಲ್ಪಿನವೇ ತೆಕ್ಕೆರೆಜ್ಜಿ ಇನಿ ಆಂಡ್ಲೈ ಬತ್ತನೆ ಇನ್ನು ನಿನ್ನ ತೋಡುಂದಿ ಯಾನ್ ಪರೋಂದು ಬೇಯ್ದೆ ದಾನಿಂಚ ಪಾರ್ ಬತ್ತ ಎಂಚುಲ್ಲ ಚಂದನಯ್ಯಿ ಯಾನ ಕ್ಷೇಮ ಈ ಎಂಚಲ್ಲ ಯಾಲ ಸೌ ಕೆಡಲ್ಲೆ ಸರಿ ಅಂದಿ ಈ ಇಂಚ ಮತ್ತೆ ಬರ್ಪನಲ್ಲ ಅತ್ತು ದಾನೋ ಒಂಜಿ ವಿಶೇಷ ಇಪ್ಪುಡು ದಾದನ್ ಪನವನೆ ನಡ ಪನೋಲಿ ಅತ್ತ ಧಾರಾಳ ಪನೋಲಿ ಸೋದರಗೆ ಓದುವಾಗೆ ನಿನ್ನ ಕೇಳಲು ಬಂದೆ ನಿನ್ನ ಕೇಳಲು ಬಂದೆ ಕಾದಲೆಯ ನೆನಪಿಂದ ಕೊರಗೆ ಕಾದಲೆಯ
ಯಾನು ಪಂಡ ಅತಿ ಯಾನಿ ದಾನದಲ್ಲಿ ಕೇಂಡ ನಿನ್ನ ಮನಸ್ಸಿಗೆ ಬೇಜಾರ ಒಂದತ್ತ ಏನು ಮನಸ್ಸಿಗೆ ಏತೇ ಬೇನೆ ಬೇಜಾರಣ್ಲ ಈ ಬತ್ತಿನ ವಿಷಯ ಮಾತ್ರ ಪಣಂದೆ ಪೋಯರ ಬಲ್ಲಿ ಖಂಡಿತ ಪನ್ಪೆ ಪನ್ನುಡದೇ ಬೈದಿನಾಲಿ ಯಾನು ಪಲ್ಲ ಚಂದನ ಓ ದಾಯಿಗಿಂಚಿನ ಪಾತ್ರ ಪಂಡೈ ಎನ್ನ ಅಣ್ಣೆ ಅಂದೆ ನಿನ್ ನೆನಪುಡೇ ಕಾಲು ಕರೆಯೊಂದಿಲ್ಲಿ ನಿನ್ನೇ ಮದ್ಮೆ ಅವಳೊಂದು ಕನಕಟ್ಟಿದಿನಾಯಿ ಅವು ಮಾತ ಕರಿನ ವಿಚಾರ ಅಂದೆ ಒಂಜಿ ಪೊರ್ತುಗ ಆಯ್ದಾದ್ರೆ ಒಂಜಿ ಪಾತ್ರ ಪಂಡಿ ಅಮ್ಮಿರನ ಪಾತ್ರೆಗೂ ಬಲಿ ಬೋರುದು ನಿನ್ನ ತಿರಸ್ಕಾರ ಮಲ್ತು ಪೋಯಿನೆ ಅಂದೆ ಕೂಡ ಆಯ ಬರ್ತದೆ ಕೇಳ ಪೊರ್ತುಗು ಆಯನ ಮದ್ಮೆ ಆಪುಜಿಂದಿ ಪಂಡಗೆ ದಾಯ ಪಂಡ ಚಂದನ ಎನ್ನ ಅಣ್ಣಡ ದಾದ ಕಡಿಮೆ ಆತರ ಪನಿಗೆ ಕುಮದ ನಿಕ್ಕ ಪಗಂಡ ಸತ್ಯ ವಿಚಾರ ಗೊತ್ತುಚಿ ಯಾ ನಿನ್ನ ಅಣ್ಣನ ದಾಯ ತಿರಸ್ಕಾರ ಮಲ್ತಂದು ಇತ್ತಿಯನ ಸತ್ಯ ಪನಂದುಲ್ಲೆ ನೀನು ಈತನಿಗೆ ಮನಸ್ಸದ ಉಲ ಈ ಪಂಚನ ಕಷ್ಟ ಸಂಕಷ್ಟದ ವಿಚಾರನು ಈರನಿಕ್ಕೆ ಅನ್ ಪನ್ಪೆ ಪನೆ ಸಮಾಧಾನ ಅವು ನಿನ್ನ ಐಡದಾತ್ರ ಪನಿಗೆ ಪೃಥ್ವಿನ ನೆನಪುಂಡ ತನಿಕ್ ಗೊತ್ತುಂಡು ಆ ಪೃಥ್ವಿ ಎನ್ನ ಬಲಾತ್ಕಾರ ಮಾಡ್ತೀಯ ಚಂದನ ಅಂದು ಆಡದಾತ್ರ ಇತ್ತಿಯನ ಬಂಜಿನಲ್ಲ ತುಲ್ಲೆ ಆರು ನಿತ್ಯದ ಮುದ್ದೆಯನ್ನು ಬಂಜಿನ ಬೊಲೆಯೊಂದುಂಡು ಅಪಗಂಡ ಇಂಚಿನ ಸ್ಥಿತಿ ನಿನ್ನ ಅಣ್ಣನ ಮದಿಮೆ ಅವಡ ಪಲ್ಲೆಗೆ ಅವಿಕ್ಕು ಬಡದೆ ಯಾನು ತಿರಸ್ಕಾರ ಭಾವನೆ ಉಂತಿಯ ತಂದೆ ಬೇತೆ ಮಾ ದೃಷ್ಟಿಲ್ಲ ತಪ್ಪ ಚಂದನ ಕುಮುದ ಸರಿ ಪೃಥ್ವಿ ಇಂಚಿನಾಯ ಪಲ್ಪನವು ಹೆಂಗ್ ತೆರೆದಿದ್ದಾಂಡೆ ಆಯ್ಗೆ ನನ್ನ ಕುರಿದು ಮದ್ಮೆ ಮಲ್ಪಡು ಪಲ್ಪಿನ ನಿರ್ಧಾರಕ್ಕೂ ಬತ್ತಿದ್ದೀರಿ ಯಾರಿಗೆ ಪೃಥ್ವಿಗೆ ಪೃಥ್ವಿಗೆ ಅಂದೆ ಕುಮುದ ನೀ ಕೈ ಮುಗಿಪ್ಪೆಯಾನು ಆ ಪೃಥ್ವಿನ ಮಾತ್ರ ಈ ಮದಿಮೆ ಹೊಡ್ಚಿ ఆయన మది మేడ నిన్న జీవన ಹಾಳಾಪುಣ ನೆನಪುದಿವನು ಇತ್ತೆಂಕ ಅರ್ಥ ಒಂದುಂಡು ಚಂದನ ನಿನ್ನ ಬದುಕಡು ಗೊಬ್ಬದಿನೇ ಆಯೇ ಆಯಾದಿ ಆಯಿ ಪೊಣ್ಣು ಪಂಪಿನ ಗೌರವ ಆಯಗಿಜ್ಜಿ ಪಂಪಿನ ಆಯನ ವರ್ತನೆ ಸ್ಪಷ್ಟ ಅಂಡ್ ಅಂಚಿನ ನದಮನೆ ಯಾನ ಮದುವೆ ಆಯಿಂದಾಡ ಯಾನ ಸುಕ್ಕಟ್ಟಿಪ್ಪದ ಸಾಧ್ಯ ಉಂಡ ಇಜ್ಜಿ ಚಂದನ ಯಾನ ಸೈತನ್ಲಾವು ಆ ಪೃಥ್ವಿನ ಮಾತ್ರ ಯಾನ ಖಂಡಿತ ಮದ್ಮೆ ಆಪುಜಿ ಕುಮದ ಸಮಾಧಾನ ಆಂಡ ಏತೋ ಸಮಯದ ಬಕ್ಕ ನಮ್ಮ ಐತೆ ಒಟ್ಟಾತ ನನ್ನಲ್ಲ ಇಂಚನೆ ಈ ಬತ್ತೊಂದು ಪೋಂದಿಪ್ಪಡು ನಿನ್ನ ಕಷ್ಟ ನೆನಡಲ್ಲ ಎನ್ನ ಕಷ್ಟ ನೆನಡಲ್ಲ ಪಣ್ಣಾಡಿಗೆ ಮನಸ್ಸುಗೊಂತ ಸಮಾಧಾನ ಆಪುಂಡು ಚಂದನ ಇತ್ತೆ ಉಂತನ ಅವಕಾಶ ಎಂಕಿಜ್ಜಿ ಈ ಪಾತ್ರೆಯಲ್ಲಿ ಏನೆಡದು ಬೊಕ್ಕ ನಡ್ತಿನ ವಿಷಯ ಯಾನ ಅನ್ನಡ ತೆಲಿಪಾವಡು ಐದರ ದುಂಬುಲ ಎನ್ನ ಮದ್ಮೆ ನಿಶ್ಚಯ ಮಾತನ್ನ ಅಮ್ಮಿನಗೆ ಯಾನ ಪನ್ನೋಡು ಆ ಪೃಥ್ವಿನ ಯಾನ ಮದ್ಮೆ ಆಪುಜಿಂದ ಈ ವಿಷಯ ಪೋದ ಅಮ್ಮೆರಡ ಪನ್ಪೆಗೆ ಐದರ ಬೊಕ್ಕ ನಿನ್ನ ರತ್ನಗಿರಿ ಪದ್ಮರಾಜಗಳ ಎಂಕ್ಲೈತನ ಎಡ್ಡೆಪ್ಪು ಶಾಶ್ವತ ವರಿಯೊಂದು ಆಲೋಚನೆ ಮಲ್ತೆ ಆಯನ ಮಗಳೇನೆ ಎನ್ನ ಮಗಕ್ಕ ಕಲಪಿನಿಂದ ನಿರ್ಧಾರ ಮಲ್ಪನಾಗ ಆಯ ದುರ್ಬುದ್ಧಿಯಿಂದ ಅರ್ಥ ಹಿಡಿದ ಬಕ್ಕ ನನ್ನ ಎನ್ನ ಮಗಕ್ಕ ಆವ ಖಂಡಿತ ಕೊರ್ಪುಜಿಯಿಂದ ಇಂಚವಜಿ ಓಲೆ ಬರದು ಕಳಪುಡದು ಕದ ಮಾತ ವ್ಯವಸ್ಥೆ ಇತ್ತು ಮಜಿ ಮುಗಿಯನ ನೀನು ಕರ್ತು ಧಕ್ಕೆ ಮಗ ಮರ್ಯಾದೆಗೆ ಪೋಯ ನೀನು ಕರ್ತು